ಝ್ಯಾಮ್ ಝ್ಯಾಮ್ ಮೀಡಿಯಾ ಅವ್ರು ಬಂದ್ರು. ಹಾಯ್ ಝ್ಯಾಮ್ ಝ್ಯಾಮ್ ಮೀಡಿಯಾ ಅವ್ರು, welcome. ಮತ್ತೆ ಕಾಫಿ ಆಯ್ತಾ ನಿಮ್ದು? ಎಂತ ತಿಂಡಿ? ಒಂದು ಲೈಕ್ ಕೊಡಿ ಆಯ್ತಾ, ಒಂದು ಲೈಕ್ ಕೊಟ್ಟು ಬಿಡಿ. ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಎಂತ ತಿಂಡಿ? ಹೇಮಂತ್ ಬರ್ತೀರಾ? ಹೇಮಂತ್ welcome. Hemant ಚಾ ಪರಿಯಾರ? ನಿಮ್ದಾಯ್ತಾ? ನಂದಾಗಿದೆ. ನನ್ಗೆ idli idli idli. Ravi R S J C B ಅಂತ ಬಂದ್ರು. ಹಾಯ್, ಗುಡ್ ಮಾರ್ನಿಂಗ್ ರವಿ ಅವರು, welcome welcome. Channel ಇದೆಯಾ ರವಿ ಅವರೇ? ಗುಡ್ ಮಾರ್ನಿಂಗ್ ಪನೊಂದು Hemanth. Good morning Hemanth, good morning. Like ಕೊಡಿ, ಬಂದವರು ಲೈಕ್ ಕೊಡಿ. ಲಕ್ಕದಿಜ್ಜಿ ದಾನೆ ಯಾಕೆ ಹೇಳಲಿಲ್ಲ ಹೇಮಂತ್? ರವಿ ಅವರೇ ಚಾನೆಲ್ ಇದೆಯಾ? ಕಾಫಿ ಆಯ್ತಾ ನಿಮ್ದು? ಒಲ್ಪೊಲ್ಲಾರ ಇಲ್ಲಡುಲ್ಲೆ. ಸೂಪರ್ ಕನ್ನಡ ಅಂತ ಹೇಳ್ತಿದ್ದೆ. Thank you thank you thank you thank you thank you. Channel ಇದ್ರೆ ಹೇಳಿ ಆಯ್ತಾ ರವಿ ಅವರೇ. ದಾಲ ದಾದಲಾ ಇಜ್ಜಿ ನಮ್ದು ಇಲ್ಲ ಅಂತ ಹೇಳಿದೆ. ಓಕೆ, ಸಪೋರ್ಟ್ ಮಾಡಿ ಆಯ್ತಾ ರವಿ ಅವರೇ. ದಿವ್ಯಾ ಎಂ ಎಂ ಅವರು ಬಂದ್ರು. ಹಾಯ್ ನಮಸ್ತೆ ಅಂತ ಹೇಳ್ತಾರೆ. ನಮಸ್ತೆ ದಿವ್ಯಾ ಅವರೇ, welcome welcome. ಹೇಗಿದ್ದೀರಾ ದಿವ್ಯಾ ಅವರೇ? ಚಾನೆಲ್ ಇದೆಯಾ? ಪವಿತ್ರ ಅವರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you ಪವಿತ್ರ ಅವರೇ, thank you so much. Pavitra ಅವರೇ ಕಾಫಿ ಆಯ್ತಾ? ರವಿ ಅವರು ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಏನು ತಿಂಡಿ? ನನ್ಗೆ ಇಡ್ಲಿ. ನಿಮ್ಗೆ ಎಂತ ತಿಂಡಿ ರವಿ ಅವರೇ? ಪವಿತ್ರ ಸಿಸ್ ದಾದೆ ತಿಂಡ್ರೆ? ಎಂತ ತಿಂಡಿ ಪವಿತ್ರ ಸಿಸ್? ಹಾಗೆ ದಿವ್ಯಾ ಇದ್ದಾರಲ್ಲ, ದಿವ್ಯಾ ನಿಮ್ಗೆ ಎಂತ ತಿಂಡಿ? ಕಾಫಿ ಕುಡ್ದಾಯ್ತಾ? ಆಯ್ತು ನಿಮ್ಮದು? ನಂದಾಗಿದೆ, ನಂದು ಇಡ್ಲಿ, ಇಟಲಿ ಇಟಲಿ ಇಡ್ಲಿ ಪುಲಾವ್ ಅಂತ ಹೇಳ್ತಾ ಇದ್ದಾರೆ. Okay okay, pulao super. Comment ಮಾಡಿ, ಲೈಕ್ ಮಾಡಿ. ಬಾನೆ ನಮ್ಮ ಮನೆಗೆ ಅಂತ ಹೇಳ್ತಾ ಇದ್ದಾರೆ. ಬಾನೆ ಅಂದ್ರೆ ಅರ್ಥ ಆಗ್ಲಿಲ್ಲ ರವಿ ಅವರು. ಸಂಪತ್ ಬಂದ್ರು. ಹಾಯ್ ಶ್ರೀ ಅಕ್ಕ, ಎಂಚ ಉಲ್ಲರಿ? ಯಾನ್ ಹುಷಾರುಲೆ ಸಂಪತ್, ಈರೆಂಚ ಉಲ್ಲರು? ಸಂಪತ್ ಸಂಪತ್ ಆ, ಅಯ್ಯೋ ಅಂತ ಹೇಳ್ತಾ ಇದ್ದಾರೆ. ಏನಾಯ್ತು ರವಿ ಅವರೇ, ಎಂತಾಯ್ತು? ಸಡಗರದಾಯೇ ಮನಿ ಪೂಜದಾನೆ ಉಡಲಿದ ತಿಳಿಕೆ ರಾತ್ರಿ ಪಗಲು. ಕೋಡೆ ಲೈವ್ ಬತ್ತೆ ನೈಟ್ ಗಟ್ಟಿ ನಿದ್ರೆ ಇರೆಗು ಪನೊಂದುಲ್ಲೇರು ಅಂದಿಯೇ ಕೋಡೆ ಮ್ಯೂಟ್ ಲೈವ್ ಇಜ್ಜೆ ಇದ್ದೀನಿ. ಕರೆಂಟ್ ಪೋಯಿನತೆ, ಕರೆಂಟ್ ಪೋನಾಗ ಒಂದು ವೈಫೈ ಲ ಪೋದು ಲೈವ್ ಎಂಡ್ ಆತನು. ಯಾನ್ ಕೂಡ ಲಕ್ನಾಗ ಲೈವ್ ಎಂಡ್. ಎಂಕ್ ನಿದ್ರೆ ಇಜ್ಜಿಂಡಲ, ಎಂಕ್ ಕೋಡೆ ನಿದ್ರೆನೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. Thank you so much Ravi ಅವರೇ, thank you thank you thank you. Sampath ಚಾ ಪರಿಯಲ್ಲ ದಾದ ತಿಂದ್ರೆ? ಹೇಮಂತ್ ಪೋಯರೇ ಹೇಮಂತ್. ಮಿಸ್ಟರ್ ರಂಗನಾಥ್ ಅವರು ಬಂದ್ರು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಂಗನಾಥ್ ಅವರೇ, welcome welcome. Ranganatha ಅವರೇ ಲೈವ್ ಮಾಡ್ತೀರಾ ನೀವು? ಟೈಮ್ ಟೈಮ್ ಬರೀ ಲೈವ್ ಮಾಡುದಾದ್ರೆ. ಕಾಫಿ ಆಯ್ತಾ ಅಕ್ಕ ಅಂತ ಕೇಳ್ತಾ ಇದ್ದಾರೆ. ಕಾಫಿ ಆಗಿದೆ ರಂಗನಾಥ್ ಅವರೇ, ನಿಮ್ದು ಆಯ್ತಾ? ನನ್ಗೆ ಇಡ್ಲಿ ಇಡ್ಲಿ ಇಡಲಿ ಇಟಲಿ ಇಡ್ಲಿ. ಅಂದು ಪ್ರೀತಿ ಪ್ರೀತಿ ಸಿಸ್ನ ಲೈವ್ ದಾಯಿಜ್ಜಿ ಕೋಡೆ ಯಾನ್ ಏತ್ ನಾಡಿಯೇ ಗೊತ್ತಿನಿ ನಡು ನಡು ಮೂಸಲ ಬತ್ ಬತ್ ನಾಡ್ನು ಲೈವ್ ಉಂಡಾ ಲೈವ್ ಉಂಡಾ ಅಂತ. ನೋ ಕಾಫಿ ಮತ್ತೆ ಎಂತ ಕುಡಿಯುವುದು ರಂಗನಾಥ್ ಅವರೇ? ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ravi ಅವರು, thank you so much, thank you thank you. ಬರವಣಿಗೆಲಿ ನಮ್ಮಿಬ್ಬರಿಗೆ ತಾನೇ ಅವಕಾಶ. ಈ ಪ್ರೀತಿಯ ಪುಟದಲ್ಲಿ ಬರೆಯೋ ಬರವಣಿಗೆಲಿ ನಮ್ಮಿಬ್ಬರದೇ ತಾನೇ ಇತಿಹಾಸ. ಪ್ರೀತಿ ಎನ್ನುವುದು ಹೀಗೇನೆ, ಕಾಲ ಎನ್ನುವ ಹಾಗೇನೆ, ಬಿಟ್ಟು ಬಾಳುವುದು ಗೊತ್ತೇನೆ, ಲೋಕ ಎನ್ನುವ ಲೋಕಾನೆ. ನಾಳೆ ನಿನ್ನಾಳೆ ಪ್ರೀತಿ ದೇವತೆಯೇ ನಿನ್ನಾಳೆ, ನೀನಿಲ್ದೆ ನಾನಿಲ್ಲ ದೇವರಾಣೆ. ದಾದ ನಾಡುನು ದಕ್ಕದು ಪೋತುಂಡವು ದಾದ ಸಂಪತ್. ರವಿ ಅವರು welcome ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ರವಿ ಅವರು, thank you thank you. Hi good morning Durga sis, Shanta sis, ಬಕ್ಕ ಎಂಚೊಲ್ಲರು ಚಾ ಪರಿಯರ ದಾತಿನ್ರೆ. ಶ್ರೀಧರ್ ಅವರು ಬಂದ್ರು. ದುರ್ಗಾ ಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಶ್ರೀಧರ್ ಅವರೇ, welcome welcome. 8 to 12 okay okay Sridhar ಅವರೇ. ಗಿಫ್ಟ್ ಕೊಡಿ ಆಲ್ ಅಂತ ನೋಡಿ. ರಂಗನಾಥ್ ಅವರಿಗೆ ಯಾರೆಲ್ಲ ಗಿಫ್ಟ್ ಕೊಡ್ಲಿಲ್ಲ ಗಿಫ್ಟ್ ಕೊಟ್ಟು ಬಿಡಿ ಆಯ್ತಾ, ಮತ್ತೆ ಅವ್ರು ನಿಮ್ಗೆ ರಿಟರ್ನ್ ಮಾಡ್ತಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಇರೇಗ ದಾದಿ ತಿಂಡಿ ಎಂಕ ಇಡ್ಲಿ ಇಡ್ಲಿ ಇಡ್ಲಿ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sridhar ಅವರೇ. ಅಯ್ಯೋ ಅಂತ ಕಿವಿ ಮುಚ್ತಾ ಇದ್ದಾರೆ ರವಿ ಅವರು. ಏನಾಯ್ತು ರವಿ ಅವರೇ? ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಶ್ರೀಧರ್ ಅವರು. ಹಾಯ್ ಸಂಪು ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಚಾ ಪರಿಯರ ದುರ್ಗಾ ಸಿಸ್. ಆ ಚಾ ಪರಿಯೇ ಶ್ರೀಧರ್, ಶ್ರೀಧರ್ ಬ್ರೋ ಚಾ ಪರಿಯನ್. ಮಿಸ್ಟರ್ ರಂಗನಾಥ್ ಗಿಫ್ಟ್ ಡನ್. ನೋಡಿ ರಂಗನಾಥ್ ಅವರೇ ನಿಮ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ, ರಿಟರ್ನ್ ಮಾಡಿ ಆಯ್ತಾ ಪವಿತ್ರ ಸಿಸ್ಸಿಗೆ. ಪವಿತ್ರ ಸಿಸ್ ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ. ರವಿ ಅವರು ಕಿವಿ ಮುಚ್ತಾ ಇದ್ದಾರೆ. ಆಂಡ್ ದುರ್ಗಾ ಸಿಸ್ ದಾದೆ ತಿಂಡಿ ಎಂಕ್ ಇಡ್ಲಿ ಶಾಂತ ಸಿರೆಗ್ ದಾದೆ ಉರ್ದು ದೋಸೆ ಸೇಮ್ ಉರ್ದು ದೋಸೆಲ ಇಡ್ಲಿಲ್ಲ ಅದೇ. ಶ್ರೀ ಕಾಂಡೆ ಶುರು ಮಾಡ್ತಾರ ನೇಲು ನಾ ಬಲ್ ಬಲ್ ಕಡೀಲ್ ಮಾರ್ರೆ ಮನದಲ್ಲಿ. ಗೋಲ್ಡ್ ಅವರು ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಗೋಲ್ಡ್ ಅವರೇ welcome welcome, ನಿಮ್ಗೆ ಲೈವ್ಗೆ welcome. Gold ಅವರೇ ಚಾನೆಲ್ ಇದೆಯಾ? ನೈಸ್ ವಾಯ್ಸ್ ಅಂತ ಹೇಳ್ತಾ ಇದ್ದಾರೆ. ಓ thank you gold ಅವರೇ, thank you so much. Sister Sanvi sister ಬಂದು, ಸಾನ್ವಿ ಸಿಸ್ ಬಂದ್ರು. ಹಾಯ್ ಸಾನ್ವಿ, welcome welcome. ನಿಮ್ಗೆ ಕಾಫಿ ಆಯ್ತಾ ಸಾನ್ವಿ? ದುರ್ಗಾ ಸಿಸ್ ಬರ್ತ್ಡೇ ಮಾಡ್ಲಿಕ್ಕೆ ಗಿಫ್ಟ್ ಕೊಡ್ತೀವಿ. ಹೌದೌದು ಶ್ರೀಧರ್ ಅವರೇ, ಬರ್ತ್ಡೇ ದಿನಾಲು ಬರ್ತ್ಡೇ ಮಾಡುದು ಲೈವ್ ಅಲ್ಲಿ ನಾವು, ಗಿಫ್ಟ್ ಕೊಡ್ತಾನೆ ಇರುದು ದಿನಾಲು. ಸೌಖ್ಯ ಈರೇಂಚು ಉಲ್ಲಾರು ದುರ್ಗಾ ಸಿಸ್? ಯಾನು ಹುಷಾರಲ್ಲಿ ಹುಷಾರುಲ್ಲೆ. ಹಾಯ್ ಸಾನ್ವಿ ಸಿಸ್, ಚಾಯ್ ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ravi ಅವರೇ. ಹಾಯ್ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶಾನ್ ಈರು ಕೋಡೆ ಪವಿ ಲೈವುಡು ಅಡ್ರೆಸ್ ದೆಂತನೆ ಪೋಯ್ಜರ ಅಡ್ರೆಸ್ ಅಂತಾನೆ ಪೋಯ್ಜರ ಬರೋದಿಲ್ಲೇರು ಮಸ್ತ್ ಮೂರ್ತಿ ಇತ್ತಾರತ್ತೆ ಶಾಂತ ಸಿಸ್ ಪವಿ ಸಿಸ್ನ ಲೈವುಡು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ravi ಅವರು, thank you. ನಮ್ಮದು ಇಡ್ಲಿ ಚಟ್ನಿ. ಹೌದಾ, ನಮ್ಗೆ ಕೂಡ ಇಡ್ಲಿ. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬಾಯ್ ಬಾಯ್ ಅಂತ ಹೇಳ್ತಾರೆ. Thank you so much Ravi ಅವರೇ, ನಿಮ್ಮ ಅಮೂಲ್ಯವಾದ ಸಮಯವನ್ನು ನಮ್ಮ ಲೈವಿಗೆ ಕೊಟ್ಟದಕ್ಕೆ, ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you so much. Comment ಹಾಕಿದ್ದೀನಿ ಗಾಳಿಪಟ ವಿಡಿಯೋಗೆ ಅಂತ ಹೇಳ್ತಾ ಇದ್ದಾರೆ Pavitra sis. Okay Pavitra sis. Ranganath ಅವರೇ ಪವಿತ್ರ ಸಿಸ್ ಗಿಫ್ಟ್ ಕೊಟ್ಟಿದ್ದಾರೆ, ಅವರಿಗೆ ರಿಟರ್ನ್ ಮಾಡಿ ಆಯ್ತಾ. ಕಮೆಂಟ್ ಹಾಕಿದ್ದಾರೆ ಅವರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. Shan ಇರೆಗ್ ಬಲ್ಲಡ್ ನೇಲುನ ಬೇಲೆನಾ ಬರೋದಿಲ್ಲೇರು ಸಂಪತ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ. ಚಾ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಸಾನ್ವಿ ಅವರು. ಎಂತ ತಿಂಡಿ ಸಾನ್ವಿ? ಓಕೆ ಸಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾನ್ ದಾದಿ ತಿಂಡಿ ಇತ್ತೆ ಸಂಪು ಈರು ಏನ ಬಲ್ಲಡಿ ನೇಲೊಂದಿತ್ತಾರೆ ಗೊತ್ತುಂಡು ಬರೋದಿಲ್ಲೇರು. ಜಗ್ಗಣ್ಣ ಬತ್ತೀರು. ಹಾಯ್ ದುರ್ಗಾದೇವಿ ಪರಂದುಲೆ. ನಮಸ್ತೆ ಜಗ್ಗಣ್ಣ, ನಿಮ್ಮ ಭಕ್ತಿಗೆ ಮೆಚ್ಚಿದ್ದೇನೆ. ಏನು ಹೊರಬೇಕು ಕೇಳಿ. ಈರಣ್ಣ ಪೂಜಾರಿ ಅವರು ಬಂದ್ರು. ಹೆಲೋ ಅಂತ ಹೇಳ್ತಾ ಇದ್ದಾರೆ. ಈರಣ್ಣ ಪೂಜಾರಿ ಅವರೇ ನಿಮ್ದು ಚಾನೆಲ್ ಇದೆಯಾ? ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಈರಣ್ಣ ಪೂಜಾರಿ ಅವರ ಚಾನೆಲ್ ಇದ್ರೆ ಹೇಳಿ ಆಯ್ತಾ. Welcome ನಿಮ್ಗೆ ಲೈವಿಗೆ. ಈರಣ್ಣ ಪೂಜಾರಿ ಅವರೇ ಕಾಫಿ ಆಯ್ತಾ ನಿಮ್ದು? ಬಲ್ಲಡಿ ಈರನೇಲನು ಗೊತ್ತಾವು, ಏರುನೇಲನು ಗೊತ್ತಾವು ಬನದಲ್ಲಿ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಜಗ್ಗು ಅಣ್ಣ ಜಗಣ್ಣ ಹಾಯ್ ಶಾಂತಕ್ಕ ಉಂಡರ ಆಕೇನೊಂದುಲ್ಲೇರ್ ಲೈಕ್ ಪನೊಂದುಲ್ಲೇರ್. Thank you Jagganna, thank you. Hi Jaggu brother ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶ್ರೀ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಶಾಂತ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಂಪತ್ ಶಾನ್ ಇಜ್ಜಿಯೇ ದಾಯ ಪೊಕ್ಕಡೆ ನಾಚಿಕೆ ಕೆಟ್ಟು ಏನನ್ ಯಾನ್ ಪಾಪತೆ ಶಾಂತ ಪನೊಂದುಲ್ಲೇರ್. ಹಾಯ್ ಜಗ್ಗಣ್ಣ ಮನದಲ್ಲಿ ಶಾಂತ ಸಿಸ್ ಜಗ್ಗು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಶಾಂತ ಸಿಸ್ ಚಾ ಅಂಡೆ ಜಗ್ಗಣ್ಣ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you. ಯಾರೆಲ್ಲ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಅವರಿಗೆಲ್ಲ thank you. ಮತ್ತೆ ಸಾನ್ವಿ ಅವರು ಎಲ್ಲರಿಗೂ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಸಾನ್ವಿ ಅವರಿಗೆ ಎಲ್ಲರೂ ಕೂಡ ಹಾಯ್ ಅಂತ ಹೇಳಿಬಿಡಿ ಒಮ್ಮೆ. ಶಾನ್ ಚಾಪರಿಯರ್ ಈರು ಪನೊಂದುಲ್ಲೇರು ಸಂಪತ್ ನನ್ನ ಆವೊಡು ಚಾ ಈರ್ನ ಆಂಡೆ ಎಂಕಲ್ನ ಆಂಡು ಚಾ ಯಾನ್ ತೂತೆ ಸಂಪು ಇರೆಗ್ ಮಲ್ಲಿಕ್ಸ್ ನೆರ್ನಿ ಪೂರ ಗೊತ್ತುಂಡಾವೆ ದಾಯ್ ನೆರ್ನಿಯೇ ಮಲ್ಲಿಕ ಸಿಸ್ ದಾಯ್ ನೆರ್ನಿ ಶಾನ್ ಬೊಕ್ಕ ಸಮಾಚಾರ ಮಲ್ಲಿಕ ಸಿಸ್ ನೆರಿಯರಾ ಮಲ್ಲಿಕ್ ಸೇರೋ ಮಲ್ಲಿಕ ಸಿಸ್ನ ಲೈವ್ ಇತ್ತನ ಕಾಂಡೆ. ಶಾನ್ ಪರ್ಯಬಲ ಅಂದ್ರೆ ಎಲ್ಲರೂ ತಕೊಳ್ಳಿ. ನಮ್ದು ಶಾಪ್ ಇದೆ. ಹೌದಾ, ಚಾಕ್ಲೇಟ್ ಶಾಪ್ ಇದೆಯಾ? ವಾ, ಆಗ್ಬಹುದು ಶ್ರೀಧರ್ ಅವರೇ. ಮೂರ್ತಿ ಡಿ ಬಾಸ್ ಅವ್ರು ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿಯಾ. ಮೂರ್ತಿ ಅವರೇ ಒಂದು ಸಬ್ ಮಾಡಿ ಆಯ್ತಾ, ಬಂದವರು ಸಬ್ ಮಾಡಿ ಮತ್ತೆ ಲೈಕ್ ಕೊಡಿ. ಮೂರ್ತಿ ಅವರೇ ಚಾನೆಲ್ ಇದೆಯಾ? ಮೂರ್ತಿ ಅವರೇ ಚಾನೆಲ್ ಇದ್ರೆ ಹೇಳಿ ಆಯ್ತಾ. ಲೈವ್ಗೂ ಬರಂದಿನೆಕ್ ಆ ಲೈವ್ಗೂ ಬರಂದಿನೇಕ ಶಾನ್ ಬೊರ್ಚಿ ಅವು ದಾದೆ ಸಂಪು. ಮೂರ್ತಿ ಡಿ ಬಾಸ್ ಹೆಲೋ ಅಂತ ಹೇಳಿ. ಹಾಯ್ ಮೂರ್ತಿ ಅವರೇ, welcome welcome. ಮೂರ್ತಿ ಅವರೇ ಕಾಫಿ ಆಯ್ತಾ ನಿಮ್ದು? ಡಿ ಬಾಸ್ ಮೂರ್ತಿ ಕಾಫಿ ಆಯ್ತಾ? ಚಾನಲ್ ಇದ್ರೆ ಹೇಳಿ ಆಯ್ತಾ. ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಶ್ರೀಧರ್ ಅವರು. ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಸಪೋರ್ಟಿಂಗ್ ಅಲ್ಲಿ thank you thank you. Coffee ಆಗಿದೆ ಮೂರ್ತಿ ಅವರೇ. ಪೂಜಾರಿ ಪುರುಷೋತ್ತಮ ಅವರು ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪುರುಷೋತ್ತಮ ಅವರೇ ನನ್ನ ಚಾನೆಲ್ಗೆ ಸಬ್ ಆಗಿ ಆಯ್ತಾ, ಮತ್ತೆ ಲೈಕ್ ಕೊಡಿ, ಮತ್ತೆ ಚಾನೆಲ್ ಇದ್ರೆ ಹೇಳಿ ಆಯ್ತಾ. ದುರ್ಗಾ ಸಿಸ್ ನನ್ನದು ಕನ್ಸ್ಟ್ರಕ್ಷನ್ ಕೆಲಸ. ಹೌದಾ ಶ್ರೀಧರ್ ಅವರೇ, ಓಕೆ ಓಕೆ. ಶ್ರೀಧರ್ ಬಿಲ್ಡಿಂಗ್ ಕಟ್ಟುವ ಕೆಲಸವಾ? ಶ್ರೀಧರ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Sridhar, thank you thank you. Sanvi sister ಅಂತ ಹೇಳ್ತಾ ಇದ್ದಾರೆ. ದಾದೆ ಸಾನ್ವಿ ದಾದಾ ಅಂಟು ಶಾನ್ ದೆಂಗದ ಕುಲ್ಲುನು ಬತ್ ಕುಲ್ಲೋಡು ಬಾರಿ ಹುಷಾರುಲ್ಲಾರು ಪನದುಲ್ಲೇರು. ತಮ್ಮ ತುಮಕೂರು ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ನಿಮ್ದು ತುಮಕೂರಾ? ಓಕೆ ಓಕೆ. ಚಾನೆಲ್ ಇದೆಯಾ ತುಮಕೂರು ಡಿ ಬಾಸ್ ಅವರೇ? ಒಂದು ಸಬ್ಬಾಗಿ ಆಯ್ತಾ, ಚಾನೆಲ್ ಇದ್ರೆ ಹೇಳಿ. ಕೋಣೆ ಪ್ರೀತಿಸಿ ಲೈವ್ ಇಜ್ಜಾಂಡತೆ ಸಂಪ ಅಂದಿಯೇ ಪ್ರೀತಿಸಿಸ್ನ ಲೈವ್ ಇಜ್ಜಿ ಎಂಗ್ ನಾ ನಾಡ್ದು ನಾಡ್ ಸಾಕಂಡ್ ಲೈವ್ ಪ್ರೀತಿಸಿಸ್ನ ಇತ್ತೆ ಬರ್ಪೇರು ಬಕ್ಕ ಬರ್ಪೇರು ಬಕ್ಕ ಬರ್ಪೇರು ಕಾತೊಂದಿತ್ತೇನೆ ದಾನೆ ಇಜ್ಜಿ ಪ್ರೀತಿಸಿಸ್ನ ಲೈವ್ ಕುಲ್ದು ಸಾಕಾಪಣ ಅಂದರೆ ಅದೇ ಮಲ್ಪೆರೆ ಕಾರ್ ಬೇನೈತೆ ಎಂಚ ತೋಜೋಡು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಓಕೆ ಮೇಡಮ್, ನಾನು ಆಗಿದ್ದೇನೆ. ನನ್ನ ಚಾನಲ್ ಇದೆ ಪುರುಷೋತ್ತಮ ಪೂಜೆ, ಅದಕ್ಕೂ ಕೂಡ ಇರಲಿ ನಿಮ್ಮ ಸ. ಓಕೆ ಓಕೆ ಪೂಜಾರಿ ಅವರೇ, ನೀವು ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ, ಮತ್ತೆ ನಾನು ನಿಮ್ಗೆ ನಿಮ್ಗೆ ರಿಟರ್ನ್ ಮಾಡ್ತೇನೆ ಆಯ್ತಾ. ಒಂದು ಕಮೆಂಟ್ ಹಾಕಿದ್ರೆ ಮತ್ತೆ ರಿಟರ್ನ್ ಕೊಡ್ಬೋದು ಆಯ್ತಾ. ಶ್ರೀಧರ್ ಸಪೋರ್ಟಿಂಗ್ ಅದೇ ಲೈಕ್ ಮಾಡಿದ್ದೇನೆ ಮೇಡಮ್. ಓಕೆ ಓಕೆ ಮೂರ್ತಿ ಅವರೇ, thank you so much, thank you. Sridhar ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಂದ್ ತುಯ್ಯ ಯಾನ್ ಸಂಪು ದೂರ ಮಾತ ನೇಲೆರೆ ಪೋಸ್ ಅಂದಂದು ಯಾನ್ ತುಯ್ಯ ಸಂಪು ಫಸ್ಟ್ ನಂಬರ್ ಇತ್ತೀರ ಅವಳು ಬಂದರ ಸಿಸ್ನವಳು ಕಿರೀಟನ ತಿಕ್ಕದಿತ್ತು ನಾನು. ಶಾನ್ ಇಜ್ಜಿ ಐಕ್ ಪವಿತ್ ನೇಲುನು ಬಲ್ಲುಡು ಬರೋದುಲ್ಲೇರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sridhar ಅವರು, thank you thank you. ಉಲ್ಲೆ ಉಲ್ಲೆ ಪಣಂದುಲೇರಾ ನಡು ನಡು ಒಂಜಿ ತುಳು ಶ್ರೀಧರ್ ಅವರದ್ದು. ಓಕೆ ಶ್ರೀಧರ್ ಅವರೇ, ಲೈಕ್ ಕೊಡಿ ಲೈಕ್ ಕೊಡಿ ಆಯ್ತಾ, ಮತ್ತೆ ಬಂದು ಕಮೆಂಟ್ ಮಾಡಿ. ಶಾಂತಕ್ಕ ಯಾನ್ ಮಲ್ಲಿಕಕ್ಕ ಸಪೋರ್ಟ್ ಮಲ್ತೊಂದುಲ್ಲ ಇಜ್ಜಂಡ ಆರ್ ಬೇತೆ ಲೈವ್ ಪೋದು ಪನ್ಪರೆ ಯಾನ್ ಸಪೋರ್ಟ್ ಮಲ್ತಿದ್ದೀನಿ ಎನ್ನ ಸಪೋರ್ಟ್ ಮಲ್ಪರೆ ವಿಡಿಯೋಲ ತೂಪುಜೆರ್ ಎಂಕ್ ಮರ್ಲ ಸಪೋರ್ಟ್ ಮಲ್ಪರೆ ಪನೊಂದುಲ್ಲೆರ್ ದಾದಿ ಜಗ್ಗಡ ಸಪೋರ್ಟ್ ಮೆಸೇಜ್ ಒಂದು ಇತ್ತೆ ಮಲ್ಲಿಕ ಸಿಸ್ ಬರೋಡಿಗೆ ಫಿಟ್ ಅವು ಇತ್ತೆ ಯಾವ ಎರಡ ಸೊಲ್ಲು ಪಾತೆರ ಪನೊಡ್ಚಿ ಸಂಪು ಪನೊಂದುಲ್ಲೆರ್. ಅವಳೊಂಜಿ ಜನ ಮಾರ್ರೆ ಶ್ರೀ ಎಂಚಿನ ಜನ ಈರ್ನ ಲೈವ್ ಡಬಲ್ ಅವು ಆಗ್ಬೋದೇವರೆ ಅವು ಜನ ಭಯಂಕರ ಕೋಡೆನೆ ಪದ್ರಾಡ್ ಕೇಗೆ ಕೋಡೆ 12,000 ಜನಗೆ ವ್ಯೂಸ್ ಅರ್ನ ಅವ್ಳು ಮಸ್ತ್ ಜನ ಮುರಂದಿ ಇಂಚಲ ಶೋಕ್ ಆಪುಂಡು ಲಾಯ್ಕ್ ಆಪುಂಡು ಅಂದು ಆರ ಲೈವ್ ಪೋಯರೆ ಪವಿಸಿಸ್ನ ಏ ನಮ್ಮದಾದೆ ನಮ್ಮಲ್ಲಿ ಎಂಕಲ ಲೆಕ್ಕನೆ ಇಜ್ಜಿ ಆರ್ನ ಲೈವ್ ದುಡ್ಡು ಎಂಕಲ ಲೆಕ್ಕನೆ ಇಜ್ಜಿ ಅವು ಟಾಪ್ ಒನ್ ಉಂಡಿತ್ತೆ ಆರ್ನ ಲೈವ್ ಆರ್ನ ಚಂದ್ರಿಕಾ ಸಿಸ್ನ ಪುರ. ಅಕ್ಕ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಬಸವರಾಜ್ ಅವರು. Thank you thank you Basavaraj ಅವರು, welcome ನಿಮ್ಗೆ. ಬಸವರಾಜ್ ಅವರೇ ಕಾಫಿ ಆಯ್ತಾ? ಜಗ್ಗು ಬ್ರದರ್ ನನ್ನ ಲೈವ್ಗೆ ಬನ್ನಿ 12 ಗಂಟೆಗೆ ಅಂತ ಹೇಳ್ತಾ ಇದ್ದಾರೆ. ಜಗ್ಗಣ್ಣ ಅಲೆ ಶ್ರೀಧರ್ ಬ್ರೋ ಪನೊಂದಿಲ್ಲ ಯಾರನ್ನ ಲೈವ್ ಬೋರ್ಡ್ಗೀರು. ಅಜಂತ ಎಲ್ಲೋರ ಚಿತ್ತಾರ ಶಿಲೆಯಲ್ಲಿ ನಾ ಕಂಡೆ ನಿನ್ನಂದ ಈ ತಾಜಾ ತರುಣಿಯಲ್ಲಿ ನಾ ಕಂಡೆ. ನೆನಪಿರಲಿ ಮೂವಿದಲ್ಲ ವಾತೆ ಬರ್ಪಿನಿ ಸಾನ್ವಿ. ಮಲ್ಲಿಕಾ ಎರೆಗ್ಲ ಸಪೋರ್ಟ್ ಮಲ್ಪುಜಲತ್ತೆ ಮಸ್ತ್ ಪೊರ್ತು ಮುಟ್ಟ ಉಪ್ಪುಡು ಅಪಗ ಮಾತ ಬರ್ಪೇರು ಪನೊಂದುಲ್ಲೇರು ಶಾಂತ ಸಿಸ್ ಅಂದನ್. ರವಿ ಅವರು ಹಾಯ್ ಅಂತೇಳಿ, ಹಾಯ್ ರವಿ ಅವರು, welcome welcome ನಿಮ್ಗೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ಸುಳ್ಳು ಏರ್ ಪನ್ಪುನು ನೇಲೆರೆ ಅಲ್ಪ ಬಲ್ಲು ಕಡಿಂಡ ಕುಡೊಂಜಿ ಬಲ್ಲು ಲೈಫ್ ನಿಕಲ್ಲ ಬಲ್ಲಿಡ ಆಯ್ಜಿ ಮಾರ್ರೆ. ಯಾಕೋ ಬೇಜಾರು ಏನಾಯ್ತು ರವಿ ಅವರೇ ಹೇಳಿ, ಯಾಕೆ ಬೇಜಾರು ಹೇಳಿ ಬಿಡಿ, ಎಂತಾಯ್ತು? ನಾವೆಲ್ಲ ಇದ್ದೀವಿ ಇಲ್ಲಿ, ನಾವು ಕೇಳ್ತೇವೆ, ಮತ್ತೆ ಏನಾದ್ರೂ ಪರಿಹಾರ ಇದ್ರೆ ಕೊಡ್ತೇವೆ. ಮತ್ತೆ ನಮ್ಮ ಪರಿಹಾರ ಕೊಡೋ ಜನ ಕೂಡ ಬರ್ತಾರೆ, ಈಗ ಬರುವವರಿದ್ದಾರೆ ಎಲ್ಲರೂ ಕೂಡ. ನೀವು ಹೇಳಿ ಎಂತ ಬೇಜಾರಾಯ್ತು? ಬೇಜಾರೆಲ್ಲ ಮಾಡ್ಬಾರ್ದು ನೀವು. ಮಲ್ಲಿಕಾ ಅಕ್ಕಗ ಕೋಪ ಬೈದನ ಏನಡ ಯಾಲ ಪೋತುಜಿ ಮಲ್ಲಿಕಾ ಅಕ್ಕನ ಲೈವ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರವಿ ಅವರು ನಗಾಡ್ತಾ ಇದ್ದಾರೆ. ಓಕೆ ಓಕೆ ರವಿ ಅವರು, ಓಕೆ ಓಕೆ. ಹೇಳಿ ಏನು ಬೇಜಾರಾದ್ರೂ ಹೇಳಿ, ಹೇಳುವಂತದಿದ್ರೆ ಹೇಳಿ ಬಿಡಿ, ಪರಿಹಾರ ಇದ್ರೆ ಕೊಡ್ತೇವೆ. ನಮ್ಮಲ್ಲಿ ಆದಷ್ಟು ಪರಿಹಾರ ಕೊಡ್ತೇವೆ. ನಮ್ದು ಇಲ್ಲಿ ಜಗ್ಗಣ್ಣ ಇದ್ದಾರೆ, ಮತ್ತೆ ಶಾಂತಸಿಸ್ ಇದ್ದಾರೆ, ಸಂಪತ್ ಇದ್ದಾರೆ, ಮತ್ತೆ ಇನ್ನು ಕೂಡ ಬರುವವರು ಇದ್ದಾರೆ ಕೆಲವು, ಮತ್ತೆ ಶ್ರೀಧರ್ ಅವರು ಕೂಡ ಇದ್ದಾರೆ, ಎಲ್ಲರಿದ್ದಾರೆ. ಸೊ ಪರಿಹಾರ ಕೊಡ್ಲಿಕ್ಕೆ ರೆಡಿ ಇದ್ದಾರೆ ಎಲ್ಲರೂ. ಎನ್ನ ವಿಡಿಯೋ ಗೊರಾನಿ ಮೂಜಿ ವಿಡಿಯೋ ಕಮೆಂಟ್ ಮಾಡ್ತೀರಿ, ವಿಡಿಯೋ ತೂಪುಜೇರು ಬೊಕ್ಕ ಏರು ಸಪೋರ್ಟ್ ಮಲ್ಪೇರು. ಏ ಜಗಣ್ಣ ಯಾನ್ ವಿಡಿಯೋ ತೂತೆ ಅವೇ ಮೂಜಿ ಇನಿ ಕಾಣೆ ಮೂಜಿ ವಿಡಿಯೋ ತೂದು ಇರೊಂಜಿ ರೋಡ್ದ ವಿಡಿಯೋ ಬಕ್ಕೆ ನಾವು ಸೀರೆದ ಪುರ ವಿಡಿಯೋ ಬಕ್ಕೊಂಜಿ ಗುಣಸುಂದರಿ ಯಾನುಂಡತೆ ಮುರಂದಿಂಚ ಕಾಪು ನೀರ ವಿಡಿಯೋ ತೂರ ಇನಿ ಒರಾನೆ ಉಂಡತೆ ವೈಫೈ ಇತ್ತನತೆ ಒರಾನೆ ಪೂರ ವಿಡಿಯೋ ದೀದು ಕೊಡ್ತೀನಿ ಬೇಲೆ ಅಣ್ಣಗ. ಯಾನ್ ಫುಲ್ ವಿಡಿಯೋ ತೂತೆ ಇರ್ ತೂಲೆ ಇರೆಗ್ ವಾಚ ವರ್ಡ್ ಗೊತ್ತಾವು. ಯಾನಿರ ಮೂಜಿ ವಿಡಿಯೋ ನಾನು ಒಂಜಿ ವಿಡಿಯೋ ಓರಿದುಂಡು ಇರ್ನ ಒಂಜಿ ಗುಣಸುಂದರಿ ಪೋರು ಅವು ಓರಿದುಂಡು. ಅವೇನೆ ನನ್ನ ತೂವೆರೆ ಬಾಕಿ ಉಂಡು. ಈಗ ನಾವು ಏನ ಜೋಕುಲ್ ಲಕ್ಕು ಜೇಡು ಅವ್ಲು ಆದು ಪೊತ್ತು 5 ಗಂಟೆ ದಿಂಚ ಸ್ಟಾರ್ಟ್ ಮಲ್ದೆ ದೀವೆರೆ ತೂಲೆ. ಯಾನ್ ಬಕ ವಿಡಿಯೋ ತೂದೆ ಕೊರ್ಪಿನಿ ಯಾನ್ ಇಜ್ರೆ ಯಾಪನೆ ಮುರಾಣಿ ಕಮೆಂಟ್ ಪಾಡ್ದುವೆ ವಿಡಿಯೋ ತೂಯಿಜಿಡ ಮುರಾಣಿ ಕಮೆಂಟ್ ಪಾಡ್ದು ಕೊರ್ತುವೆ. ಐಕೆ ಯಾನ್ ಮೂಜಿ ಮೂಜೆ ನಾಲ ವಿಡಿಯೋ ತೂತೆ ಕಾಂಡೇರ್ ದಿಂಚ ಇರ್ನ ನಾನು ಒಂಜಿ ವಿಡಿಯೋ ಬಾಕಿ ಉಂಡು ತೂವೆರೆ ಅವು ತೂಪೆ ಅವು ಇನಿ ಇನಿ ತರ ಇನಿ ಮುಗಿಪೆ ತೂದು ಬಕ್ಕ ಬಕ್ಕ ದೀಪೆ ಟಿವಿಡ್. ಯಾನ್ ವೈಫೈ ಉಂಡದು ಟಿವಿಡ್ ದೀಪಿನಿ ಎನ್ನ ಮೊಬೈಲ್ ಚಾರ್ಜ್ ಉಂಟು ಜಿ ಅವೇ ಬಂಗ ಆಪಿನಿ ಈರ್ ಎಂಕ್ ಪನ್ಪಿನ ಜಗ್ಗಣ ಯಾನ್ ವಿಡಿಯೋ ತೂವಂದೆ ಒಂದ್ ಕಮೆಂಟ್ ಮಲ್ಪುಜಿ. ಯಾನ್ ಕಮೆಂಟ್ ಮಲ್ಪುನಾಂಡ ಈತ್ನೆಟ್ ಒಂಜಿ 5 ದಿನ ಒಂಜಿ ವಿಡಿಯೋ ಪಾಡುಜಾರಿ ರಾಣಿಯೇ ಕಮೆಂಟ್ ಮಲ್ದುವೆ. ನಾನು ವಿಡಿಯೋ ತೂದು ಕಮೆಂಟ್ ಮಲ್ತೀನಿ ಜಗಣ್ಣ. ರವಿ ಅವರು ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ರವಿ ಅವರೇ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಆಂಡ ದಾಯಿಗ ಆಲ್ ಅರೆಗ್ ಸಪೋರ್ಟ್ ಮಲ್ಪುಜಾಲ್ ಬೊಕ್ಕ ದಾಯಿಗ ನೆರ್ಪುನು ಪನೊಂದುಲ್ಲೇರು ಶಾನ್ ಕೂ ಪನೊಂದುಲ್ಲೇರು. ಎಲ್ಲಿ ರವಿ ಅವರೇ ಅಂತ ಕೇಳ್ತಾರೆ. ರವಿ ಅವರೇ ನಿಮ್ದು ಊರೆಲ್ಲಿ ಅಂತ ಕೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಶಾಂತ ಅವರು ಕೂ ಅಂತ ಹೇಳ್ತಾರೆ, ಅಯ್ಯೋ ಅಂತ ಹೇಳ್ತಾರೆ, ಕಿವಿ ಮುಚ್ತಾ ಇದ್ದಾರೆ. ಏನಾಯ್ತು? ಜೊತೆಯಾಗಿ ಹಿತವಾಗಿ ಸೇರಿ ನಲಿವಾ ಸೇರಿ ನುಡಿವಾ ನನ್ನ ಬದುಕಲ್ಲಿ ನೀ ಎಂದು ಜೊತೆಯಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಬೇಜಾರಿಲ್ಲ, ಓ ಬೇಜಾರಿಲ್ಲ ಹೋಯ್ತಾ? ಓಕೆ ಓಕೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮಲ್ಲಿಕ ಪಾಪ ಬಾಲ ಮಲ್ಲಿಕ ಸಿಸ್ ಪಾಪ ಏ ಜಗ್ಗ ನಾಲ್ ವಿಡಿಯೋ ತೂಪು ಜಲ ಏರ್ನಲ್ಲ ತೂ ಆ ತೂಪೇರಿ ವಿಡಿಯೋ ತೂಪೇರಿ ಎನ್ನ ತೂ ವಿಡಿಯೋ ತೂಪೇರಿ ಅಲ್ಲ ಆರ್ನ ವಿಡಿಯೋ ತೂಪೆ ತೂಪೇರು. ಸಾನ್ವಿ ತೂಪೆ ತೂಪೆ ಸಾನ್ವಿ ತೂಪೆ ಮಾತೆರ್ನಲ ವಿಡಿಯೋ ತೂಪೆ. ದೇ ಜಗ್ಗಣ್ಣನ ಮುರನ್ನಿಂಚ ಒಂಜಿ 4-5 ದಿನ ಜಾಸ್ತಿ ಆಂಡ ಆರ್ 5 ವಿಡಿಯೋ ಪಾಡ್ದಿತ್ತೇರು. ಅಂಚ ಒರಾನೆ ಇನಿ ತೂಯೆ ನಾನು ಎಲ್ಲ ಒರಿಯನ ಒರಿಯನ ವಿಡಿಯೋ ತೂವೊಂದು ಪೋಪೆ. ಬೊಕ ಜಾನ್ವಿ ಸಿಸ್ನ ಬಾಕಿ ಉಂಡು, ಎಲ್ಲ ಜಾನ್ವಿ ಸಿಸ್ನ ದೀಪೆ ವಿಡಿಯೋ. ಕೆಲವು ಜನ ಬಾಕಿ ಬೊಕ ಸಾನ್ವಿನ ಸಾನ್ವಿನ ಒಂಜಿ 2 ವಿಡಿಯೋ ಉಂಡ ಅಂದತೆ ಅವು ತೂಪೆ. ಅಂದ್ ಶಾಂತಕ್ಕ ಪನೊಂದುಲ್ಲೆರ್. ಓಕೆ thank you ದುರ್ಗಕ್ಕ, thank you thank you ದುರ್ಗಕ್ಕಗೆ thank you ಪನೊಂದುಲ್ಲೆರ್ ಜಗ್ಗಣ್ಣ. ಅಂದೇ ಜಗ್ಗಣ್ಣ ಎಂಕ್ ಮಸ್ತ್ ಬೇಜಾರಾದಿತ್ತುಂಡು ಈರ್ನ ವಿಡಿಯೋ ತೂತು ಜತೆ ಪುರ್ಸೊತ್ತಲ ತಿಕ್ಕುಜಿ. ಇನಿ ಒಂಜಿ ಎಡ್ಡೆ ಕಾಂಡೆ ರಪ್ಪ ವಿಡಿಯೋ ದೀಯೊಂಜಿ. ಬಾನಿಗೊಂದು ಎಲ್ಲಿ ಎಲ್ಲಿದೆ ನಿನ್ನಾಸೆಗೆಲ್ಲಿ ಕೊನೆಯಿದೆ, ಏಕೆ ಕನಸು ಕಾಣುವೆ ನಿಧಾನಿಸು ನಿಧಾನಿಸು. ಶಾನ್ ಬೊಕ್ಕ ಸಮಾಚಾರ ಅಯ್ಯೋ ಅಂತ ನಗಾಡ್ತಾ ಇದ್ದಾರೆ ರವಿ ಅವರು. ಶಾಂತ ಸಿಸ್ಸಾಪುಡಿಗಳಿದ್ದಾರೆ. ಶಾನ್ ಬರ್ಸ ಉಂಡಾ ಹೂ ಜಗ್ಗು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಪುಟ್ಟು ಬಂದ್ರು, ಹಾಯ್ ಮೇಡಮ್ ಅಂತ ಹೇಳಿದ್ರೆ. ಹಾಯ್ ಪುಟ್ಟು, welcome welcome. ಪುಟ್ಟು ಅವರೇ ಕಾಫಿ ಆಯ್ತಾ ನಿಂದು? ಎಂತ ತಿಂಡಿ? ಓ ಮೇಘವೇ ಮೇಘವೇ ಹೋಗಿ ಬಾ, ಈ ಓಲೆಯ ಅವನಿಗೆ ನೀಡುವ. ಸಂಗೀತಕ್ಕ ಶಾಂತರೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್. ಸಂಗೀತ ಎಂಚ ಉಲ್ಲಾರೆ ಅನುಷರುಲ್ಲೇ ರಂಜಿತ್. ಇತ್ತೆ ಇಜ್ಜಿ ಅವಳು ಉಂಡ ಬರ್ಸ ಪನೊಂದುಲ್ಲೆ. ಯಾರು ವಿಡಿಯೋ ತೂಪುಜೆರ್, ಕಮೆಂಟ್ ಮಾತ್ರ ಪಾಡೋರು ಮಾರ್ರೆ. ಮಂಗೆ ಮಲ್ಪುನು ಪನೊಂದುಲ್ಲೆರ್. ಏರ್ ಯಾನ ಯಾನ್ ವಿಡಿಯೋ ತೂಪೆ ಜಕ್ಕಂಡೆ ಎಂತ ನೀವು, ನಾನ್ ವಿಡಿಯೋ ನೋಡ್ತೇನೆಯಾ. ಶಾಂತರೆ ಎಂಚೊಲ್ಲರು ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹಾಯ್ ರಂಜಿತ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ರಾಕ್ಷಸಿಸ್ ಬಂದ್ರು, ಹಾಯ್ ರಾಕ್ಷಸಿಸ್. ಎಂಚೊಲ್ಲರು ಚಾಪರಿಯರ ತಿಂಡ್ರ ತಿಂಡರ ಸಂಪ ಮೇರ್ ರಂಜಿತ್ ಚಾಪರಿಯರ ತಿಂಡ್ರ ತಿಂಡರ ಸಂಪತ್ ಅರೆಗು ಕುಸಲ ಆಪುಜಿ ನಮ್ಮಲೆಕ್ಕ ಸೈಲೆಂಟ್ ಒಂತೆ ಮಲ್ಲಿಕ ಆಪನೊಂದು ಅನ್ನದ ಆರ್ಚೂರ್ ಕುಸಲ ಕುಸಲ್ ಡಿಪ್ಪುಜಿರ ಆರ್ಚೂರ್ ಅಪ್ಪ ಸೀರಿಯಸ್ ಅವೇ ಹೋಳಿಗೆ ಅವಿಲ್. ಶಾಂತರೆ ತಿಂಡಿದಾದ ರಾಕ್ಷಸಿಸ್ ಹಾಯ್ ಪನೊಂದುಲ್ಲೇರು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹುಷಾರುಲ್ಲೆ ರಂಜಿತ್ ಬ್ರೋ ಪನೊಂದುಲ್ಲೆ ಶಾಂತ ಸಿಸ್. ರಂಜಿತ್ ರಕ್ಷಾ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಹಾಯ್ ರಾಕ್ಷಸಿಸ್ ಪನೊಂದುಲ್ಲೇರು ಶಾಂತ ಸಿಸ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ರಂಜಿತ್ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ರಕ್ಷಾ ಹಾಯ್ ಚಾಪರ್ಯರ ಅಂತ ಕೇಳ್ತಾ ಇದ್ದಾರೆ ಸಂಪತ್. ರಕ್ಷಾ ಅವರು ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಾ ಅಕ್ಕಗ ದಾದ ತಿಂಡಿ ಪಂದಕ್ಕೆ ರಂಜಿತ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Sridhar ಅವರೇ. ಉರ್ದು ದೋಸೆ ರಂಜಿತ್ ಬ್ರೋ ಇರೆಗ್ದಾದೆ ಏಕೆನೊಂದುಲೆ ಸಂಪತ್ ಗ್ಯಾಸ್ ಸಿಲಿಂಡರ್ ಖಾಲಿ ಚಾಯ್ ಇಜ್ಜಿ. ಓ ಖಾಲಿ ಆತನೆ ಕಾಣೆ ಕಾಣೆನೆ ಬಕ್ಕೆತ್ತದ ಚಾ ಹೋಟೆಲ್ದ ಹೋಟೆಲ್ದ ಚಾನ. ಆ ಮೋಡ ಬಾನಲ್ಲಿ ತೇಲಾಡುತ್ತಾ ನೀ ಬಂದೆ ನೋಡಲು ವಾತೆ ಬರ್ಪಿನಿ Sani. Thank you Sani, thank you so much. ಸಂಗೀತಗ್ ದಾದ ತಿಂಡಿ ಎಂಕ್ ಒಂದಿಯೇ ದಾದಪ್ಪ ಇಡ್ಲಿ ಇಡ್ಲಿ ಇಟಲಿ ಇಟಲಿ ಇನಿ. ರಾಜ್ಕುಮಾರ್ ಅವ್ರು ಬಂದು ನಮಸ್ತೆ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ತೆ ರಾಜ್ಕುಮಾರ್, welcome welcome. ಚಾ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ಪಾರ್ಸಲ್ ವೈಟಿಂಗ್. ಓ ರಾಕ್ಷಸಿ ಸಾವಲಿ ಮಾರ್ರೆ ಪಾರ್ಸಲ್ ಕಣ್ಪದೇರ್ಗೆ. ರಕ್ಷಾ ಎಂಕ್ ಏಪ ಸನ್ಮಾನ ಇತ್ತೆ ಮಲ್ಪೊಯಿ ಅಂದೊಂದು ರಾಕ್ಷಸಿ ಸಂಪತ್ತಿಗೆ ಸನ್ಮಾನ ಉಂಡತೆ ಏಪವು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಶ್ರೀಧರ್ ಅವರು. ವೈದ್ಯ ರಾಕ್ಷಸಿಸ್ ನಲ್ಲ ತೆಲ್ತದಲ್ಲಿ. ಬೆಳಗಿನ ವಂದನೆಗಳು ರಾಜ್ಕುಮಾರ್. ಓಕೆ ಓಕೆ, ಶುಭೋದಯ ರಾಜ್ಕುಮಾರ್ ಅವರೇ ನಿಮ್ಗೆ. ಸಪೋರ್ಟಿಂಗ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಶ್ರೀಧರ್ ಅವರು. ಎಂಕ್ ನನ ತೋಡು ಶಾಂತರೆ ದಾದ ತಿಂಡಿ ಪಂದು ಪನೊಂದುಲ್ಲೇರು. ರಂಜಿತ್ ಹೇಗಿದ್ದೀರಾ ಸಿಸ್ಟರ್? ನಾನು ಚೆನ್ನಾಗಿದ್ದೇನೆ. ಸಂಪತ್ ಮಲ್ಪುಡು ಎಡ್ಡೆ ದಿನ ದಿಯರೆ ಉಂಡು, ಆ ಎಡ್ಡೆ ದಿನ ತೂವಣದ ಬಕ್ಕ ಒಟ್ರಾಸಿ ಮಲ್ಪುನಾ. Okay bye Durga sis, 15 minutes support ಮಾಡಿದ್ದೀನಿ. Okay bye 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 Sridhar ಅವರೇ, thank you so much ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you thank you. Raksha sis supporting ಅಲ್ಲಿದ್ದಾರೆ. ರಕ್ಷಣಾ ಅವಸ್ಥೆ ಪನೊಂದುಲ್ಲೇರು. ರಾಕ್ಷಸಿ ಸಪೋರ್ಟಿಂಗ್ ಈರ ಅತ್ತು Durga car. Okay okay Jaganna, okay okay. Nice live ಪನೊಂದುಲ್ಲೇರು Shanta sis, thank you. ಆ ರಾತ್ರಿ ಧರೆಗಿಳಿದನಂತೆ ಆ ಆರತಿ ಆರತಿ ಧರೆಗಿಳಿದಂತೆ ಆತೇ ಬರ್ಪಿನಿ ಎಂಕ್ ಯಾನಿಲ್ಲ ದಾದ ಮಲ್ಪುನು ಆತೆ ಬರ್ಪಿನಿ. ಸಾನ್ವಿ ಅಷ್ಟೇ ಬರೋದು. ಸಂಪತ್ ಗ್ಯಾಸ್ ಸಿಲಿಂಡರ್ ಖಾಲಿ ಬರೋದಿಲ್ಲ. ಏನು ತಿಂಡಿ ಮಾಡಿದ್ರಿ ಇವತ್ತು? ಇಡ್ಲಿ ಇಡ್ಲಿ. ಸಬ್ಕಾ ಸಾಥ್ ಸಬ್ಕಾ ವಿಕಾಸ್ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ಹಾಯ್ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಬಂದ್ರು. ಹಾಯ್ ಸಿಸ್, welcome ಅಂತ welcome Geetha sis, welcome. Coffee ಆಯ್ತಾ ನಿಮ್ದು? ರಂಜಿತ್ ಗ್ಯಾಸ್ ಸಿಲಿಂಡರ್ ಖಾಲಿ. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಗಿದ್ದೀರಾ ಸಿಸ್? ನಾನ್ ಚೆನ್ನಾಗಿದ್ದೀನಿ ಗೀತಾ ಸಿಸ್, ನೀವ್ ಹೇಗಿದ್ದೀರಾ? ನಿಮ್ಮ ಲೈವ್ಗೆ ಬರ್ಲೇ ಇಲ್ಲ ನಾನಲ್ಲ, ಬರ್ತೇನೆ ಆಯ್ತಾ? ಟಿಫಿನ್ ಆಯ್ತಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಟಿಫಿನ್ ಆಗಿದೆ, ನಿಮ್ದಾಯ್ತಾ? ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಕ್ಷಾ ಅಕ್ಕ ರಡ್ಡು ಸಿಲಿಂಡರ್ ಇಪ್ಪುಜೆ ಪನೊಂದುಲ್ಲೇರು ಅಂದಿ ಎರಡು ಸಿಲಿಂಡರ್ ಇಜ್ಜಾ? ರಕ್ಷಾ ಸಿಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂದ್ರೆ ರಂಜಿತ್ ದಿಕ್ಕೆಲಿಜ್ಜ ಇತ್ತು ಏರು ದಿಕ್ಕೆಲ್ ಮಲ್ಪೇರು ರಂಜಿತ್ ದುಮ್ಮು ದಕ್ಕಲ ದಿಕ್ಕೆಲ್ ಇತ್ತು ಮಲ್ಪೇರು ಇತ್ತೆ ಏರು ದಿಕ್ಕೆಲ್ ಮಲ್ಪೇರು ರಂಜಿತ್ ನೇನ ಇತ್ತೆ ದಿಕ್ಕೆಲ್ ಮಲ್ಪುಜೇರು ಇತ್ತೆ ಫುಲ್ ಫಿದಾ ಹಿಡ್ದೆ ಕಲ್ಪಿದೆ ಅತಿ ರಕ್ಷಾ ಸಿಸ್. ರಂಜಿತ್ ನೆನಪಿಜ್ಜಿ ಬುಕ್ ಮಲ್ಪೆರ ಓ ಅಂಚಾತನ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಕ್ಷಾ ಮಾಯ್ಕೋಡ್ ಪಲ್ಲೆ ಗ್ಯಾಸ್ ಖಾಲಿ, ಮೈಕೋಡ್ ಪಲ್ಲೆ ಗ್ಯಾಸ್ ಖಾಲಿ ಆಡೊಂದು ಮಾತೆಲ್ಲ ವೈಟ್ ಕೇನು ಏನೆಲ್ಲ ಗ್ಯಾಸ್ ಕಾದು ಕೊರುವೆರ್ ಅತೆ ಸಂಪತ್. ಗೀತಾ ಸಿಸ್ ಲೈಕ್ ಅಂತ ಹೇಳ್ತೇವೆ. Thank you thank you. Raksha button ಅಯ್ಯೋ ನಾದಿ ಜಗ್ಗಣ್ಣ ಅಯ್ಯೋ ಪಾರ್ಸಲ್ ಬರ್ಪುಂಡು ತಿಂಡಿ ಅಂದಂದು ಪಾರ್ಸಲ್ ಬರ್ನೆ ಮುಟ್ಟಿತ್ತು ಕಾಪುಂಡು ಮೇರು ರಕ್ಷಾ ಸಿಸ್ ಅಂದೆ. ರಕ್ಷಾ ಬೋಡೆ ಸಿಲಿಂಡರ್ ಏನೊಂದುಲ್ಲೇರು. ಜೈ ಶ್ರೀರಾಮ್ ಪನೊಂದುಲ್ಲೇರು ಗೀತಾ ಸಿಸ್. ರಕ್ಷಾ ದಿಕ್ಕೆಲ್ ಪಾಡ್ಲೇ ಪನೊಂದುಲ್ಲೇರು ಅಂದ್ ನನ್ನ ದಿಕ್ಕೆಲೆ ಪಾಡಾಪುಂಡು ಮಾರ್ರೆ. ಜೈ ಹನುಮಾನ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Ravi ಅವರು, thank you. ಚಾ ಬತ್ತಿ ಲೆಕ್ಕನ ಇಲ್ಲಗ ಪೋಪ ಕೊರ್ಪೆರ ಆಕೆರಂದ್ರೆ ಚಾ ಬೇತೆಕಲ್ಲ ಇಲ್ಲಗ ಪೋಪ ಕೊರ್ಪೆರ ಇಜ್ಜಿ ಚಾ ಕೊರ್ಪುಜಿರೆ ಎಲ್ಲ ನಮ್ಮ ಪೋದು ಕೇನಂಡ ಒಂಚೂರು ಇತ್ತನ್ನ ಕೊರುವೆರ ಅಂಚ ಎಡ್ಡೆ ಆಪುಡಿ ಕೇಂದ್ರ ಎಡ್ಡೆ ಆಪು ಜತೆ. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ravi ಅವರು, thank you. Geetha sis supporting ಅಲ್ಲಿದ್ದಾರೆ. Thank you thank you Geetha sis, thank you Ravi, thank you thank you thank you thank you Geetha sis ಮತ್ತೆ ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬರ್ಸ ಉಂಡೆ ಇನಿ ಬರ್ಸ ಇಜ್ಜಿ ಇನಿ ಫುಲ್ ದೊಂಬು ಕಾಯಿ ತೋಜೋಡು ವಾತಾವರಣ ಅಂಚೊಂಡು ಓಲ್ಲ ಮೋಡ ತೋಜ್ಜಿ ಎಲ್ಲಿ ಕೂಡ ಮೋಡ ಕವಿದ ವಾತಾವರಣದ ಕಾಣದಿರುವ ಕಾರಣ ಇವತ್ತು ಎಲ್ಲ ಕಡೆಯಲ್ಲೂ ಬಿಸಿಲು ಆಗುವ ಸಾಧ್ಯತೆ ಇದೆ. ಮಳೆ ಪೂರ ಬರೀ ಪುಡ ಆಗ್ತೀನಿ. ಕಮೆಂಟ್ ಕಮೆಂಟ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಶಾನು ಅಂತೆ ಚಾ ಓರಿಂಡ ಕಡಪುರ್ಲೆ ಅಡೆಗ್ ರಕ್ಷರಡೆಗ್ ಬರೋದಿಲ್ಲೇರು ಚೂರ್ಲ ಅಕ್ಕಲಿಜ್ಜಿ ರಕ್ಷ ಒಂಜಿ ಸಿಲಿಂಡರ್ ಖಾಲಿ ಆವಲ ಮುಟ್ಟ ಬುಕ್ ಮಲ್ದಿಜಿ ಪಂಡ ದಾದಪ್ಪ ನೋಡಿ ರೇಗು ಬರೋದಿಲ್ಲ ಅಂಜು ಎಂಚಿ. ಓಕೆ ಓಕೆ ರವಿ ಅವರೇ, bye bye, thank you so much. ನೀವು ಇಷ್ಟೊತ್ತು ನಮ್ಮ ಲೈವ್ ಅಲ್ಲಿ ಇದ್ದದಕ್ಕೆ thank you Ravi ಅವರೇ, thank you so much. Super ಅಂತ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you. ಮರ್ಲ ಸಂಪು ಏನೊಂದಿಲ್ಲ ಸಾಂಗ್ ಸೂಪರ್. ಹೌದಾ ಸಾಂಗ್ ಸೂಪರ್ ಇತ್ತ ಮತ್ತೆ ಹಾಕಿ ಕಿವಿ ಇಟ್ಕೊಂಡಿದ್ರಿ. Thank you thank you Ravi ಅವರೇ, thank you so much. ಅರಳಿ ಅರಳಿ ಒಂದು ಅರಳಿದೆ ಅರಳಿದೆ ಮುದುಡಿದ ತಾವರೆ ಅರಳಿದೆ ಬಯಸಿದೆ ಬಯಸಿದೆ ಪ್ರಿಯತಮನ ಸರೆ ಬಯಸಿದೆ. Thank you Sanvi. ಶಾಂತರೆ ಬೊಕ್ಕ ಮಂಡೆ ಬೇನೆ ಕಮ್ಮಿ ಉಂಡೆ ಏಕೇನೊಂದುಲ್ಲೆರ್ ಏಪರೆ ಮಂಡೆ ಬೇನೆ ಶಾನ್ ದೋಸೆ ಕಡಪುರ್ಲೆ ರಕ್ಷಗ್ ಚಾ ಯಾನ್ ಕಡಪುರ್ವೆ ಪನೊಂದುಲ್ಲೆ ನಾವ್ ಈರ್ ದೋಸೆ ಕಡಪುರ್ಲೆ ಆರ್ ಚಾ ಕಡಪುರ್ವೆ ಬೊಕ್ಕ ಅವ್ಲು ಪಾರ್ಸಲ್ ಬರ್ಪಿನ ಅವು ಏರೆಗ್ ಓಕೆ ಸಂಪು ಪನೊಂದುಲ್ಲೆರ್ ಏರ್ ಬತ್ತದ ಸಪೋರ್ಟ್ ಮಲ್ಪೆರ್ ಅಕ್ಲೆಗ್ ಸಪೋರ್ಟ್ ಮಲ್ಪೆ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಲ್ಪುಡ್ಚಿ ಪನೊಂದುಲ್ಲೆರ್ ಅಂದಂದು ಅಂದಂದು ಅವು ಅಂದ್ ಅಂದ್ ಜಗ್ಗಣ್ಣ ಪನೊಂದುಲ್ಲೆರ್. ರಾಜ್ಕುಮಾರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಲೋಟ ಪಸಂದು ಗಡಿ ಬಾಕಿ ಇಲ್ದು ಉಂತುಂಡು ಕೊರುವೇರು. ಅಯ್ಯೋ ಇಂಡಿಯನ್ ಆರ್ಮಿ ಅವರು ಬಂದ್ರು. ಅಮ್ಮ ನಾನು ಬಂದೆ ಅಂತ ಹೇಳ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಇಂಡಿಯನ್ ಆರ್ಮಿ ಅವರು. ಸ್ಯಾಮ್ಯುವಲ್ ಬನ್ನಿ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ಬಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. Sanvi thank you so much. ಶೋಕ್ ಶೋಕದ ಪದ್ಯ ಪಾಡ್ಯಾರು, thank you thank you. ಅವೇ ಬೇಲೆಂಡ ಸಾನ್ವಿ. ಶ್ರೀನ ಇಡ್ಲಿ ಒಂತೆ ರಕ್ಷಗ್ ಗ್ಯಾಸ್ ಖಾಲಿ ಆತೆ ಪಾಪ ಕೊರ್ಕ ಕೊರ್ಕ ಇಡ್ಲಿ ಕೊರ್ಕ ಉಂಡು. ಅಮ್ಮ ಗುಡ್ ಮಾರ್ನಿಂಗ್ ಅಮ್ಮ ಅಂತ ಹೇಳ್ತಾರೆ. ಗುಡ್ ಮಾರ್ನಿಂಗ್ ಸ್ಯಾಮ್ವಲ್ಗೆ, ಗುಡ್ ಮಾರ್ನಿಂಗ್ ಅಮ್ಮ. ತಿಂಡಿ ಕಾಫಿ ಆಯ್ತಾ ಅಮ್ಮ? ಆಗಿದೆ ಆಗಿದೆ. ಇವತ್ತು ಇಡ್ಲಿ. ರಕ್ಷಾ ಗ್ಯಾಸ್ the ಮಂಡೆ ಬೆಚ್ಚೋಡು ಪೋಯಿನಾ ಅಂದ್ ಪೋಯಿರಾ ರಕ್ಷಸಿಸ್ ಓಲ ಪಾರ್ಸಲ್ ಬತ್ತನಾ ಅಂದ್. ಅಮ್ಮ ಏನು ತಿಂಡಿ ಮಾಡಿದ್ರಿ? ಇಡ್ಲಿ ಇಡ್ಲಿ ಇವತ್ತು ಇಡ್ಲಿ. ರಕ್ಷಾ ಗೋಲ್ಡನ್ಗೆ ಪೋಯರ್ ಸಿಲಿಂಡರ್ ಗೋಲ್ಡನ್ಗೆ ಪೋಯರ್ ಸಿಲಿಂಡರ್ ಕಾಣರೆ ಪನೊಂದುಲ್ಲೆರ್. ಅಲ್ಲಲ್ಲಿ ಮೋಡ ಕವಿದ ವಾತಾವರಣ ಸಾರದ ಭಾರಿ ಮಳೆ ಆಗುವ ಸಂಭವ ಇದೆ ಹವಾಮಾನ ಇಲಾಖೆ. ಹೌದಾ? ಇಲ್ಲಿ ಮೋಡ ಕವಿದ ವಾತಾವರಣ ಎಲ್ಲಿಯೂ ಕಾಣುದಿಲ್ಲ ನನ್ಗೆ, ಹಾಗೆ ಹೇಳಿದ್ದು ನಾನು. ರಕ್ಷಾ ಬಟಟೆ ಯಾನ್ ಕಡಪುರುವೆ ಗ್ಯಾಸ್ ದಿಂಜಲಗೆ ಎಂಚುನೆ ಚಕ್ಕಣ್ಣ ರಾಕ್ಷಸಿ ಪೋಯಿರ್ ತೋಜೋಡು. ಸಿಸ್ಟರ್ ಎಂಕ್ ಸಪೋರ್ಟ್ ಮಲ್ಪುನೇ ಇಜ್ಜಿ, ಯಾನ್ ಡೈಲಿ ಸಿಸ್ಟರ್ನ ಲೈವ್ಗ್ ಬರೋಂದಿಲ್ಲೆ, ಎಂಕ್ ಸಪೋರ್ಟ್ ಮಲ್ಪುನೇ ಇಜ್ಜಿ ಸಿಸ್ಟರ್. ಓ ಸಾನ್ವಿ ದಾದ ಗೊತ್ತುಂಡೆ ಒಂಜಿ ಸಬ್ಬು ಕೊರ್ರೆ ಆಪಿನಿ ಬಕ್ಕ ವಿಡಿಯೋ ತೂಪೆ, ವಿಡಿಯೋ ಮುರೆಲ್ಲ ತೂತೆ, ವಿಡಿಯೋ ತೂಪೆವೆ ತೂದು ಕಮೆಂಟ್ ಮಾಡುವೆ, ವಿಡಿಯೋ ಖಂಡಿತ ತೂಪೆ ಇರ್ನ. ನಾಗರಾಜ್ ಅವರು ಸಂಬ್ಲಾ ಅವರು ಬಂದ್ರು. ಹಾಯ್ ನಾಗರಾಜ್ ಅವರೇ, welcome welcome. ನಿಮ್ಗೆ ಕಾಫಿ ಆಯ್ತಾ? ನಂದಾಗಿದೆ ಕಾಫಿ. ಅಮ್ಮ ನನ್ನ ಹತ್ತಿರ ಇರುವಂತ 9 ಐಡಿಗಳಿಂದ ನಿಮಗೆ ಲೈಕ್ ಕೊಟ್ಟಿದ್ದೇನೆ ಅಮ್ಮ. ಹೌದು, ನಾನ್ ನೋಡುದು 21 ಹೇಗೆ ಆಯ್ತು ಅಂತ. Thank you thank you Samuel ಅವರೇ, thank you so much. ನಿಮ್ಮ ಲೈಕ್ಗೆ thank you so much. Shan ಕೂ ಅಂತ ಹೇಳ್ತಾ ಇದ್ದಾರೆ ಸಂಪತ್. ನಾಗರಾಜ್ ಶ್ಯಾಮ್ಲಾ ಗಿಫ್ಟ್ ಕೊಟ್ಟಿದ್ದೇನೆ ನೋಡಿ. ನಾಗರಾಜ್ ಶ್ಯಾಮ್ಲಾ ಅವರೇ, ಶಾನ್ವಿ ಸಿಸಿ ನಿಮ್ಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ, ರಿಟರ್ನ್ ಮಾಡಿ ಆಯ್ತಾ? ಶಾನ್ವಿ ಇಂಡಿಯನ್ ಆರ್ಮಿ ಇದ್ದಾರೆ, ಅವರಿಗೆ ಕೂಡ ಕೊಡಿ ಗಿಫ್ಟ್, ಅವರು ರಿಟರ್ನ್ ಮಾಡ್ತಾರೆ ಇಂಡಿಯನ್ ಆರ್ಮಿ. ಬಾಯ್ ಎಲ್ಲರಿಗೂ ಅಂತ ಹೇಳ್ತಾ ಇದ್ದಾರೆ. Thank you thank you Shanvi sis, thank you so much. ಇರ್ ಮಸ್ತ್ ಪದ್ಯ ಪಾಡುವರ ತಿಂಗ್ ಮಸ್ತ್ ಖುಷಿ ಆಪುಂಡು ಇರ್ರ. ಓಲೆ ಸಂಪತ್ ಇಜ್ಜೇರಿ ಪೂರ ಗ್ಯಾಸ್ ತಂಡೆ ಕಂಡ್ರೆ ಪೋಯೇರಾ? ಹಾಯ್ ಲೈಕ್ ಡನ್ ಅಂತ ಹೇಳ್ತಿದ್ರೆ. ಓಕೆ ಓಕೆ, ಇದ್ಯಾರಪ್ಪ? What is your name? ಎಂತ ಹೆಸರು ನಿಮ್ದು? ನನ್ಗೆ ನಿಮ್ಮ ಭಾಷೆ ಬರುದಿಲ್ಲ. ಲೈಕ್ ಕೊಡಿ, ಸಬ್ ಆಗಿ. ಅಮ್ಮ ನಿಮ್ಮ ಖುಷಿ, ನಿನ್ನ ಮಗ ಸ್ಯಾಮಲ್ ಖುಷಿ ಅಮ್ಮ. ಓಕೆ ಓಕೆ ಸ್ಯಾಮಲ್ ಅವರೇ, thank you so much. ನಂಗೂ ಸಪೋರ್ಟ್ ಮಾಡಿ, ನಾನು ಸಪೋರ್ಟ್ ಮಾಡ್ತೀನಿ. ಹೌದೌದು, ಸಾನ್ವಿ ಸಿಸ್ಗೆ ಕೂಡ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಾನ್ವಿ ಸಿಸ್ಗೆ ಕನೆಕ್ಟ್ ಆಗ್ಲಿಲ್ಲ, ಕನೆಕ್ಟ್ ಆಗಿ ಗಿಫ್ಟ್ ಕೊಡಿ, ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ. ಓಕೆ ಓಕೆ, ಹಾಯ್ ಬಾಯ್ ಅಂತ ಗೊತ್ತೆ. ಬಾಯ್ ಹಾಯ್ ಓಕೆ. ಯಾರಿದು? What is your name? ಅಮ್ಮ ನನಗೆ ಅಮ್ಮ ಅಂದ್ರೆ ತುಂಬಾ ಇಷ್ಟ ಅಮ್ಮ. Okay Samuel, thank you thank you thank you so much. Shan ಕೂಡ ದೋಸೆ ಮಲ್ಪೆರೆ ಪೋಯಿರ್ದ ನಂದು ಮಾತೆಲ್ಲ ಪೋಯಿರ್ ಮಾರ್ರೆ, ದೋಸೆ ಮಲ್ಪೆರೆ ಪೋಯಿರ. Thank you, supporting ಅಲ್ಲಿದ್ದಾರೆ. ನೇ ಸಂಪತ್ ಓದರೆ ಬರ್ಪುಣ ತುಲಿ ಭಾಷೆ, ಆಪ್ಕಾ ಭಾಷಾ ಕೌನ್ ಸಾ ಹೈ? ಓ ದೇವ, thank you thank you thank you. ಹೊಸತ್ ಬತ್ತಿನರೇ thank you. ಉಲ್ಲೆ ಸಂಪು ಪನದುಲ್ಲೆ. आप इंग्लिश में टाइप कर सकते हैं. ಒಂದು ಎರೆಗ್ ಓದರ ಅರ್ಪುಂಡು, ರಂಜಿತ್ ಓದರ ಅರ್ಪುಣೆ, ಸಂಪತ್ ಓದರ ಅರ್ಪುಣ, ಶಾಂತ ಸಿಸ್ ಓದರ ಅರ್ಪುಣೆ, ಇಂಕ್ ಓದರ ಬರ್ಪುಜಿ ಮಾರ ಆರ್ಟ್ ಒಂಜಿ ಗೊತ್ತಾಂಡ್. Thank you thank you. Urdu ಅರ್ಥ ಆಪುಜಿ ಇಂಕ್ ಬರ್ಕೆ ಸಂಪುನ ಬೇತೇನೆ ಒಂದು ಉರ್ದು ಹೆಂಗ್ ಗೊತ್ತಾಪುಜಿ ಒಂದು ಮಲ್ಲಿಜಿ ಉರ್ದು ತಕೊಳ್ಬೈತೀನಿ. ಲೈಕ್ ಲೈಕ್ ಕೊಡಿ ಆಯ್ತಾ? Thank you thank you thank you. ಎಂಕ್ ಆಯ್ತಾ ನರಮುಲ ತೋಜಿ ಎಂಕ್ಲ ಗೊತ್ತಾಪುಜಿ ಮಲ್ಲಿಜಿ. Thank you G, thank you आपको, thank you. Supporting में है, thank you thank you thank you. ये दुनिया एक दुल्हन, ये दुनिया एक दुल्हन, दुल्हन के माथे पे बिंदिया, ये मेरा India, I love my India, ये मेरा India, I love my India. ಸರಿ ಓಕೆ ಅಮ್ಮ, ಬಾಯ್ ಬಾಯ್, ಗಾಡ್ ಬ್ಲೆಸ್ you ಅಮ್ಮ. Thank you thank you Samuel, thank you so much. ನೀವು ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ, ಲೈಕ್ ಕೊಟ್ಟದಕ್ಕೆ thank you thank you. ಸಾಯ್ಬೇರನ ಭಾಷೆ ಅವು ಅಂದತೆ ಅರಬ್ ಕಂಟ್ರಿದ ಜನ ಉಲ್ಲೇರಿ ಇರೆಗ್ ಪೋಡಿಗೆ ಇಜ್ಜಿ ಅಂದೆ ರಂಜಿತ್ ಏರವು. ಹೌದುಲ್ಲನೆ ಏತ್ ಸರ್ತಿ ಮಾರ್ರೆ ಸಂಗೀತ, ಹೌದುಲ್ಲನೆ ಏತ್ ಸರ್ತಿ ಮಾರ್ರೆ ಸಂಗೀತ. ಓ ಏ ರಂಜಿತ್, ಓ ಇಂಕ್ ಅರ್ಥ ಆಯ್ಜಿ. ದುಲ್ಲನ್ ಪಂಡ ಏರ ಎರೆಗ್ ಗೊತ್ತು ಬೊಕ್ಕ ದುಲ್ಲನ್ ಪಂಡ ದಾದ ಸಾಂಗ್ ಆ ದುಲ್ಲನ್ ಸಾಂಗ್ ಆ ದುಲ್ಹನ್ ದುಲ್ಹನ್ ಅವು ಒಂಜೇ ಸಲ ಪನ್ನಿ ಮಾರ್ರೆ ಯಾನ್ ಒಂಜೇ ಸಲ ಏ ದುನಿಯಾ ಇಕ್ ದುಲ್ಹನ್ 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 ಕೆ ಮಾತೆ ಪೇ ಬಿಂದಿಯಾ. ರಡ್ಡ್ ಮೂರು ಸಲ ಆಂಡತೆ. ಆ ಸಾಂಗ್ ಗೊತ್ತನ್ ಗೊತ್ತನ್ ರಡ್ಡ್ ಮೂರು ಸಲ ಉಂಡತೆ ಇಟ್ಟು ಏ ದುನಿಯಾ ಇಂದೇ ಗೊತ್ತುಂಡೆ ಭಾಷೆ ಗೊತ್ತುಂಡೆ ತೂಲೆ ಎಂಚಿನ ಸೆ ಟೈಪ್ ಮಲ್ಪೇರಂದು ಪೋಯೆರ ಅಂದ್ ರಂಜಿತನ್ ತೂದೆ ಪೋಯಿನ ಅಂದ್ ಮಾರ ಪೋಡಿದ್ ಏರ್ಲೆಜ್ಜೆರ್ ಮಾರ ಇತ್ತೆ ಓಡೆ ಪೋಯೆರ್ ಮಾತ. ಯಾನ್ ತೂಪೆ ಜಡ್ಜ್ ಮಲ್ಪೆ ನನ್ ತೂಲೆ ತೂಲೆ ಎಂಕ್ ಗೊತ್ತುಜ್ಜಿ ಮಾರ್ರೆ ಭಾಷೆ ಅವು ನಮ್ಮ ಉಂದಾ ಮುಸ್ಲಿಂ ಭಾಷೆನಾ ಸಂಪತ್ ಮಂಡಿ ಉರ್ದು ಭಾಷೆ ಅಂದ್. ಹೇಮ ಸನಿಲ್ ಅವ್ರು ಬಂದ್ರು. Hi Hema sis, welcome welcome. ಓ ಏತು ದಿನಾಂಡ್ ಹೇಮ ಸಿಸ್ ಇರೇನ್ ತೂವಂದೆ ಒಡೆ ಪೋದಿತ್ತರ್ ಇರ್. ಬಾರಿ ಬರ್ಸಾತೆ ಸಂಗೀತ ಓಲು ಬರ್ಸ ಇಜ್ಜಿ ಮುಲ್ಪ ಬರ್ಸ ಇಜ್ಜಿ ರಂಜಿತ್. ಶಾನ್ ಕೂ ಬಲೆ ಬಲೆ ಸಬೆಕ್ಕು ಸಬೆಕ್ ಅಂದಂದು ಓಲಾರು ಹೇಮ ಆಂಟಿ ಎಂಚೊಲ್ಲಾರು ಪನೊಂದುಲ್ಲೆರ್ ಅಂದ್ ಹೇಮ ಆಂಟಿ ಹೇಮ ಸಿಸ್ ಬಾರಿ ಅಪ್ರೂಪ ಆತೇರು. ಎಂಚ ಉಲ್ಲರ್ ಚಾ ಪರಿಯರ ಚಾ ಪರಿ ಹೇಮ ಸಿಸ್ ಈರ್ ಪರಿಯರ ದಾದ ತಿನಿಯರು ಗೌಜಿಯಾ ಬಿನ್ನೆರ್ ಬೈದಿನ ಗೌಜಿಯಾ ಬಿನ್ನೆರೆ ಬೈದಿ ಗೌಜಿಡ್ ಹೇಮ ಸಿಸ್ ಉಲ್ಲೇರು. ಹೇಮ ಆಂಟಿನ ಏಪಲ ಕೇನೊಂದಿತ್ತೆರ್ ಸಂಗೀತ ಕಂದ್ಯಾನ್ ಕೇನ್ ಏಪಲ ಹೇಮ ಸಿಸ್ ಓಲ್ಲೇರು ಓಲ್ಲೇರು ಆರ್ ಈ ಬಿಸಿ ಗತೆ ಅಕ್ಕನಕುಲೇರು ಬಿನ್ನೆರ್ ಇತ್ತೆರ್ ಗತೆ. ಬಾಡದ ಹೂವಿನ ಮಾಲೆ ನಿನಗೆಂದೇ ಬರೆದ ಪ್ರೇಮದ ಓಲೆ. ಪೂರೇಕ್ಲ ಸಾಂಗ್ ಮಾರ್ರೆ ಬೇರೆ ಬೊಕ ದಾದ ಮಲ್ಪುಂಡು ರಂಜಿತ್ ಪಲ್ಲೆ ಯಾನ್ ಕೂಡ ಸಾಂಗ್ ಒಂಜಿ ಬುಡ್ರೆ ಆಪುಜಿ ಮಾರ್ರೆ. ಅವು ದುಂಬುರ್ದಿಂಚಲ ಬೈದಲತೆ ಎಲ್ಯಪ್ಪುನ ಇಂಚಲ ಪನೊಂದುಲ್ಲೆ ಸಾಂಗ್ ಅವು ಇತ್ತೆ ಬುಡ್ರೆ ಪಂಡ ಓಲ್ ಬುಡ್ರೆ ಆಪುಂಡು ಅವು ಬಾರಿ ಬಂಗುಂಡು ಬುಡ್ರೆ. ನಿಕ್ಕು ಬೊಡ್ಚಿ ರಂಜಿತ್ ಯಾನ್ ಎಂಚಲ ಇಪ್ಪ ದಾದಾಂಡ್ ಹೇಮ ಸಿಸ್ ದಾದಾಂಡ್ ಹೇಮ ಸಿಸ್ ಕೋಪನ ರಂಜಿತ್ ಆರ್ನ ಅಕ್ಕ ಬಾವೆ ಬೈದೇರು ಬತ್ತೆ ನೀರ್ ಬತ್ತನ ಅಂಚ ಸಂಪು ಓ ನೀರ್ ಬತ್ತನ ಓಲು ಕುಡೊಂಜಿ ಬೊಲ್ಲಗ ರೆಡಿ ಆವೊಂದುಲ್ಲರ್ ತೋಜೋಡು ಪನೊಂದುಲ್ಲೆರ್ ರಂಜಿತ್ ಹೇಳ್ತದ್ರೆ ಬೇಲೆ ಇಜ್ಜ ಸಂಪು ಶಾಂತರೆ ಬೊಕ್ಕ ಶಾನ್ ನೀರ್ ಪರ್ಲೆ ಪನೊಂದುಲ್ಲೆರ್ ಅತ್ತಿ ನೀರ್ ಬತ್ತಿನಿ ಜಿಂಜವರೆ ನೀರು. ಸ್ವರಕ್ಕೆ ಪದವಾಗಿ ಶಾನ್ ನೀರ್ ಪರ್ಲೆ ಓಲ್ ಬ್ರೌನ್ ವೆಜ್ ಮೆಸೇಜ್ ಇಜ್ಜಿ. ವಾಸ್ತವ ಅವರು ಬಂದ್ರು. ಹಾಯ್ ವಾಸ್ತವ ಅವರೇ, welcome welcome ನಿಮ್ಗೆ. ವಾಸ್ತವ ಕಾಫಿ ಆಯ್ತಾ? ಎಂತ ತಿಂಡಿ? ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ರಾಜಶೇಖರ್ ಗೌಡ ರಾಜಶೇಖರ್ ಆಂಟಿ ತಿಂಡಿಯಾ? ತಿಂಡಿ ನನಗಿದು ಯಾವ್ದು ಇಡ್ಲಿ. ರಂಜು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ನಿಕ್ಕು ಬೊಡ್ಚಿ ಎನ್ನ ವಿಷಯ ಪಿರಾ ಪನ್ಪೆ ದಾದಾಂಡ್ ಹೇಮಸಿಸ್ ದಾದಾಂಡ್ ರಂಜು ದಾದ ಮಲ್ದೇರ್ ರಂಜಿತ್. ಮೂರ್ತಿ ಅವರು ಉಪ್ಪಿಟ್ಟ ಅವಲಕ್ಕಿ ಹೌದಾ ಮೂರ್ತಿ ಅವರೇ? Thank you so much. ನಿಮ್ಗೆ ಈಗ ನೀವು ಹೇಳಿದ್ದು ನನಗೆ ಉಪ್ಪಿಟ್ಟು ಅಂತ ಮಾತಾಡ್ತಿದ್ದೀರಲ್ಲ ಅದುವೇ ಖುಷಿ ನನ್ಗೆ. ಕಜವು ಅಡಿಪೆರೆ ಉಂಡು ಬಲೆ ಸಂಪು ಅನ್ನೋದುಲ್ಲೇರು. 23 ಡನ್. ವಾಸವ್ thank you Vasav ಅವರೇ, thank you so much. ನನಗೆ ಇಡ್ಲಿ. ಓ ನಿಮ್ಗೆ ಕೂಡ ಇಡ್ಲಿಯಾ? ನನಗೆ ಕೂಡ ಇಡ್ಲಿಯೇ. ಎಂ ಎಚ್ ಅವರು ಬಂದ್ರು. ಹಾಯ್ ಎಂ ಎಚ್ ಅವರೇ, welcome. ಹೇಗಿದ್ದೀರಾ ಎಂ ಎಚ್ ಅವರೇ? ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಚಹಾ ಕುಡಿದ್ರಾ? ತಿಂಡಿ ತಿಂದ್ರಾ? ಎಂತ ತಿಂದ್ರಿ? ಎಂತ ಕುಡಿದ್ರಿ? ಮೆಸೇಜ್ ಎಲ್ಲ ಎಲ್ಲಿ ಹೋಯ್ತು ಮಾರ್ರೆ? ನೀನು ಉಡುಪಿ? ಆ ನಾನು ಅಲ್ಲ ಉಡುಪಿ ಅಲ್ಲ, ನಾನು ಮಂಗಳೂರು. ವಾಟರ್ ದೋಸೆ, ವಾ ವಾಟರ್ ದೋಸೆ ಗಿನಿ. ಓಕೆ ಶಾನ್, ಅಡಿಪುಗ ಅಡಿಪು ಇರ್ಗಿ ರೆಡಿ ಇಲ್ಲಿರು. ತುಂಬಾ ಕನ್ನಡ ಚೆನ್ನಾಗಿ ಮಾತಾಡ್ತೀರಾ. Thank you thank you Murthy ಅವರೇ, thank you so much. Channel ಉಂಟಾ? ಇಲ್ಲಲ್ಲ. ನನಗೆ ತುಂಬಾ ಇಷ್ಟ ಇಡ್ಲಿ, ತುಂಬಾ ಇಷ್ಟವಾ? ಹೌದೌದು, ನಮ್ಗೆ ಕೂಡ ಇಡ್ಲಿ ದೋಸೆ ಎಲ್ಲ ತುಂಬಾ ಇಷ್ಟ. ಶಾನ್ ಸ್ಯಾಲರಿ ಏತು ಕೊರ್ಪೇರ? ಅಂದಿ ಶಾಂತ ಸಿಸ್ ಸಂಬಳ ಏತು ಕೊರ್ಪೇರು ಫಸ್ಟ್ ಕೇಳತ್ತ ಅದೇ ಸಂಪು. ಲೈವ್ಗೆ ಬಂದವರು ಲೈಕ್ ಕೊಡಿ ಆಯ್ತಾ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ನೀವು ಒಂದು ಕನ್ಯೆ ನೋಡಿ. ಹೌದೌದು, ನಾನು ಕನ್ಯೆ, ಮತ್ತೆಂತ ಗಿರಿ ಕನ್ಯೆ. ದುರ್ಗಾ ಸಿಸ್ ಈರು ಪೊಣ್ಣು ಈರು ಪನ್ನಗನೆ ಬಂಚಿ ಜಿಂಜಿ ದಾದಿ ಶಾಂತ ಸಿಸ್ ದಾದಾಂಡ್ ಅಂದಿಯೇ 21 ಲೈಕ್ ಉಂಡು ಬಕ್ಕ ಏರು ಕೊಡ್ತೀರ ಗೊತ್ತಿಜ್ಜಿ ದಾದಾಂಡ್. ನಮಗೋಸ್ಕರ ಒಂದು ಹಾಡು ಹೇಳಿ ಮೇಡಮ್ ಪ್ಲೀಸ್. ಹೌದು, ಹಾಡ್ಬೇಕಾ? ನಾನು ಎಲ್ಲರಿಗೂ ಹಾಡಂದ್ರೆ ಇಷ್ಟ ಇಲ್ಲಲ್ಲ, ಅದಕ್ಕೆ ನಾನು ಹಾಡುದಿಲ್ಲ ಮಾರ್ರೆ. ಯಾವ್ದು ಹಾಡ್ಬೇಕು ಹೇಳಿ, ಈಗ ರೆಡಿ. ನೀವ್ ಹೇಳುದು ಹೆಚ್ಚ, ನಾವು ಹಾಡುದು ಹೆಚ್ಚ. ಯಾವ್ದು ಆಡ್ಬೇಕು? ಇದು ನಿಮ್ಮ ಮುಖ ಕಾಣುತ್ತಿಲ್ಲ. ಇಲ್ಲ, ಮುಖಕ್ಕೆ ಈಗ ನಾನು ಇದು ಹಚ್ಚಿದ್ದೇನೆಯಾ, ಮುಖಕ್ಕೆ ಫೇಸ್ ಪ್ಯಾಕ್ ಹಚ್ಚಿದ್ದೇನೆ, ಮುಖ ಈಗ ಕಾಣುದಿಲ್ಲ. ಅದು ನಮ್ದು ಚಾನೆಲ್ ಇದೆಯಲ್ಲ, ಅದು ವಿಡಿಯೋದಲ್ಲಿ ನನ್ನ ಮುಖ ಉಂಟು, ವಿಡಿಯೋ ನೋಡಿ ಕೂಡ ಸಪೋರ್ಟ್ ಮಾಡಿ ಆಯ್ತಾ. ರಾಜಶೇಖರ್ ಅವರೇ ಸಬ್ಬಾಗಿ ಆಯ್ತಾ. ಸ್ಯಾಲರಿ ಇಜ್ಜಿ ಬಂಜರ ವನಸ್ಕೊರ್ಪೆ ಸಂಪು, ಆ ಬಂಜರ ವನಸ್ಕೊರ್ಪೆರಿಗೆ ಬಕ್ಕದ ಅದೇ. तू शायर है मैं तेरी शायरी, तू आशिक है मैं तेरी आशिकी, तुमसे मिलने को दिल करता है, तुमसे मिलने को दिल करता है, ओ मेरी साजना तू शायर है. ಸ್ಯಾಲರಿ ಇಜ್ಜಿ ಚಂದ್ರಮುಖಿ ಪ್ರಾಣ ಸಖಿದ್ದ, ಚಂದ್ರಮುಖಿ ಪ್ರಾಣ ಸಖಿದ್ದು ಯಾವ ಪದ್ಯ ಉಂಟು ಅದರಲ್ಲಿ? ಆದ್ರೆ ಎಲ್ಲ ಬರುದಿಲ್ಲ ನನಗೆ. ಒಂದು ಹೇಳ್ತೇನೆ, ಒಂದೇ ಒಂದು ಸಾರಿ ನಿನ್ನ ಕಂಡ ಒಡನೆ ಮರೆಯೋ ನನ್ನ ಮರೆತು ಕೂಡ ಮರೆಯಲಾರೆನಾ ನಿನ್ನ, ಎಷ್ಟು ಸಾರಿ ಹಾಡಿದರು ಎಷ್ಟು ಸಾರಿ ನೋಡಿದರು ಸವಿಯಾದಂತ ಸವಿಯ ಕೊಡುವೆನಾ ನಿನ್ನ. ಅದೊಂದು ಇತ್ತು. ಮತ್ತೊಂದು ಇದುಂಟು, ಅರಳು ಹುಣ್ಣಿಮೆ ಅರಳು ಹುಣ್ಣಿಮೆ ನೀ ಅರಳು ಮರಳು ಮಾಡೋ ಹುಣ್ಣಿಮೆ, ನಾಚಿಕೆ ನಿನ್ನ ಬಣ್ಣವೇ ಕುತೂಹಲ ನಿನ್ನ ಮೊಡವೆಯೇ, ನಿನ್ನ ಮನೆ ನಿನಗೆ ಸ್ಫೂರ್ತಿಯೇ. ಓಹೋ, ಅಷ್ಟು ಬರ್ತದೆ. ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು, ದುರ್ಗಾ ಸಿಸ್ ಬರೋದುಲ್ಲೇರು, ದಾದಿ ಶಾಂತ ಸಿಸ್ ದಾದಾಂಡ್ ಶಾನ್ ಸ್ಯಾಲರಿ ಇಜ್ಜಿಗೆ ಅಯ್ಯೋ ಖರ್ಚಿಗೆ ದಾದ ಮನ್ಪುನು ಯಾನ್ ಏನ ಪರ್ಸನ್ ದೆಪ್ಪುನು. ಆ ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ, ಸೂಪರ್ ಸೂಪರ್ ವಾಯ್ಸ್ ಅಂತ ಹೇಳ್ತಾರೆ. Thank you ಮೂರ್ತಿ ಅವರೇ, thank you so much. ಮತ್ತೆ ಇನ್ನೊಂದುಂಟು ಚಂದ್ರಮುಖಿ ಪ್ರಾಣ ಸಾಕಿ, ಮನಸ್ಸೇ ಓ ಮನಸ್ಸೇ ಮನಸ್ಸೇ ಓ ಮನಸ್ಸೇ ಎಂತ ಮನಸ್ಸೇ ಮನಸ್ಸೇ ಎಳೆ ಮನಸ್ಸೇ, ಮನಸ್ಸಿನಿಂದಲೇ ನೀ ಮನಸ್ಸು ಮಾಡಿದೆ, ಯಾವ ಮನಸ್ಸಿಗೆ ನೀ ಮನಸ್ಸು ಮಾಡಿದೆ, ಮನಸ್ಸಿಲ್ಲದ ಮನಸ್ಸಿನಲ್ಲಿ ಮನಸ್ಸು ಕೊಟ್ಟು ಮಧುರ ಮನಸ್ಸಿಗೆ ಮನಸ್ಸು ಕೊಟ್ಟು ಮನಸ್ಸನ್ನೇ ತೊರೆದು ಬಿಟ್ಟೆಯ, ಮನಸ್ಸೇ ಓ ಮನಸ್ಸೇ ಎಂತ ಮನಸ್ಸೇ. ಅದೊಂದು 3 ಪದ್ಯ ಆಯ್ತು. ರವಿಕುಮಾರ್ ಅವರು ಬಂದ್ರು. ಹಾಯ್ ರವಿಕುಮಾರ್ ಅವರು, welcome welcome. ಒಂದು ಲೈಕ್ ಕೊಡಿ, ಲೈವಿಗೆ ಒಂದು ಲೈಕ್ ಕೊಡಿ, ಮತ್ತೆ ಸಬ್ ಆಗಿ ಆಯ್ತಾ. ಇಡ್ಲಿ ದಿನ ಕಜಾವುದೆ ಅಡಿಪೆರೆ ಇಜ್ಜಿ ಒಂಜಿ ಗಂಟೆ ಮಾತ್ರ ಬೊಕ್ಕ ಬೇತೆ ಬೇಲೆ ತೂಲೆ. ಆ ಬಕ ಇಡೀ ದಿನ ಕಜಿ ಒಂದು ಕಜಾವು ಅಡಿಪೆರೆ ಇಜ್ಜಿ ಒಂಜಿ ಒಂಜಿ ಗಂಟೆ ಮಾತ್ರ ಬಕ ಬೇತೆ ಬೇಲೆ ತೂವೊಲಿ ಸಂಪು ಕೈ ಖರ್ಚಿಗೆ ಬೇತೆ ಬೇಲೆ ತೂವೊಲಿ. ರವಿ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ರೆ ಆನ್ ಉಂಡು, ಓಕೆ ಓಕೆ ಆನ್ ಉಂಡು ಜಗಣ್ಣ ಆನ್ ದಿಪ್ಪೆ. Thank you thank you Jaganna, thank you so much. ಒಂಜಿ ವಿಡಿಯೋ ತೂವರೆ ಉಂಡು ಜಗಣ್ಣ ಇದನ್ನ ತೂಪೇವೆ, ಆ ಒಂಜಿ ವಿಡಿಯೋ ತೂದು ಬಕ್ಕ ಕಮೆಂಟ್. ಹೇಮಸ್ ಅನಿಲ್ ಲೈಕ್ ಕೊರಿಯ, thank you thank you ಹೇಮಸಿಸ್. ಹೇಮಸಿಸ್ ದಾದ ತಿನ್ನಿಯರಿಯೇ ತಿಂಡ್ರೆ ದಾದ ಮಲ್ತಿತ್ತಾರೆ ದಾನೆ ಕೋಪ ರಂಜಿತ್ಡ ದಾಯ ಕೋಪ ಇತ್ತೀರ್ ಪನೋಡು ಎಂಗುಲ್ ಪರಿಹಾರ ಕೊರ್ಪ. ಶಾನ್ ಒಂಜಿ ಗಂಟೆ ಅಲ್ಪ ಅಡಿಪೆ ಆಯ್ದು ಬೊಕ್ಕ ಕುಡೊಂಜಿ ಅಲ್ಪ ಅಡಿಪೆ ಬರಿತ ಅಚನೆ ಏತು ಕೋಡಿ ಅಡಿಪೋರ್ ಮಾರ್ರೆ. ಯಾರೆಲ್ಲ ಇದ್ದೀರಾ ಕಮೆಂಟ್ ಮಾಡಿ ಆಯ್ತಾ. ಎಂಕ್ಲ bread omelette, bread omelette wow super, ಎನ್ನ favourite bread omelette. Bread omelette ಅವಳು ದಾಲ ಕೊರೆಯದು, ಅವಳು ದಾಲ ಕೊರೆಯದು ಬರಿಟ್ ದಾಲ ಕೊರೆಯರು ಇಜ್ಜಿಂಡಲ್ಲ. ಶಾಂತ ಸಿಸ್ ಆಂಡಲ ಒಂಜಿ ಒಣ ಸಾಲಲ ಪಾಡೇರು ಅತಿ ಶಾಂತ ಸಿಸ್ ಬರಿತೆಲ್ಲ ದಾಲ ಕೊರೆಯರು ದಾಲ ತಿಕ್ಕಂದು. ಪ್ರೀತಿ ನೀ ಹುಟ್ಟೋದೆಲ್ಲಿ ನಿನ್ನ ನಿನಗಿಂತಲೂ ರುಚಿಯಾವುದು ನಿನ್ನ ಮುಷ್ಟಿಗೆ ಇನ್ನಿ ಶರಣಾದನು. ಉಲ್ಲಾಸದ ಹೂಮಳೆ ಜಿನುಗುತ್ತಿದೆ ನನ್ನಲ್ಲಿ, ಸಂಕೋಚದ ಹೊನ್ನಳೆ ಹರಿಯುತ್ತಿದೆ ಕಣ್ಣಲ್ಲಿ. ಮುಂಜಾನೆಯು ನೀ ಮುಸ್ಸಂಜೆಯಲಿ ನನ್ನೆದೆಯ ಬಡಿತವು ನೀ ಹೃದಯದಲ್ಲಿ ಇಳಿದವನೇ. ರಾಜಶೇಖರ್ ಅವರೇ ಸಾಕು ಅಂತ ಹೇಳ್ತಾ ಇದ್ದಾರೆ. ಇದು ಯಾರಪ್ಪ? ನಮಿಸಿಸ್ ಬಂದ್ರು. ಹಾಯ್ ನಮಿಸಿಸ್, welcome welcome. ನಮಿಸಿಸ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಬೈಚಿರ್ ಅಂದಿ, ಪ್ರೀತಿ ಸಿಸ್ ಬೈಚಿರ್ ದಾನೆ ಕಾರ್ ಬೇನೆ ಜೋರುಂಡ ಮಿನಿ ಕೋಡೆ ಲೈವ್ಗ್ಲ ಬೈಜಿರಿ ನೀ ನೀ ಕೊಂಚ ಬರುವೀರು ಹೊರ ಲೇಟ್ ಆದ್ ಬರ್ಪಿರಾರು ದಾದಂದಿ ಗೊತ್ತಾಪು ಜೊತೆ ನಮಕ್. ಸೂಪರ್ ಸೂಪರ್ ಓಕೆ ನಮಿಸಿಸ್, okay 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 okay. Raj ಅವರು ಎಂತ ಅದು ನನ್ಗೆ ಅರ್ಥ ಆಗುದು ನಮ್ ಕೂಡ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ನಂಬರ್ ಕೊಡು, ನಂಬರ್ ಎಲ್ಲ ಕೊಡ್ಲಿಕ್ಕೆ ಆಗುದಿಲ್ಲಲ್ಲ ಇಲ್ಲಿ, ನಂಬರ್ ಕೊಡ್ಲಿಕ್ಕೆ ಇಲ್ಲ, ಯೂಟ್ಯೂಬ್ ಅಲ್ಲಿ ನಂಬರ್ ಕೊಡ್ಲಿಕ್ಕೆ ಇಲ್ಲ. ನಕ್ಕೂರು ತಿರ್ಗೊಂದುಂಡು ಪನೊಂದುಲ್ಲೇದು ಅವೇ ವನಸ್ ಬೊರ್ಚಿ ಕಾಸು ಕೊರ್ಲೆ ಶಾನ್, ಅವೇ ವನಸ್ ಬೊರ್ಚಿಗೆ ಶಾನ್ ಎಂಕ್ ಕಾಸು ಕೊರ್ಲೆ my channel ಹೋ ಅಂತ ಹೇಳ್ತಾ ಇದ್ದಾರೆ. ಮೈ ಚಾನಲ್ ಅವರೇ welcome ನಿಮ್ಗೆ. ಸಂಜೆ 6:30ಕ್ಕೆ ನನ್ನ ಲೈವ್ ಇದೆ, ಎಲ್ಲರೂ ಬನ್ನಿ ನೋಡಿ. ನಮ್ಮ ಮಿಸಿಸ್ನ ಲೈವ್ ಸಂಜೆ 6:30ಕ್ಕೆ ಇದೆ, ಸಪೋರ್ಟ್ ಮಾಡಿ ಆಯ್ತು ಎಲ್ಲರೂ. Thank you thank you thank you ನಮ್ಮ ಮಿಸಿಸ್, thank you. ನಾನು ಕೂಡಲ್ಲ ಅಂತ ಹೇಳ್ತಾ ಇದ್ದಾರೆ. Okay okay super super supporting ಎಲ್ಲಿದ್ದಾರೆ. ಮೈ ಚಾನಲ್ ಅವರು ಅಯ್ಯೋ ದೇವ ಎಂತದ ಮೈ ಚಾನಲ್ ಅವರು ಅದು ಎಂತ ಹಾಗೆ ಹೇಳುದು. ಕಾಸುಗು ಒಡೆಪೋಪುನು ಯಾನ್ ಸಂಪು ಒಗಟು ಪಲ್ಲೆ ಈರು ಯಾನ ಯಾನ್ಕು ಒಗಟು ಗೊತ್ತುಜ್ಜಿಯೇ ಸಂಪತ್ತು ಒಗಟು ಪ್ರೀತಿ ಸಿಸೆ ಬರೋಣ. ಬೇಡ ಬೇಡ ರಾಜಶೇಖರ್ ಅವರೇ ನಂಬರ್ ಬೇಡ, ನಾವು ನಂಬರ್ ಎಲ್ಲ ತಗೊಳ್ಳುದಿಲ್ಲ. ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ನಮ್ಮ ಮಿಸಿಸ್ ಶಾನ್. ಈರ್ನ ಮಲ್ಲ ಬ್ಯಾಂಕ್ ಅಕೌಂಟ್ ಉಂಟದೆ ಇದು ತೂತಾರ ಸಂಪತ್ತು. ಒಂದು ಕನ್ನನಾಡಿ ಅಂತ ಹೇಳ್ತಾರೆ. ಎಂತ ಕನ್ನನಾಡಿ. ಸೂಪರ್ ಸಪೋರ್ಟಿಂಗ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ನಮ್ಮ ಮಿಸಿಸ್, thank you ನಮ್ಮ missus, thank you so much. Oh jolly ಜಾಲಿಯಾಗಿ ಇರೋಣ ಅಂತ, ಹೋ ಹೋ ಹಾಗೆ ಹಾಗೆ ನಾವೆಲ್ಲ ಜಾಲಿಯಾಗಿ ಇದ್ದೇವೆ ಇಲ್ಲಿ. ಸೂಪರ್ ಸೂಪರ್ ಅದು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಕೌಂಟ್ ಇಜ್ಜಿ ನೋಡಾ ಸಂಪು. ಉಪ್ಪಿ ಬಾಸ್ ಅವರು ಬಂದ್ರು. ಹಾಯ್ ಉಪ್ಪಿ ಬಾಸ್ ಅವರು, welcome. ನೋಡಿ ಲೈವಿಗೆ ಬಂದವರು ಲೈಕ್ ಕೊಡಿ ಆಯ್ತಾ, ಮತ್ತೆ ಸಬ್ಬಾಗಿ ಸಬ್ಬಾಗಿ ಆಯ್ತಾ. ಒಂದು ಕಣ್ಣೆ ನೋಡಿ, ಹೌದಾ? ನೋಡುವ ನೋಡುವ ರಾಜಶೇಖರ್ ಅವರೇ, ನೋಡುವ ಖಂಡಿತ ನೋಡುವ ಒಂದು ಕಣ್ಣೆ ಆಯ್ತಾ. ಟೈಮ್ ಬೇಕು ಮಾತ್ರ, ರಪ್ಪ ಸಿಗುದಿಲ್ಲ. ಶಾನಿ ಇನ್ನ ಬರೋಡ ಇಜ್ಜ, ಬರೋಡ ಬ್ಯಾಂಕ್ ಇಜ್ಜೆ ನಂಬರ್ ದಾಯಕ ಕಜಿ ಅವೇ ಕಜಿಬುಕ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ನಮಿಸಿ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank promise promise ಖಂಡಿತ ಖಂಡಿತ ಹುಡುಕುವ. ನೀವು ಈಗ ಆಗುದಿಲ್ಲ ಮಾತ್ರ, ಸ್ವಲ್ಪ ಟೈಮ್ ಹೋಗ್ಬೇಕು. ಈಗ ಇದೆಲ್ಲ ಆಷಾಢ ಮಾಸ ಅಲ್ಲ, ಈಗ ಯಾರು ಹೆಣ್ಣು ಕೊಡುದಿಲ್ಲ. ಇನ್ನು ಆಷಾಢ ಮಾಸ ಬರ್ತದೆ, ಆಗ ಯಾರು ಹೆಣ್ಣು ಕೊಡುದಿಲ್ಲ. ಮತ್ತೆ ಈಗೆಲ್ಲ ಹೆಣ್ಣು ನೋಡ್ಲಿಕ್ಕೆ ಆಗುದಿಲ್ಲ. ಮತ್ತೆ ಸೋಣ ಬರುವಾಗ ನೋಡುವ ಹೆಣ್ಣು. ನನ್ನ ಮೇಲಾಣೆಯಾ? ಹೌದು, ನಿಮ್ಮ ನಿಮ್ಮ ಮೇಲಾಣೆ. ಹೌದು, ನಂಬರ್ ಕೊರಚಿ ಅಕ್ಲೆಗ್ ಏ ಸಂಪತ್ತು ದೇವಾ. ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಕೋರುವೆ ಚೆಲುವೆ. ಕಿಚನ್ ಸಿಸ್ ಅಂದ್ರೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Hi Geetha sis, welcome welcome. ಇಜ್ಜಿ ಸಂಪು 8:50. Okay sis, okay okay. Rashmika Mandanna ನಿಮ್ ಕೂರ್ಗಿ ಅಲ್ಲ ನಿಮ್ ಅವಾಗೆ ಅಂತ ಹೇಳ್ತೇನೆ, ಎಂತದ ಅರ್ಥ ಆಗ್ಲಿಲ್ಲ my channel. ನಾನು ವ್ಯವಸಾಯ ಮಾಡ್ತೇನೆ. ಹೌದಾ? ವ್ಯವಸಾಯ ಅಂದ್ರೆ ಒಳ್ಳೇದಲ್ಲ ವ್ಯವಸಾಯ. ಓಕೆ, ಹುಡುಕುವ ವ್ಯವಸಾಯ ಮಾಡುವವರಿಗೆ ಒಂದು ಹುಡುಕಿ ಸಿಗದೆ ಇರ್ತದ ಅಲ್ವಾ? ಯಾರ ಹಣೆಯಲ್ಲಿ ಯಾರನ್ನು ಬರೆದಿರ್ತಾರೆ ಅಂತ ಯಾರಿಗೂ ಗೊತ್ತಿರೋದಿಲ್ಲ. ಆದ್ರೆ ಜೋಡಿ ಖಂಡಿತ ಆಗ್ತದೆ. ಯಾವ ಹೂವು ಯಾರ ಮುಡಿಗೋ, ಯಾರ ಒಲವು ಯಾರ ಕಡೆಗೋ, ಇಂಥ ಪ್ರೇಮದಾಟದಿ ಯಾರ ಒಲವು ಯಾರಿಗೋ. ತಿಂಡಿ ಆಯ್ತಾ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ತಿಂಡಿ ಆಗಿದೆ, ನಂದಾಗಿದೆ ಗೀತಾ ಸಿಸ್ಟರ್. ಇಡ್ಲಿ ನನ್ಗೆ, ನಿಮ್ಗೆ ಎಂತ? ಶಾನ್ ಬೊಕ್ಕ ಓ ಬ್ಯಾಂಕ್ ನಮ್ಮಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. 40 ಎಕರೆ ಇದೆ. ಹೌದಾ? 40 ಎಕರೆ ಇದ್ರೆ ಮತ್ತೆ ಕೂಡ ಒಳ್ಳೇದು. ನಮ್ದೊಂದು ವೈ ಟಿ ಆಫೀಸ್ ಓಪನ್ ಮಾಡ್ಬೋದಾ 40 ಎಕರೆಯಲ್ಲಿ? ನಮ್ಗೆ ಒಂದು ಆಫೀಸ್ ಮಾಡ್ಲಿಕ್ಕಿದೆ, ವೈ ಟಿ ಆಫೀಸ್ 40 ಎಕರೆಯಲ್ಲಿ ಆಗ್ಬೋದಲ್ಲ? ಓಲಾ ಇಜ್ಜಿ ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ಸಂಧ್ಯಾ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Sandhya sis full support. Sandhya sis ನ ಫುಲ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಏ ಸಂಧ್ಯಾ ಅಂತ ಹೇಳ್ತಾ ಇದ್ದಾರೆ. ಸಂಧ್ಯಾ ಅಲ್ಲ, ನೀವು ಮೈ ಚಾನಲ್ ಎತ್ಕೊಂಡು ಬಂದಿದ್ದೀನಿ ನಾನು. ಏನು ಸಂಧ್ಯಾ ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹೌದು, ನಿಮ್ದು ಮದ್ವೆ ಆಗಿದೆ ಆಂಟಿ? ಆಗಿದೆ ಆಗಿದೆ, ಮದುವೆ ಆಗಿ 2 ಮಕ್ಕಳಿದೆ ಮಾರ್ರೆ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹಾಯ್ ಸಂಧ್ಯಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. Kitchen sis, Sandhya sis supporting ಅಲ್ಲಿ ಇದ್ದಾರೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you kitchen sis. Geetha sis, Geetha sis coffee ಆಯ್ತಾ? ಎಂತ ತಿಂಡಿ? ಶೇಷಪ್ಪ ಗೌಡ ಅವರು ಬಂದ್ರು. ಹಾಯ್ ಶೇಷಪ್ಪ ಅವರೇ, welcome. Sheshappa ಅವರೇ ಒಂದು ಸಬ್ ಆಗಿ ಆಯ್ತಾ, ಮತ್ತೆ ಒಂದು ಲೈಕ್ ಕೊಟ್ಟು ಬಿಡಿ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಗೀತಾ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. Sandhya sis, Geetha sis supporting ಅಲ್ಲಿ ಇದ್ದಾರೆ. ಸಂಧ್ಯಾ ಸಿಸ್ ಸಪೋರ್ಟ್, ಎಲ್ಲ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಸಪೋರ್ಟ್ ಅಲ್ಲಿ ಇರುವವರಿಗೆಲ್ಲ thank you so much. ನಿಮ್ದು ಮದುವೆ ಆಗಿದೆ? ಆಗಿದೆ ಆಗಿದೆ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಂಕ್ ಒಂಜಿ ಎಕರೆ ಕೊರ್ಲೆ ಮಾರ್ರೆ. ಶಾಂತ ಸಿಸ್ ಇರೆಗ್ ಒಂಜಿ ಎಕರೆ ನಮ್ಮ ವೈ ಟಿ ಆಫೀಸ್ ತಲ್ಪನೆ ಒಂಜಿ ಎಕರೆ ಇರೆಗ್ ಅವೇ ಈ ರೌಲ್ ಎಪ್ಲಿ ಬೊಕ ಬೊಂಬೈ ಪೋಚಿ ಗಡಿ ಗಡಿ ಇರೆಲ್ಲೆ ತೊಂಬರ್ರೆ ಆಪುಜಿ. ಮೂಲು ಫಂಕ್ಷನ್ ಇತ್ತು ನೀನೇನು ಕೊಡಲೆ ತೊಂಬರೋಚ ಇರೆ ಬರೋಚ ಇರ ಅಲ್ಪನೆ ಒಂಜಿ ಒಂಜಿ ಮಲ್ಲ ಬಿಲ್ಡಿಂಗ್ ಕಟ್ಟದ್ ಕುಲ್ಲೆ ಒಂಜಿ ಎಕರೆ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಶ್ರೀ ಬೀಡಿ ಕಟ್ಟು ಜರ ಈರ್ ಚಕ್ಕಡ ಪಂಪೆ ವೈಟ್ ನೇರ್ ಸಂಪತ್ ಬೀಡಿ ರಡ್ಡು ತಿನ್ನು ಕಂದೆ ಕೋಡೆ ಮಲ್ಲ ಜಂತಲಕ್ಕೆ ಸೂಪ್ ಮುಟ್ಟುದು ನಲ್ಲ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಲೇರು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you thank you. Coffee ಆಯ್ತು ನಿಮ್ದು? ಆಯ್ತಾಯ್ತು. ಹಾಯ್ ಎಲ್ಲರಿಗೂ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮಿ ಸಿಸ್. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Sandhya, thank you thank you thank you. Geetha sis thank you thank you thank you. ಏನ್ ಮಸ್ತ್ ಪಿರೋಲ್ಲೇನ ಮಾರ್ರೆ. ಸಂಧ್ಯಾ ಸಿಸ್ thank you. ಹೊಸಬರು ನನ್ನ ಲೈವ್ಗೆ ಬನ್ನಿ 6:30ಕ್ಕೆ. ನೋಡಿ ನಮ್ಮಿ ಸಿಸ್ನ ಲೈವ್ ಉಂಟು 6:30ಕ್ಕೆ ಬನ್ನಿ ಆಯ್ತಾ. ಸಂಧ್ಯಾ ಸಿಸ್ thank you. ಈ ಶ್ರೀ 40 ಎಕರೆಗೆ ರೇಟ್ ಏತು ಆಪುಂಡು ಗೊತ್ತಾಂಡೆ ಈರಾವು ಗೊತ್ತಾದ ಸುರುಕ್ಕು ಪಲ್ಲೆ ಗೊತ್ತುಜ್ಜಿಯೇ 40 ಎಕರೆ ಗೆಡ್ಡೆ ರೇಟ್ ಇಪ್ಪು ಮಾರಾಯ್ರೆ. ಅಂಜು 40 ಎಕರೆ ಉಂಡು ಪಂಡತ ಒಂಜಿ ಪೊಣ್ಣು ನಾಡ್ದು ಕೊರ್ನಾಡತ ಅಂಜೆ 40 ಎಕರೆ ಒಂಜಿ 4 ಎಕರೆ ಕೊರಂದ ಕೇನ್ಗ 4 ಎಕರೆ ಕೊರುವ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಗೀತಾ ನಮ್ಮಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you thank you. Support ಅಲ್ಲಿ ಇರುವವರಿಗೆ ಎಲ್ಲರಿಗೂ ಕೂಡ thank you so much. Shanta sis ಹೇಳ್ಕೊಂದುಳ್ಳೇರು. ನಮ್ಮಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸಂಧ್ಯಾ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಒಬ್ಬ ಮೆಸೇಜ್ ಖಾಲಿ. ಶಾಂತ ಸಿಸ್ ಪಾಡ್ಲೆ, ನನ್ನ ಮೆಸೇಜ್ ಪಾಡ್ಲೆ. ಹಾ ಸರಿ, thank you thank you Sandhya sis, thank you thank you. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ ಬಂದು ಲೈಕ್ ಕೊಡಿ. ಹೊಸಬರು ಕನೆಕ್ಟ್ ಆಗಿ ಚಾನಲ್ಗೆ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಚಂದಿರನೇತಕ್ಕೆ ಮೂಡುವ ನಮ್ಮ ಮೋಡಕ್ಕೆ ಹೆದರಿದನೆ, ಬೆಳ್ಳಿಯ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತಿಹನೆ. ನಮಿಸ್ ಅವರು ಸಪೋರ್ಟಿಂಗ್ ಇರೆಗ್ ದಾಯೆಗ್ ಪೊಕ್ಕಡೆ ರಿಸ್ಕ್ ಗೆತೊನೊಚ್ಚಿ ನಮಕ್ ನಮ್ ನಮ್ಮನೆ ಮಲ್ಲೆ ಬರ್ಚಾ ನಾಲ್ಕರೆ ಬರ್ಚಾ ಬರ್ಚಿನ ಬರ್ಚಿ ಸಂಬಂಧ ಬರ್ಚಿ ನಮಕ್ ಪೊಕ್ಕಡೆ ರಿಸ್ಕ್ ದ ಯಾರು ನಾಲ್ಕರಿಗೆ ನಾ ಏನ್ ಪಂಡಿದ್ದೆ ವೈಟ್ ಆಫೀಸ್ ಬೋರ್ಡ್ ಪೋಂಡು ಏರ್ಲ ಇಜ್ಜೇರು ತುಳಿತ್ ಇಜ್ಜೇರು ಪೋಯೇರು ನಾಲ್ಕರೆ ಕೇನ್ನೆ ಕೇನ್ನಿ ಇಂಚಿಗೆ. ಶ್ರೀ ಈರ್ನ ಮೆಗ್ದಿ ಬತ್ತೀನಿ ಅಂದಂದು ಎನ್ನ ಮೆಗ್ದಿ ಸಂಧ್ಯಾ ಅಲ್ಲಿ ಸಪೋರ್ಟಿಂಗ್ ಉಂಡು ಗುರ್ತೊಂಡೇರೆಗ್ ಸಬ್ಬಾತರ ಇರು ಸಂಧ್ಯಾ ಅಕ್ಕ ಬಂದು ಅಲ್ಲಿ ಪೋಯಲ್ಲ ಅಂದಿಯೇ. ಸಂಜೆ 6:30ಕ್ಕೆ ಲೈವ್ ಇದೆ ನೋಡಿ. ನಮ್ಮ ಮಿಸಸ್ನ ಲೈವ್ 6:30ಕ್ಕೆ ಉಂಟು, ಬಂದು ಸಪೋರ್ಟ್ ಮಾಡಿ ಆಯ್ತಾ. ಗೀತಾ ಸಿಸ್ನ ಲೈವ್ ಮಧ್ಯಾಹ್ನ 2 ಗಂಟೆಗೆ ಉಂಟು, ಮತ್ತೆ ಸಂಜೆ 7:45ಕ್ಕೆ ಉಂಟು. ಬಂದು ಸಪೋರ್ಟ್ ಮಾಡಿ ಅವರಿಗೆ ಕೂಡ, ಗೀತಾ ಸಿಸ್ಗೆ ಕೂಡ. Thank you Geetha sis, thank you ನಮ್ಮ sis, thank you thank you. ಎನ್ನಿದೆಯ ಬಾಂಧವ್ಯ. ಓಕೆ ನಮ್ಮ missus, bye bye bye, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ, thank you. ಒಲ್ಪದಾರು ದುರ್ಗಾ ಸಿಸ್ ಸಂಧ್ಯನ ಸಂಧ್ಯನ ಮಿಗ್ದಿ ಎಂಕುಲು ಮೂಲೆ ಉಪ್ಪುನೆ ಅಮ್ಮನಿಲ್ಲಡ ಉಪ್ಪುನು. ಆಲ್ ಕೊರೋನಾಗ್ ಬತ್ತಿನ ಆಲ್ ಮೂಲು ಕುಲ್ನ ಬೊಕ ಜೋಕುಲೆ ಮೂಲೆ ಶಾಲೆ ಪಾಡ್ನಿ. ಆಲ್ ಬೊಂಬೈಡ್ ಅಲ್ನ ಕಣ್ಣೆನ್ ಬೊಂಬೈ ತಾನ ಬೊಕ ಅಕುಲು ಬರ್ಪೇರು ವರ್ಷ ಕೊರೋನ ಪೋಪ ಅಕುಲ್ಲ ಬರ್ಪೇರು ಅಂಚ. ಅಲ್ಲ ಮಾಮಿ ಮಾಮು ಬೊಕ ಕಣ್ಣನ್ ಪೂರ ಅವ್ಲೆ ಉಪ್ಪುನು ಬೊಂಬೈಡ್ ಉಪ್ಪುನು. Hi Geetha sis, bye bye Nammis ಅವರೇ, bye, thank you so much Nammi sis, thank you thank you. ಆಮೇಲೆ ಬರ್ತೀನಿ, okay okay. Shan Shan Bombay Sandhya sis, hi Sandhya sis ಪನೊಂದಿನಿ ಪೋಯಲ ಅಂದಿಯಾಲ್. ಶಾನ್ ಬೊಂಬೆ ಬರ್ ಪೋರ್ಚಿ ಶ್ರೀ ಜಾಗು ಕುದೆತೊನ್ನು ಮೇರಿಗೆ ಅಂದ್ ಒಂಜಿಸೆ ಅಂಜು ಕೊರೋಣತ ಮಾರೆ ಜಾಂಗ್ ರಾಜಶೇಖರ್ ಅವರು ಜಾಗ ಕೊಡಬೇಕಲ್ಲ, ಕೊಟ್ಟಿ ನಾವು ಅಲ್ಲಿ ಇರುವ ಹೋಗಿ. ಸಂಧ್ಯಕ್ಕ ಹಾಯ್ ಪನೊಂದಿಲ್ಲ, ಸಂಧ್ಯಾ ಪೋಯಲಿ ಅಲ್ಲಿ ಮೆಸೇಜ್ ಮಾಡಿ ಪೋಯಲ್ ಅಲ್ಲಿ ಜೋಕ್ಲಿ ಶಾಲೆಯಲ್ಲಿ ತಗೋಪಾಲ್ ಅಂಚ ಪೋಯಲ ಅನ್. ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಒಂದು ಕಮೆಂಟ್ ಮಾಡಿ. ನಿಮ್ಮ ಲೈಕ್ ಕಮೆಂಟ್ಗಳು ಕೂಡ ಅಮೂಲ್ಯವಾಗಿದೆ. ಈಗ ಈಗ ವೈಟಿ ಕೂಡ ಚಾರ್ಟ್ ರೇಟ್ ಕೂಡ ಕೊಡ್ತಾ ಇದೆ. ನಿಮ್ಮ ಒಂದೊಂದು ಕಮೆಂಟಿಗೂ ಕೂಡ ಚಾರ್ಟ್ ರೇಟ್ ಸಿಗ್ತದೆ. ಹಾಗೆ ಒಂದೊಂದು ಕಮೆಂಟ್ ಕೂಡ ಅಮೂಲ್ಯವಾದದ್ದು. ಅಂದು ಸಂಪು ನನ ಅವಲೇ ದುರ್ಗಾ ಸಿಸ್ ನಲ್ಪ ಅಂದಂದ ಅತಿ ಬಕ ಈರಿನ ಗಡಿ ಗಡಿ ಲೆಪ್ಪುನಿ ಏರ್ ಮಾರ್ರೆ ದುರ್ ಸಂಪ ಶಾಂತ ಸಿಸ್ ಬಲೆ ಸಂಪತ್ತು ಈರ್ಲೊಂಜಿ ಅರ್ಧ ಎಕರೆ ಈರೆಗ್ಲ ಕೊರ್ರೆ ಬದ್ಕ ಈರ್ನ ಪೊಣ್ಣಿತ್ತಲ ತೂಲಿ ಈರ್ನ ಒಂಜಿ ಪೊಣ್ಣಿತ್ತಲ ತೂಲೆ ಯಾರೆಗ ಅವಂಜು 40 ಎಕರೆ ಉಂಡತ ಒಂಜಿ 4 ಎಕರೆ ವೈಟ್ ಆಫೀಸಿಗೆ 1 ಎಕರೆ ಶಾಂತ ಸಿಸ್ಗೆ ಅರ್ಧ ಎಕರೆ ಈರೆಗ್ ಯಾವ ಪೂರ ಅಲ್ಪನೆ ಎತ್ತಿ ನೆಡ್ಡತೆ. ವೈಶು ಬತ್ತೇರಿ ಚಾಂಡ್ ಯಾಕೆಂದ್ರೆ ಚಾಂಡ್ ಬಾಬ್ಲಕ್ಕ ಹ್ಯಾಪಿ ಬರ್ಡೇ ಬಾಬ್ಲಕ್ಕತೆ ಹ್ಯಾಪಿ ಬರ್ಡೇ ಗೌಜಿ ಉಂಡ ಬಾಬ್ಲಕ್ಕ. ಶಾನ್ ಈರ್ ಕನ ಕಟ್ಟುದತೆ ಜಾಗದೆ ಜಾಗ ದೆತೊಲ್ಲೆಕ್ಕನೆ ಬೀಡಿಲ ಅಂದಂದ ಅವಂದಿ ಬೀಡಿಯ ಕಂಪಿಲ್ಲ ಅಲ್ಪರಿ ಮಲ್ಪುಗ ದಾಲ ಪೊಡಿಚ್ಚಿ ಅಂಜು ಒಲ್ಪದವು ದುರ್ಗ ಸಿಂಚಿ ಪೋಂಡು ಯಾನ್ ಖಾಲಿ ಈತೆ ಬನ್ನಿ ನಮ್ಮ ವೈಟಿ ಆಫೀಸ್ ಆಗ್ಬಹುದಲ್ಲ ಅಲ್ಲಿ ಬನ್ನಿಯ ಅಂಜು ಇಚ್ಚಿ ಮೊಗಲ ವೈಟಿ ಆಫೀಸ್ ಬರ್ಚಿ ಓಲೆಜ್ಜಿದ್ ಪೋತುಂಡು ಸಂಪು ಬರೋದಿಲ್ಲೇರು ವೈಶು thank you ಬರೋದಿಲ್ಲೇರು ವೈಶು ಆ ಬರೋದಿಲ್ಲೇರು ಶಾನ್ ಇರೆಗ್ ಅಲ್ಪ ಬೀಡಿ ಕಟ್ಟೆಲ್ಲ ಆಪುನು ಒಟ್ಟುಗು ಶ್ರೀ ಅಂದಂದು ಬೀಡಿ ಕಟ್ಟಲಿ ಒಟ್ಟುಗು ಕೋರಿದ ಕಜಿಪು ಅಂದೆ ಬಬ್ಲೆಕ್ಕ ಬಕ ವಿಶೇಷಪುರ ಬಬ್ಲೆಕ್ಕ ವೈಶು ಶಾಲೆ ಪೋಯಲ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you thank you. ನೂರಾರು ಕಾಲ ಸುಖವಾಗಿ ಬಾಳು ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ ನಿನ ಬಾಳು ಎಂದು ಬೆಳಕಾಗಬೇಕು happy happy birthday happy birthday ಬಾಬ್ಲೆಕ್ಕ. ಬೊಕ್ಕ ಬೀಡಿ ಕಟ್ಟೋಡತ್ತ ದುರ್ಗಾ ಸಿಸ್ ನೊಟ್ಟುಗು ಸಂಪ ನಾನು ಒಂತೆ ಬೀಡಿ ಕಟ್ಟೋಡು ಸಂ ಶಾಂತ ಸಿಸ್ ನಾನು ನೀನು ಜೋಡಿ ಆಪುಡ ಮಗ. ಗುಡ್ ನೈಸ್ ಪನೊಂದು ಸಂಪತ್ ಹಾಯ್ ಬಬ್ಲಿ ಪನೊಂದುಲ್ಲೇರು ಶಾಲೆಗ್ ಪೋಯಲ್ ಅಂದಂದು ವೈಶು ಶಾಲೆ ವೈಶು ಶಾಲೆ ಪನೊಂದು ಬಬ್ಲಿ ಅಕ್ಕ ಪಂಡ ಆರಪದ ಶ್ರೀವಿದ್ಯಾ ಎಂಗೋಲ್ ಬಬ್ಲಿ ಅಕ್ಕ ಪನ್ಪಿನಿ ಸಂಪತ್ ಅರ್ನೇನೆ ಬರ್ಡೇನಿ ವೈಶು ನಮ್ಮ. Thank you so much ಪನೊಂದುಲ್ಲೇರು ಗುಡ್ ಪನೊಂದುಲ್ಲೇರು ಗೀತಾ ಸಿಸ್. ಸಾಂಗ್ ಎಡ್ಡೆ ಉಂಡು ಅಂದಿ ಬಾಬ್ಲೆಕ್ಕ. Thank you thank you. Geetha sis supporting ಅಲ್ಲಿದ್ದಾರೆ. Thank you all ಪನದುಲ್ಲೇರು. ವೈಶ್ ವೈಶ್ ನಮ್ಮ ಈ ಸುದಿನ ನಿನ್ನ ಜನ್ಮದಿನ ಅವು ಬರ್ಪುಜಿ ರಾತೆ ಬರ್ಪಿನ. ಯಾನ್ ಇರೆ ಕತ್ತೆರ್ದು ಕೊರ್ಪೆ ಈರೆ ಬೀಡಿ ಕಟ್ಟಲೆ ಅವೇ ದುರ್ಗ ಅವು ಅವು ಈರೆ ಈರೆ ಕತ್ತೆರ್ದು ಕೊರ್ಲೆ ಯಾನ್ ಬೀಡಿ ಕಟ್ಟುವೆ ಬಕ್ಕ ಮೇಲ ಶಾಂತ ಸಿಸ್ಲ ಬೀಡಿ ಕಟ್ಟುವೆ ವಾ ಒಂಜಿ ತೆಲಿಕೆನೆ ಮೇಲ ಸಿಂಪಲ್ ಬಾಯಿಡತೆ ಅರ್ಧೋಡು ಬರ್ಪಿನ ಮಾರ್ರೆ ಬೊಕ್ಕ ಎಂಚ ಪೋಪಿರದು ಗೊತ್ತಾವುಜಿ. ಅಯ್ಯೋ ದೇವ್ರೆ, ಈ ಸುದಿ ನನ್ನ ಸಾವುದಿ ಇನ್ನು ಕರ್ಮ ಎಲ್ಲ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಯಾನ್ ಆನ್ ಯಾನ್ ಬರ್ಪೆ ಈರ್ ಕಟ್ಟೆರೆ ಬೊಕ್ಕ ನೂಲು ಸುಂದು ಕೊರ್ಪೆ ನಿಕ್ಲೆಗ್ ಶ್ರೀ ಬೊಕ್ಕ ಶಾನ್ಗ್ ಬೀಡಿ ಸರಿ ಆಯ್ಜಿನ ಪೊಲ್ತು ದಕ್ಕುವೇರು ಇದು ಬೀಡಿ ಸರಿ ಆಪುಂಡು ಬೀಡಿ ಸರಿ ಆಪುಂಡು. ಸಿಂಪಲ್ ದಾದಿ ಆಯ್ ಸಿಂಪಲ್ ಬಾಯ್ ಪನೊಂದುಲ್ಲೇರು ವೈಶು ವಾ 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 ಪನೊಂದುಲ್ಲೇರು. ಶಾರದಾ ಸಿಸ್ ಬಂದ್ರು. Hi sis, welcome welcome. Coffee ಆಯ್ತಾ ನಿಮ್ದು? ಟೀ ಆಯ್ತಾ? ಸಂಪು ದಾದದೆ ಸಂಪುನ ಬೇತೇನೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸುಮಾ ಲೈಫ್ ಸ್ಟೈಲ್ ಅವರು ಬಂದ್ರು. Hi Suma sis, welcome welcome. Suma sis coffee ಆಯ್ತಾ? ಟೀ ಆಯ್ತಾ? ನಿಮ್ದು ಲೈವ್ ಎಷ್ಟು ಗಂಟೆಗೆ ಸುಮಾ ಸಿಸ್? ಒಂದು ಟೈಮಿಂಗ್ಸ್ ಹೇಳಿ ಆಯ್ತಾ? ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹಲೋ ಅಂತ ಹೇಳ್ತಾ ಇದ್ದಾರೆ ಸುಮಾ ಸಿಸ್. ಸುಮಾ ಸಿಸ್ ನಿಮ್ಗೆ welcome. Coffee ಆಯ್ತಾ ನಿಮ್ದು? ಟೀ ಆಯ್ತಾ? Hi Geetha sis and Shanta sis ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಸಿಸ್, ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸುಮಕ್ಕನ ಮೆಸೇಜ್ ನೋಡಿ ತುಯ್ಯೆ ಸುಮಕ್ಕನ ಮೆಸೇಜ್ ತುಯ್ಯೆ. ಹಲೋ ಪಂಡೇರು ಮೆಸೇಜ್ ನೋಡಿ ಪಂಡೇರು ಓಲುಂಡು ಮೆಸೇಜ್. ಹಾಯ್ ಸಿಸ್ ಪನೊಂದುಲ್ಲೇರು ಮೆಸೇಜ್ ನೋಡಿ ಪನೊಂದುಲ್ಲೇರು. ಅದು ಸಪೋರ್ಟಿಂಗ್ ಮೆಸೇಜಾ? ಶೈಲೇಶ್ ಪೂಜಾರಿ ಅವರು ಬಂದ್ರು. ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶೈಲೇಶ್ ಪೂಜಾರಿ ಅವರು, welcome ನಿಮ್ಗೆ. ಶೈಲೇಶ್ ಪೂಜಾರಿ ಅವರು ಕಾಫಿ ಆಯ್ತಾ ನಿಮ್ದು? Mute support sis. Okay okay Sharada sis, no problem, ಮಾಡಿ ಮಾಡಿ ಮ್ಯೂಟ್ ಸಪೋರ್ಟ್ ಮಾಡಿ. Okay thank you. Kitchen sis supporting ಅಲ್ಲಿ ಇದ್ದಾರೆ. ಗೀತಾ ಸಿಸ್ ಸಪೋರ್ಟ್. ಬಾನ್ವಿ ಸಿಸ್ ಬಂದ್ರು. Hi Bhanvi sis, welcome welcome ನಿಮ್ಗೆ. ಬಾನ್ವಿ ಸಿಸ್ ಚಾ ಪರಿಯಾರಾ? ಲೈವ್ ಎಂಡ್ ಆಂಡೆ Bhanvi sis. Kitchen sis hi ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಶಾರದಾ ಸಿಸ್ಗೆ ಹಾಯ್ ಅಂತ ಹೇಳಿ. ಗೀತಾ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಸಿಂಪಲ್ ನಿನ್ನ ಬೇಲೆ ಆಂಡ ಇಜ್ಜಿಯೇ ಬಾಬ್ಲಕ್ಕ ಬೇಲೆ ಆಗ್ತದೆ. ಜೋಕುಲ್ ಶಾಲೆ ಮಾತ್ರ ಪೋಯಿನಿ ಬೇಲೆ ಪೂರ ಅಂಚಿನುಂಡು ಹೊರ ಲೈವ್ ಮಲ್ತಾಯಕ ಬಕ್ಕ ಬೇಲೆ. ಹಾಯ್ ಸಿಸ್, ಹಬ್ಬ ಸದ್ಯ ನೋಡಿದ್ರಲ್ಲ ಅಂತ ಹೇಳ್ತಾ ಇದ್ರು. ಹೌದೌದು ಸುಮಾ ಸಿಸ್, ನೋಡಿದೆ ನೋಡಿದೆ ನಿಮ್ಮನ್ನು ನೋಡಿದೆ ನಾನು, ನೋಡಿ welcome ಅಂತ ಹೇಳಿದೆ. ಮತ್ತೆ ನಿಮ್ದು ಲೈವ್ ಎಷ್ಟು ಗಂಟೆಗೆ ಅಂತ ಹೇಳಿ ಆಯ್ತಾ ಸುಮಾ ಸಿಸ್. ಲೈಕ್ ಡನ್ ಅಂತ ಹೇಳ್ತಿದ್ದಾರೆ. Thank you Shailesh Poojary ಅವರು, thank you so much. Shailesh Poojary ಇರ್ ಒಲ್ತಾರು ಕುಡ್ಲಾಡು ಕುಡ್ಲಾಡು ಅಲ್ಪ ಚಾಣೆ ಸಿಂಪಲ್ ಬಾಯ್ ಅಂತ ಕೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಶಾನ್ ಬೀಡಿ ಕಟ್ನಾಗ ಕಣ್ಣು ಕೋರಿಯಾಡ ಬೀಡಿ ಪೊಲ್ತು ದಕ್ಕುವೆ ಅಂದಿಯೇ ಸಂಪು ಎಂಕೊರರ ಬೀಡಿ ಕಟ್ನಾಗ ಕಣ್ಣು ಕೋರ್ನು ಜಾಸ್ತಿ. ಶಾರದಾ ಸಿಸ್ಸು ಗೊತ್ತು ಎಂಕ್ ಜಾಸ್ತಿ ಕಣ್ಣು ಕೋರ್ನು. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you thank you. Supporting ಅಲ್ಲಿ ಇರುವವರು ಎಲ್ಲರಿಗೂ ಕೂಡ thank you. Bhanvi sis good morning ಅಂತ ಹೇಳ್ತಾ ಇದ್ದಾರೆ ಶೈಲೇಶ್ ಅವರು. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸ್ವಾತಿ ಜೈಜಿ ಸ್ವಾತಿ ಬೈಜಿರಿ ನಿಯಮಂತ್ ಎಡ್ಡೆ ಬೀಡಿ ಕಟ್ಟುವೆ ಸಂಪು don't worry. ಹಾ ಶಾಂತ ಸಿಸ್ ಎಡ್ಡೆ ಬೀಡಿ ಕಟ್ಟುವೆರ್ಗೆ ನನ್ನ ಬೀಡಿ ಹೆಂಗಲ್ಲ. ಅದೇ ಮೊನ್ನೆ ಬಂದಿದ್ದೆ ನಿಮ್ ಲೈವ್ಗೆ ಬಂದಿದ್ದೆ, ನೀವು ನೋಡಿಲ್ಲ. ಹೌದಾ ಸುಭಾ ಸಿಸ್, ನಾನು ನಿಮ್ಮನ್ನು ನೋಡ್ಲಿಲ್ವಾ? ಅದು ಹೇಗೆ ಹಾಗೆ? ಆ ನಮ್ ನಿಮ್ಗೆ ಬ್ಲೂ ಕೊಡ್ಲಿಲ್ಲಲ್ಲ, ಹಾಗೆ ಕಾಣಲಿಲ್ಲ ಕಾಣ್ಬೇಕು ನೀವು ನನ್ಗೆ. ಹೌದಲ್ವಾ? ನಾನು ಇವತ್ತೇ ನಿಮ್ಮನ್ನು ನೋಡುದು, ನೀವು ಹೊಸತು ಬರುದು ನನ್ನ ಲೈವಿಗೆ, ನಾನು ನೋಡ್ಲೇ ಇಲ್ಲ ಮೊನ್ನೆ. ಓಕೆ ಸಾರಿ ಆಯ್ತಾ ಸುಮಾ ಸಿಸ್, ನಾನು ನೋಡ್ಲಿಲ್ಲಲ್ಲ, ಅಲ್ಲ ನಿಮ್ಗೆ ಬಂದಿರ್ಬೋದು, ನನ್ಗೆ ಅಂದಾಜು ಆಗಿರ್ಲಿಕ್ಕಿಲ್ಲ. Okay sorry. Shanta sis hi Hemanth ಅಂತ ಹೇಳ್ತಾ ಇದ್ದಾರೆ. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಭಾನ್ವಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಸಂಪತ್ ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಹಾಯ್ ಭಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಶೈಲು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಭಾನ್ವಿ ಸಿಸ್ ಸುಮಾ ಏರು ಸುಮಾ ಸಿಸ್ ಪೊಸತ್ತಿಯೇ ಪೊಸತ್. ಭಾನ್ವಿ ಸಿಸ್ ಬೇಗ ಲೈವ್ ಮುಗಿತೀನಿ ಪನೊಂದುಲ್ಲೇರ ಅಂದ್ ಎನ್ ಲಕ್ಕನಂಗನೆ ಇತ್ತಿಲ್ಲ ಅದೇ. ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ತೂತೆಯಾನ್ ಕಣ್ಣು ಕಣ್ಣು ಕೂರುನ ಪನೊಂದುಲ್ಲೆರ್ ಹೇಮಂತ್ ಚಾಂಡ್ ಏಕೇನೊಂದುಲ್ಲೆರ್ ಯಾನ್ ಬರ್ಪೆ ಬಕ್ಕ. ಓಕೆ ಓಕೆ ಹೇಮಂತ್ ಬೇಲೆ ಉಂಡಾ? ಲೈವ್ಗೆ ಬಂದ ಲೈಕ್ ಕೊಡಿ ಆಯ್ತು. ದುರ್ಗಾ ಅಕ್ಕ ದಾದೆ ಹೇಮಂತ್ ಪಲ್ನೆ ಶಾರಸಿ ಸಪೋರ್ಟಿಂಗ್ ಯಾ ಸಪೋರ್ಟಿಂಗ್ ಅಲ್ಲಿ ಯಾನ್ ಉಡುಪಿಯ ಅಂದೆ ಉಡುಪಿಯಾ. ಬ್ಯೂಟಿ ಆಫ್ ಕುಡ್ಲ ಅವ್ರು ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ರೆ. Hi Kudla, welcome. Good morning, good morning ಸಂಪುಗೆ good morning. Shailesh hi, ಕಣ್ಣು ಕೂರುಜಿ ಸಂಪು ಓಪನದುಲ್ಲೇರು ಬಾನ್ವಿ ಸಿಸ್. ಓಕೆ ಭಾನ್ವಿ ಸಿಸ್ ಮಲ್ತೆ ಭಾನ್ವಿ ಸಿಸ್ ಹೊಸಬರು ಕನೆಕ್ಟ್ ನೋಡಿ. ಭಾನ್ವಿ ಸಿಸ್ಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾನ್ ಸಿಸ್ ತೆಲಿಬು ದುರ್ಗಾ ಸಿಸ್ ತೋಜುಜ ಇರೆಗ್ ದಾಯೆ ಓಲುಂಡು ಮೆಸೇಜ್ ಪೋಂಡ ದಾದಾನ್ ದಾದಾನ್ ಎಲ್ಲಿ ಉಂಟು ಮೆಸೇಜ್ ಪೋಂಡಿಯೇ ಬರ್ಪುಜಿ ಒಂದು ಅಡೆಗೆ ಸ್ಟಕ್ ಆಪು ಮಾರ್ರೆ. ಭಾನ್ವಿ ಸಿಸ್ ಗಿಫ್ಟ್ ರಿಟರ್ನ್ ಮಾಡಿ ಮೊನ್ನೆನೆ ಕೊಟ್ಟಿದ್ದೇನೆ ನೀವು ನೋಡಿಲ್ಲ ಅನಿಸುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಆಟ್ ಕೊಡ್ತಾ ಇದ್ದಾರೆ. ಶಾನ್ ಓಕೆ ಕಟ್ಟಲೆ ಆಂಡ ಬೀಡಿ ಉದ್ದ ಕುದ್ಯ ಮಲ್ಪೊರ್ಚಿ ಚಕ್ಕರಿಗೆ ಕೋಪ ಬರ್ಪುಂಡು. ಸಂಪತ್ತು ಈರುಂಡ ಇರೆ ಕತ್ತೆರಂಗ ಸರಿ ಕತ್ತೆರಡು ಜಿನ್ನ ಅವ್ಳು ಉದ್ದ ಕುದ್ಯ ಆಪುಂಡು ಇರೆ ಸರಿ ಕತ್ತೆರಡು ಆಪುಂಡು ಇರು. ಸಿಸ್ ನಿಮ್ಮ ಲೈವ್ ನಲ್ಲಿ ಬರೀ ತುಳುನಾ ಅಯ್ಯೋ ಅಂತ ಹೇಳ್ತಾ ಇದ್ದಾರೆ. ಇಲ್ಲ ನಾನು ಕನ್ನಡ ಮಾತಾಡ್ತೇನೆ ಸುಮಾ ಸಿಸ್, ನೀವು ಕನ್ನಡ ಮಾತಾಡಿದ್ರಿ ನಾನು ಕನ್ನಡ ಮಾತಾಡ್ತೇನೆ. ನಮ್ಮ ತುಳು ಅಭಿಮಾನಿಗಳು ಜಾಸ್ತಿ ಅಲ್ಲ, ನಾವು ತುಳುವರಲ್ಲ, ನಮ್ಮದು ತುಳುನಾಡಲ್ಲ, ಹಾಗೆ ನಮ್ಮದು ಸ್ವಲ್ಪ ತುಳು ಜಾಸ್ತಿ. ನಾವು ನೀವು ಕನ್ನಡ ಮಾತಾಡಿದ್ರೆ ಖಂಡಿತ ನಾವು ಮಾತಾಡ್ತೇವೆ. ಹಾವು ಸಂಪು ಸರಿ ಬೀಡಿ ಕಟ್ಟುವೆ. ಯಾರು ಕನೆಕ್ಟ್ ಆಗಿಲ್ಲ ಆಗಿ ರಿಟರ್ನ್ ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಮಧ್ಯಾಹ್ನ 2 ಗಂಟೆಗೆ ನೈಟ್ 7:45 ಲೈವ್ ಇದೆ, ಎಲ್ಲರೂ ಬನ್ನಿ ನೋಡಿ. ಗೀತಾ ಸಿಸ್ನ ಲೈವ್ ಮಧ್ಯಾಹ್ನ 2 ಗಂಟೆಗೆ ಮತ್ತೆ ರಾತ್ರಿ 7:45ಗೆ ಉಂಟು. ಹೋಗಿ ಹೋಗಿ ಬಂದು ಸಪೋರ್ಟ್ ಮಾಡಿ ಆಯ್ತು ಅವರಿಗೆ. ಯಾನ್ ಕನೆಕ್ಟ್ ಆತೆಯೇ ಪನದುಲ್ಲೇರಿ ಶೈಲೇಶ್. ಓಕೆ ಓಕೆ ಶೈಲೇಶ್ ಪೂಜಾರಿ ಅವರೇ ಬೆಸ್ಟ್ ಅಂತ ಹೇಳ್ತಾರೆ. ಕುಡ್ಲ ಅವ್ರು ಲೈಕ್ ಅಂತ. Thank you thank you. Shailu bro tiffin ಆಂಡೆ ಏಕೆಂದ್ರೆ ಒಂಜಿ ಬೀಡಿಯ ಕತೆ. ಹೌದೌದು ಇದೊಂದು ಬೀಡಿಯ ಕತೆ, ಎಲ್ಲ ಬೀಡಿ ಕಟ್ಟುದಿಲ್ಲಿ, ಎಲ್ಲ ಬೀಡಿಯ ಕತೆ ಆಗ್ತಾ ಉಂಟು ಈಗ, ನೀವು ಕೇಳಿ ಆನಂದಿಸಿ. ಕಿಚನ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕೂ ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ಪೋಯರ ಸಂಪು ಕೇಳೋದಿಲ್ಲೇರು. ಸುಮಾ ಸಿಸ್ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೇನೆ ಅಂತ ಗೀತಾ ಸಿಸ್ ಹೇಳ್ತಾ ಇದ್ದಾರೆ. ಜೈ ತುಳುನಾಡು. ಹೌದೌದು ಜೈ Tulunadu. Shailu bro live time change ಮಾಡ್ತಾರಾ? ಏತ್ ಗಂಟೆಗೆ ಶೈಲು ಬ್ರೋನ ಲೈವ್ ಟೈಮಿಂಗ್ಸ್ ಪಲ್ನೆ ಬೀಡಿ ಶಾನ್ ಉಲ್ಲೆಯೇ ಪನೊಂದುಲ್ಲೇರು. ಕಿಚನ್ ಕ್ವೀನ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸುಮಾ ಸಿಸ್. ಓ ಬೀಡಿ ಕಟ್ಟೊಂದುಲ್ಲಾರ ಸಂಪು ಅಂದಂದ ಆರು ಬೀಡಿ ಕಟ್ಟೊಂದುಲ್ಲೇರು ಇತ್ತೇನೆ ಏಪ ಬಾನ್ವಿ ಸಿಸ್ ಲೈವ್ ಕೇಳೊಂದುಲ್ಲೇರು. ಶಾಂತಕ್ಕ ಹಾಯ್ ಪನೊಂದುಲ್ಲೇರಿ. ಹೇಮಂತ್ ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮೆಸೇಜ್ ಖಾಲಿ ಆಗಿದೆ ನೋಡಿ. ಪಿನ್ ಐಡಿಗೆ ಕನೆಕ್ಟ್ ಆಗದವರು ಕನೆಕ್ಟ್ ಆಗಿ ಆಯ್ತಾ ಪಿನ್ ಐಡಿಗೆ. ಹೇಮಂತ್ ದಾದೆ ಪನೊಂದುಲ್ಲೇರು. ಹೇಮಂತ್ ಶಾಂತ ಸಿಸ್ ಹೇಮಂತ್ ಸ್ವಾತಿಗ್ 3000 ರೂಪಾಯಿ ಕೊರ್ಪೆರ್ಗೆ ಪೋರೆ ನಮ್ಮ ಪೂರ ದಾದೆ ಬಕ್ಕ. ಬ್ಯೂಟಿ ಆಫ್ ವಿಡಿಯೋಗೆ ಕಮೆಂಟ್ ಹಾಕಿ ರಿಟರ್ನ್ ಮಾಡ್ತೇನೆ ನೋಡಿ. ಬ್ಯೂಟಿ ಆಫ್ ಕುಡ್ಲ ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ ಅವರು ಖಂಡಿತ ರಿಟರ್ನ್ ಮಾಡ್ತಾರೆ ಆಯ್ತಾ. ಏ ಸಂಪತ್ ಗೋವಾಗ ಕ್ಯಾನ್ಸಲ್. ಶ್ರೀನು ವನಪಳ್ಳಿ ಅವರು ಬಂದ್ರು. ಗುಡ್ ಈವ್ನಿಂಗ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ರೆ. ಗುಡ್ ಈವ್ನಿಂಗ್ ಶ್ರೀನು ಅವರು, welcome welcome. Channel ಇದೆಯಾ? ಚಾನೆಲ್ ಇದೆಯಲ್ಲ ಬ್ಲೂ ಬೇಕ್ ಇವರಿಗೆ ಗೊತ್ತಾಗುದಿಲ್ಲ, ಬೇಡ ಅವ್ರಿಗೂ ಇದು ಮಾಡೋದಿಲ್ಲ. ಓಕೆ ಶ್ರೀನು ಅವರು welcome ನಿಮ್ಗೆ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಲೈಕ್ ಅಂತ ಹೇಳ್ತಾರೆ. Thank you thank you Srinu ಅವರೇ, thank you so much. Super support ಅಲ್ಲಿದ್ದಾರೆ ಸುಮಾ ಸಿಸ್. ಬಾನಿಂದ ಬಾ ಚಂದಿರ ಈ ಭೂಮಿಯೇ ಸುಂದರ. ಏಮಂತ ಎಂಕ್ಲೆಗ್ ಕೊರ್ಪುಜಾರೆ ಕಾಸವ್ವೆ ಖಾಲಿ ಒಂಜಿ ಜನ ಕೊರ್ಡಾವ ಗೋವಾಗ ಬೊರ್ಚಿ ಅವಳು ಬೊಲ್ಲ ಬೈದನಿಗೆ ಶಿವ ಪುಡಿಗೆ ಅವ ಅಂಚ ಮಾ ಗೀತಾ ಸಪೋರ್ಟಿಂಗ್ ಅಲ್ಲಿ ಅಮ್ಮ ಬರ್ಪೀರ ಅಂಚ ಇಲ್ಲಡು ಪೋವರೆ ಉಂಡು ಅಂಚ ನೋಲಯೋ ಅಂದೆ. ಸ್ಪೈಕ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಬ್ಯೂಟಿ ಅವರು. ಸಂಪು ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬಾಯ್ ದುರ್ಗಕ್ಕ ಶಾಂತಕ್ಕ ಬಾಯ್. ಓಕೆ ಜಗಣ್ಣ thank you so much live ಬಂದು ಸಪೋರ್ಟ್ ಮಾಡ್ತೀನಿ. Thank you thank you Geetha sis thank you. ಬ್ರೇಕ್ಫಾಸ್ಟ್ ತಿನ್ನಾರ ಸಿಸ್ಟರ್? ಹಾ ಹಾ, ಬ್ರೇಕ್ಫಾಸ್ಟ್ ಆಗಿದೆ. ಶ್ರೀನು ಶ್ರೀನು ಸಿಸ್, ನಮ್ದು ಬ್ರೇಕ್ಫಾಸ್ಟ್ ಆಗಿದೆ, ನಿಮ್ದಾಯ್ತಾ? ಎಂತ ತಿಂಡಿ? ಬಾಯ್ ಜಗ್ಗಣ್ಣ ಅಂತ ಹೇಳ್ತಾ ಇದ್ದಾರೆ. ಗೀತಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಜಗ್ಗು ಅಣ್ಣ ಪೋಪುನೆ ಯಾರು ಎಕಡ್ ಬೈದಿರಿ ಬಾನ್ವಿ ಸಿಸ್, ದಾದ ಪನ್ಪರ್ ಸಿಸ್, ಬಾನುಡು ಉಪ್ಪಡ್ ದೇವಚಂದ್ರೆ. ಅಯ್ಯೋ ಅವ ಅವಳಿ ಉಪ್ಪಡಿ ಶೈಲೇಶ್ ಬ್ರೋ ಅತಿ ಅನ್ ಮಧ್ಯ ಬನ್ನಿ ಖಾಲಿ ಬಾನಿಂದ ಬಾ ಚಂದಿರ ಅಂಚ ಬನ್ನಿ ಖಾಲಿ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಕಿಚನ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you thank you. ಬಾನಲ್ಲೆ ಬಾನಲ್ಲೆ ಇಂಚರವೇ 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 ಚೆಲ್ಲಿದ ಚೆಲುವಲ್ಲಿ ಚಂದ್ರನ ಎದೆಯಲಿ ಕಚಗುಳಿ ಇಡುವೆನಾ. ಕಿಚನ್ ಸಿಸ್ ಬಾಯ್ ಅಂತ. Okay kitchen sis, thank you so much. ಓ ಪದ ಪನ್ಯೆ, ಓಕೆ ಓಕೆ, ಓ ಪದ ಪನ್ಯೆ, ಓಕೆ ಓಕೆ, ಅಂದೊಂದು ಪದ ಬನ್ನಿ ಪದ. 20 minutes done. Okay Geetha sis, thank you so much. Sharada sis supporting ಅಲ್ಲಿದ್ದಾರೆ. ವಾಯ್ಸ್ ಸೂಪರ್ ಬಂದಿದೆ. Thank you thank you beauty ಅವರೇ, thank you. ಯಾವಾಗ ಸ್ಟಾರ್ಟ್ ಮಾಡಿದ್ದು ನೀವು ಲೈವಾ? ನಂದೀಗ ಮುಗಿಲಿಕ್ಕೆ ಬಂತು ಲೈವ್. ನಮ್ಗೆ ನಾನು 8 ಗಂಟೆಗೆ ಸ್ಟಾರ್ಟ್ ಮಾಡಿದ್ದೆ. I don't know Kannada, only Telugu. Okay okay Srinu ಅವ್ರೆ, ಸಪೋರ್ಟ್ ಕೀಜಿಯೇ ಆಪ್. ಶ್ರೀನು ಜಿ ಆಪ್ ಸಪೋರ್ಟ್ ಕೀಜಿಯೇ. ಒಡೆಗ್ ಚೆಲುನು ಮಾರ್ರೆ. ಅಯ್ಯೋ ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಶಾರದಾ ಸಿಸ್. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚಲೆ ಜಬ್ ಯೇ ಪುರವಾಯಿ ಬಜೆ ದಿಲ್ ಮೇ ಶಹನಾಯಿ तू ही मेरे सपनों का ओ सजना, मैंने मैंने चुनरी है लहराई, अब तो आजा तू हर जाई में, सांसों में तू है बसा ओ सजना, आजा ना अब तरसाना। Full support sister. Okay okay, thank you Srinuji, thank you so much. ಇಂಚರನು ಒಡೆಗೆ ಚೆಲ್ಲುನು ಅವು ಒಡೆಗ ಗೊತ್ತುಜ್ಜಿ ಪದ್ಯಡ ಅಂಚುಂಡು. ಇಂಚರವೇ ಇಂಚರವೇ ಚೆಲ್ಲಿದ ಚೆಲುವಲ್ಲಿ, ಅವು ಒಡೆ ಚೆಲ್ಲುವಿರಂದು ಗೊತ್ತುಜ್ಜಿ ಮಾರ್ರೆ. ದಾದೆ ಸಂಪು ಬಂದೋದಿಲ್ಲ. ಜೈ ಶ್ರೀ ಕೃಷ್ಣ ಅಂತ ಹೇಳ್ತಾ ಇದ್ದಾರೆ ಬಾನ್ವಿ ಸಿಸ್. ಹಿಂದಿ ಬೊರ್ಚಿ, only Kannada. Okay okay. Evening duty time, evening ಕುಲ್ಡಮ್ sister. Okay ಕಲ್ಲುಡಮ್ಮ, okay okay. ನನಗೆ ಅದು ಬರುದಿಲ್ಲ ಎಂತದ್ದು ಎಂಕ್ ಒಂಥರ ಆಪುಡು ಸಾಂಗ್ ಪನ್ನಾಗ ಮೇಲ ಮಲ್ಪೊರ್ಚಿ ಇತ್ತೆ ಸಂಪತ್ಗೆ ಒಂಥರ ಆಪುಂಡು ಐಕೊಂಜಿ ಸಾಂಗ್. ಏನೋ ಒಂಥರ ಈ ಪ್ರೀತಿಯು ಈ ರೀತಿಯು ಶುರುವಾದ ಆನಂತರ. ಸಂಪು ನಮ್ಮಡ ಒಯ್ಕಲ ಪದ್ಯ ಉಂಡು ಸಂಪು. ನೀರು ಒಂಜಿ ವರ್ಡ್ ಕೊಡ್ಲ ಯಾನ್ ಪದ್ಯ ನೀರು ಒಂಜಿ ವರ್ಡ್ ಪನ್ಲೆ ತುಕ ಶಾಂತ ಸಿಸ್ ಒಂಜಿ ಪದ ಪನ್ಲೆ, ಒಂಜಿ ಪದ ಇತ್ತೆ ಸೆಂಟೆನ್ಸ್ ಪನ್ಲೆ ಐಕ್ ಯಾನ್ ಪದ್ಯ ಇತ್ತನ ಪನ್ಪೆ. ಸಂಪುಲ ಪನ್ಲೆ ತುಕ ಅಪಗ ಒಂಜಿ ಪದ್ಯ ಒಂಜಿ ಜೋಡಿಸೋದಕ್ಕಪ್ಪ ಒಂಜಿ ಸೆಂಟೆನ್ಸ್ ಪನ್ಲೆ. ಬಾನು ಭೂಮಿ ಗಗನ ಅಂಚ ಮಳೆ ಅಂಚ ಒಂಜಿ ಪನ್ಲೆ ಪದ. ಅಪಗ ಯಾನ್ ಐಕ್ ಇತ್ತಿನ ಪದ್ಯ ಇತ್ತನ ಪನ್ಪೆ ಗೊತ್ತಿತ್ತನ. ಶೈಲೇಶ್ ಅವರು ತಿರ್ಗೊಂದುಂಡಾ? ಹೌದಾ? ನೆಂಚಿನಾಯಿನಿ ಶ್ರುತಿ ಇಪ್ಪಡ ಅಲ್ಲೇನು ಕಟ್ಟು ಮಲ್ಪೊಚ್ಚಿ ಒಂತೆ ಕಮ್ಮಿ ಸೇ ಶ್ರುತಿ ಉಂಡೆಜ್ಜಂದು ಗೊತ್ತುಜ್ಜಿ ಸಂಪು ಪದ್ಯ ಉಂಡು. ಶ್ರುತಿ ನಿಲ್ಲದೆ ಶ್ರುತಿನ ಸರಿ ಮಲ್ಪೆರ ಆಪುಜಿ ಮಾರ್ರೆ ಅವೇ ಬಂಗ. ಸೈಲೆಂಟ್ ಲೈವ್ ಪನೊಂದುಲ್ಲೆರ್ ಇಜ್ಜಿ ಇಜ್ಜಿ ಸೈಲೆಂಟ್ ಇಜ್ಜಿ. ಇಂಚರ ಇಂಚರ ಪಂಡೆ ಇಂಚರವೇ ಇಂಚರವೇ ಚೆಲ್ಲಿದ ಚೆಲುವಲ್, ಇಂಚರವೇ ಇಂಚರವೇ ಚೆಲ್ಲಿದ ಚೆಲುವಲ್ಲಿ. ಕೃಷ್ಣ ಕೃಷ್ಣ ಅವ್ರು ಬಂದ್ರು ಹಾಯ್ ಅಂತ ಹೇಳಿ. ಹಾಯ್ ಕೃಷ್ಣ ಅವರೇ, welcome. Krishna ಅವರೇ ಚಾನಲ್ ಇದೆಯಾ? ಸಂಪತ್ ಡುಮ್ಮಿ. ಅವ್ವ ಡುಮ್ಮಿಗೆ ಪದ್ದಿಜ್ಜಿ, ಡುಮ್ಮಿ ಪದ್ದಿಜ್ಜಿ. ಮಲ್ಲಿಗೆ ಮಲ್ಲಿಗೆನಾ? ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ. ಶೈಲು ಬ್ರೋ ಬಂದು ಬಾರಿ ಆರೆನ್ನೇರು ಶೈಲೇಶ್ ಬ್ರೋ ಮೊಕಲ ಎಂಚಿನ ಕರ್ಮ ಅಂತ. ಅದೇ ಬಾನ್ವಿಸಿಸ್ ಮಲ್ಲಿಗೆ ಅಂಡ್ ನೆಕ್ಸ್ಟ್ ನೆಕ್ಸ್ಟ್ ಬರಡು ಪದ ಬರಡು ಬಾನ್ವಿಸಿಸ್ ಪೊಕ್ಕಡೆ ಕುಸಲ್ಗ್ ನವಿಲೆ ನವಿಲೆ ಪಂಚರಂಗಿ ನವಿಲೆ ಜಿಗಿಸೋ ಅತರಂಗಿ ನವಿಲೆ ಶಾಂತಬಾಯಿ ಸಾಂಗ್ ಪಲ್ಲೆ ಪನೊಂದಿಲ್ಲೇರು ಉಲ್ಲೆ ಬರೋದು ನಾವು ಮಂದಾರ ಸಿಸ್ ಬರ್ತೀರಿ ಬಲೆ ಬಲೆ ಮಂದಾರ ಸಿಸ್ ಎಂಗಲ್ಲ ವೈರಲ್ ತಾರು ಲೈವ್ ದಾರು ಮಂದಾರ ಸಿಸ್ ಬರ್ತೀರಿ ಬಲೆ ಬಲೆ ಮಂದಾರ ಸಿಸ್ welcome ಇರಿಗ ಹಾಯ್ ಮಂದಾರ ಸಿಸ್ ಪನೊಂದಿಲ್ಲೇರು ಬಾನ್ವಿ ಸಿಸ್ ಬಾಯ್ ಅವೇ ಓಕೆ ಓಕೆ ಶೈಲೇಶ್ ಅವರೇ thank you so much live ಬಂದು ಸಪೋರ್ಟ್ ಮಾಡ್ತೀನಿ ಈಗಿನ ಲೈವ್ the timings ಪಂಜಾರ್ ಶೈಲೇಶ್ ಪೂಜಾರಿ ಅವರೇ ಒಂದು ಟೈಮಿಂಗ್ಸ್ ಹೇಳಿ ನಿಮ್ಮ ಲೈವ್ ಇದ್ದು. ಶಾರದಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, thank you Sharada sis. Birthday wishes ಬರೋದುಂಡು, ಕಾಲ್ ಬರೋದುಂಡು. ಓಕೆ ಓಕೆ ಬಾಬ್ಲಿ ಅಕ್ಕ thank you so much. ಇಲ್ಲ ಈತ ಪೋರ್ತ ಲೈವ್ ಬಂದು ಸಪೋರ್ಟ್ ಮಾಡ್ತೀನಿ, thank you. Shan ಇರೇನ ಒಂಜಿ ಸಾಂಗ್ ಉಪ್ಪಡು ಪನೊಂದುಲ್ಲೇರು. Shanta sis hi, Bhanvi sis hi, Sampu hi ಪನೊಂದುಲ್ಲೇರು. Super supporting ಅಲ್ಲಿದ್ದಾರೆ ಶಾರದಾ ಸಿಸ್. ಬೇಗ ಬಲೆ ಬೇಗ ಬೇಲೆ ಮಲ್ಪು ರಾಜೇಶ್ ನೆರುವಿ ಇತ್ತ ಲೈವ್ ಎಂಟು ಬೇಲೆ ಬಕ್ಕ ಒಂಜಿ ನಾನೊಂಜಿ ಪತ್ನಿ ಪತ್ನಿ 15 ನಿಮಿಷ ಒಲ್ಲೆ ಬಬ್ಲೆಕ್ಕ ಐದಕ್ಕ ಬೇಲೆ ವರದ ಚಾ ತಿಂಡದ ಪುರಾತನು. ಸೂಪರ್ ಸಪೋರ್ಟ್ ಉಲ್ಲೇರು ಶಾರದಾ ಸಿಸ್. ಹೋಯ್ ಪನೊಂದುಲ್ಲೇರು ಪೂರ ಒಟ್ಟಿಗೆ ಲೆತ್ತೀನಿ ಯಾನ್ ಬಿಸಿ ಉಲ್ಲೆ. ಓಕೆ ಓಕೆ ಮಲ್ಲೇಜಿ ಮಲ್ಲೇಜಿ. ಹೇಮಂತ್ ಆಯ್ ಪನೊಂದುಲ್ಲೇರು, ಹೇಮಂತ್ ಶ್ರೀನು ಅಂತ ಹೇಳಿದ್ರೆ ಚಾಂಡೆ ಮಂದರ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನೋಡಿ ಪಿನ್ನಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಚಾಂಡೆ ಚಪಾತಿ ಪನೊಂದುಲ್ಲೇರು ವೈಶು ವೈಶು ವೈಶು. ಈ ಬೆದರು ಬೊಂಬೆಗೆ ಜೀವ ಬಂದಿರುವ ಹಾಗಿದೆ, ಹುಚ್ಚು ಹೆಚ್ಚಾಗಿ ಹೋಗಿ. ಚಾಂಡು ಚಪಾತಿ ಶಾರಸಿ ಸಪೋರ್ಟಿಂಗ್ ಅಲ್ಲಿ ಚಾಂಡಿ ಶಾಂತ ಸಿಸ್ಮ ಇರೆಗದಾದೆ ಅರೆಗೂರ್ದು ದೋಸೆ ಸಂಪತ್ತಿಗೆ ದಾದನ್ ಪಂತಿನೇ ಸಂಪತ್ತು ತಿಂದ್ರೆ ರಾಗ ರಾಗ ರಾಗನ ರಾಗ ರಾಗನ ರಾಗವು ರಾಗದಿಂದ ತಂದನ ತಾಳದಿಂದ ತಿಲ್ಲಣ ಸೇರಿಕೊಂಡು ಎಲ್ಲನ ಪ್ರೀತಿಯಿಂದ ನೋಡೋಣ. ಅಲ್ಲಿ ರಾಗ ಗಾಣ್ ಪದ್ಯ ಬೇತ ಬೇತ ಕೂಡ ಪದ ಬರಡು ಒಂಜಿ ಪದ ಪಲ್ಲೆ ನಾನು ಒಂಜಿ ಪದ್ಯ ಬಂದ್ಬೇಕು. ಎಂಕ್ ಸಜ್ಜಿಗೆ ಬಜಿಲ್ ವಾ ಸೂಪರ್ ತಿಂಡಿ ಸಜ್ಜಿಗೆ ಬಜಿಲ್ ಸಿಸ್ಸಿ ರೆಗದಾದೆ ಎಂಕುಂದಿ ಚಪಾತಿ ಹತ್ತು ಎಂಕ್ ಇಡ್ಲಿ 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 ಇಲ್ಲಿ ಶಾಂತ ಸಿಸ್ಸು ಪದ ಪಾಡ್ಲೆ ಒಂಜಿ ಒಂಜಿ ವರ್ಡ್ ಪಾಡ್ಲೆ ವರ್ಡ್. ಚಪಾತಿ ಪಂದು ದಾಯೆ ತೆಲಿಪುನು ಮಂದ ದಾವೆ ದಾಯ ತೆಲಿಪು ಶ್ರೀನಿ ಯಾನಿ ಏರು ಈರಿ ಏರು ನಲೆ ಗೊತ್ತುಂಡ ಮಾರ ಶ್ರೀನುಗು ಅಂತ್ಯಾಕ್ಷರಿ ಅಂದಂದ ಅಂತ್ಯಾಕ್ಷರಿ. ಒಳಗೆ ಸೇರಿದರೆ ಗುಂಡು ಸಾಂಗ್. ಒಳಗೆ ಸೇರಿದರೆ ಗುಂಡು ಹುಡುಗಿಯಾಗುವಳು ಗಂಡು ಬಿಸಿಯಾಗಿದೆ ನಶೆಯೇರಿದೆ ಮಿತಿ ಮೀರಿದೆ ಜೋಪಾನ ಹೇ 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 ಹೇ. ಆನ್ ಮಳೆ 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 ಓ ಮಳೆ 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 ಗಗನದಲ್ಲಿ ಗುಡುಗಿನ ತನನ ಅವರ್ಚ ಅವರ್ಚ ಬೇತೆ ಮಳೆ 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 ನಿಂತು ಹೋದ ಮೇಲೆ ಹನಿಯೊಂದು ಮೂಡಿದೆ ಮಾತೆಲ್ಲ ಮುಗಿದ ಮೇಲೆ ದನಿಯೊಂದು ಕಾಡಿದೆ. ಶ್ರುತಿನ ಮೊಬೈಲ್ ನಾಡುವ ನಾಡ್ಲಿ ಬ್ರೋ ತಿಕ್ಕುವೇರು ಅಂದಂದು ಶ್ರುತಿ ಮೂಲ್ ತಿಕ್ಕುಜೇರು ಶ್ರುತಿ ಮೂಲ್ ಪೂರ ತತ್ತು ತತ್ತದ ಪೋನುಂಡು ಶ್ರುತಿ ತಿಕ್ಕುಜೇರು. ಲಾನಾ ಲಾನಾ ಲಾ ಬಾಬ್ಲಕ್ಕ ಲಾ ಲಲ್ಲ ಲಾ ಲೈ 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 ಲಾ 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 ಲೈ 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 ಲಾ ಲಾ. ಶಾಂತ ಸಿಸ್ ಸೂಪರ್ ಬರೋದಿಲ್ಲೇರು ದುರ್ಗಾ ಆಗುವರು ಗುಂಟು ಕೊಂಡು ಒಂದು ಮಾನ ಪದ್ಯ ಪದ್ಯ ಒಡೆ ಚಿಗುಸೋ ಬರೋದಿಲ್ಲೇರು ಒಡ್ಡೆ ಚಿಗಿಸೋ ಬರೋದಾದಿ ಶೈಲೇಶ್ ಬ್ರೋ. ಮಾಲಶ್ರೀ ಅವು ಬೊರ್ಚಿ ಮಾಲಶ್ರೀ ಮೈ ಬೈ ಬೈದೋಲು ಮೇ ಮಾಲಶ್ರೀ ವೇಟ್ ಮಾಡ್ಬಿನಿಗೆ ಎಂಚಿನ ಕರ್ಮ ಬಿಟ್ಟು ರಾಜೇಶ್ ಬನೋಡ ಆರು ಉಲ್ಲೇರಿ ಅವಳು ಆರು ಅವಳು ಉಲ್ಲೇರು ಟಿವಿ ತಗೊಂಡುಲ್ಲೇರು ಶಾಂತ ಸಿಸ್ವಾ ಮನದುಲ್ಲೇರು ಮೂರ್ತಿ ಅವರು ಎಂತದ ಮೂರ್ತಿ ಅವರು ಎಂತ ಯೋಚನೆ ಮಾಡುದು ವೈಶು ಮನದುಲ್ಲೇರು ವೈಶುನ ಅಮ್ಮಯ್ಯ ಹೇಮಂತ್ ಶಾನ್ ಪೋಪೆಯ ಮನದುಲೆ ಉದ್ರದ್ರೆ wow song thank you thank you. Shanta sis ಸಂಪು ಅಂತ ಹೇಳ್ತಾ ಇದಾರೆ. ಮೂರ್ತಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಸಂಪು ಏಪಲೆಂಕ್ ಪನಿಯರೆ ಪನ್ಪರ್ ಪನೊಂದುಲ್ಲೇರು ಓಯೇ ಓ ಪಂಡ್ರ ಅನ್ಪಿನಿ ದಾಯ ಸಂಪು ಯಾನ್ ಪೋಪುಜಿ ಬಾನ್ವಿ ಸಿಸ್ ಜೆತ್ತರ ಬಂದು ಬಾನ್ವಿ ಸಿಸ್ ಉಲ್ಲೇರಾ ಮಂದರ್ ಸಿಸ್ ಯಾ ಬಂದಿಲ್ಲ ಲಲ್ಲ ಆ thank you thank you ಮೂರ್ತಿ ಅವರೇ. ಲಾಲಿ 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 ಶ್ರೀ ಚಕ್ರಧಾರಿಗೆ ಶಿರವಾಗಿ ಲಾಲಿ ರಾಜೀವ ನೇತ್ರನಿಗೆ ರಮಣೀಯ ಲಾಲಿ. ಶಾಂತಕ್ಕ ದುರ್ಗಕ್ಕ ಸಾಂಗ್ let ಆಪುಂಡು ಮೆಸೇಜ್ ಸಾಂಗ್ ಲೇಟ್ ಆಪುಂಡು ಮೆಸೇಜ್ ನೊಂದಿಲ್ಲ ಬರೋದಿಲ್ಲ ಬರೋದಿಲ್ಲ ಒಂದು ಪದ್ಯ ಐಟ್ ಅವು ಖಾಲಿ ರಾಗ ಪನ್ಪಿನಿ ಬರೋದಿಲ್ಲ ದಾದ let message ದುರ್ಗಕ್ಕ ಒಂಜಿ ನಿಮಿಷ ಹೇಮಂತ್ ಸಮಾಧಾನ ಸಮಾಧಾನ ಹೇಮಂತ್ ಸಮಾಧಾನ ಆನ್ ಆಂಡ ಹೇಮಂತ್ ಶಾರದ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you Sharad sis. Mandara ಗೋಂತೆ song ಪಲ್ಲೆ ದಾದಿ ಶಾರದ್ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ವೈಶುನ ಅಮ್ಮ ನಂದೊಂದು ವೈಶುನ ಅಮ್ಮನ ಬರ್ತ್ಡೇನಿ ಅವು ಇನ್ನು ವೈಶು ಶಾಲೆ ಪೋತಲ್ಲ ಇನ್ನು ವೈಶುನ ಅಮ್ಮ ಬೈದೀನಿ. ಆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಮಾ ಶಾರದಾ ಸಿಸ್. ಎನ್ನ ಲೈವ್ ಉದಯ ಪೂಜಾರಿ ಪಂದು ಏರ್ ಬರ್ಪಿನಿ ಮಾರೆ ನಿಕ್ಲೆ ಗೊತ್ತಾ ಇಜ್ಜಿ ಗೊತ್ತುಜಿ ಉದಯಣ್ಣೆತ್ತವು ನಮ್ಮ ಮೊಲ್ತ ಉದಯಣ್ಣೆತ್ತವು ಬರ್ಪಿನಿ ಸಾಂಗ್ ಎಡ್ಡೆ ಹಾಕೊಂಡು ಏಮಂತ ಪನೊಂದುಲ್ಲೇರು ಶಾಂತ ಸಿಸ್ ಮರ್ಲು ಜೋರಾತು ಪನೊಂದುಲ್ಲೇರು. ಅಯ್ಯೋ ಇರನಿ ಎಂಚಲೆಪ್ಪುನು ಎರೆನಿಯೇ ಎರೆನಿ ಎಂಚಲೆಪ್ಪುವಾರು ಅರೇನ ಅರೇನ ಒಂದು ಶ್ರೀವಿದ್ಯೆ ಶ್ರೀವಿದ್ಯಾ ಅರ್ನ ಪುದರ್ Srividya. Duty of Kudla song super thank you thank you ಕುಡ್ಲದವರೇ thank you. Shanta sis Mandara ಪನೊಂದುಲ್ಲೆ ಮಂದಾರನ ಪದ್ಯನ ಮಂದಾರ ಪುಷ್ಪವು ನೀನು ಸಿಂಧೂರ ಪ್ರತಿಮೆಯು ನೀನು ಗಂಧರ್ವದ ರಾಣಿ ರಾಣಿ ರಾಣಿ. ಅವು ಮಂದಾರ ಸಿಸ್ ಡೆಡಿಕೇಟ್ ಮಾಡ್ತೀನಿ ಅಂಕುಲವೇ ಪದ್ಯನ್. ಗಾಳಿಪಟ ಆಕಾಶ ಇಷ್ಟೇ ಯಾಕಿದೆಯೋ ಈ ಭೂಮಿ ಕಷ್ಟ ಆಗಿದೆಯೋ ಅವು ಖಾಲಿ ಪದ್ಯತೆ ಗಾಳಿಪಟಣ ಪಟ್ಟ ಪಟ್ಟ ಹಾರೋ ಗಾಳಿಪಟ ಇದು ಹಕ್ಕಿಯಲ್ಲ ಆದ್ರೆ ಆರ್ತೈತಲ್ಲ ಇದು ಗೂಳಿಯಲ್ಲ ಆದ್ರೆ ಕೊಂಬೈತಲ್ಲ ಬಾಲ ಇದ್ರೂನು ಕೋತಿಯಲ್ಲ ಪಟ ಪಟ ಹಾರೋ ಗಾಳಿಪಟ. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Okay bye sis thank you thank you Kudla beauty of Kudla. ನೀವು ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ. ರಾಗೋಡು ಕಾಣಾರೆ ಆಪುಜಿ. ಅಯ್ಯೋ ಶೈಲೇಶ್ ಬ್ರೋ. ಶಾರದಾ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಮ್ಮತ್ ಅಂದಂದು ಗಮ್ಮತ್ ಗಮ್ಮತ್ ಇನಿ ಗಮ್ಮತ್ ಬರ್ತಾರೆ ಅತ್ತೆ. Okay sis bye thank you thank you Sharada sis thank you so much. ಇನಿ ದಾದ ಗಮ್ಮತ್ ಇನಿ ಕೋರಿಗೆ ಕೋರಿ ಶಾನ್ ಈರು ಸಾಂಗ್ ಪಲ್ನೆ ತುಕ ಈನ ಟ್ಯಾಲೆಂಟ್ ಒಂದೊಂದು ಆರು ಲೈವ್ ಮಲ್ಪೊಡು ಮಾರ್ಯಾರೆ. ಕುಡ್ಲ ಹಾಯಿ ಒಳಗೆ ಸೇರಿದರೆ ಗುಂಡು ಮರಳು ಕಟ್ಟುವರು ಎಲ್ಲರೂ ಪನೊಂದುಲ್ಲೇರು. ಹಾಯ್ ಕಪ್ಪು ಸಿಸ್ ಬತ್ತೀರಿ ಅಲ್ಲಿ ಹೇಮಂತ್ ಕಪ್ಪು ಸಿಸ್ ಬತ್ತೀರಿ. ಹಾಯ್ ಕ್ಲಾಸ್ಟರ್ ಸಿಸ್ ಎಂಚೊಲ್ಲರು ಮಂದಾರ ಬತ್ತಿರು ಸೈಡ್ ಬುಡ್ಲೆ ಪನೊಂದುಲ್ಲೇರು. ಮಂದಾರ ಸಿಸ್ನ ಡೈಲಾಗ್ ತುಲೆ ನೀ ಬೇತೇನೆ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ cluster sis thank you cluster sis live ಮತ್ತೆ ಸಪೋರ್ಟ್ ಮಲ್ಪನೇಕ್. ಕೊಡಗಿನ ಕೋಳಿ ಆ ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡಲು ಬಂದ ಪಾತರದವಳ ಮದ್ದಳೆ ನುಂಗಿತ್ತ ತಂಗಿ ಕೊಡಗನ ಕೋಳಿ ನುಂಗಿತ್ತ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಸಂಧ್ಯಾ ಸಿಸ್ ಮತ್ತೆ ಸುಂದ್ರಪ್ಪ ಹಾಯ್ ಪನೊಂದುಲ್ಲೇರು ಏರಿ ಸುಂದ್ರಪ್ಪೆ ಬೈತೀನಿ ಓಲು ಸುಂದರಪ್ಪ. ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಕಪ್ಪು ಒಂದು ಉರ್ದು ಪನೊಂದುಲ್ಲೇರು ದಾದಿ ಮಂತ್ರ ಅರ್ಥನೇ ಆಪುಜಿ ಕಾಯ್ ಕಪ್ಪು ಸಿಸ್ ಪನೊಂದುಲ್ಲೇರು ಶಾಂತ ಸಿಸ್ ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಂಕ್ಲ ಮಾತ ಇಜ್ಜಿದ ತೂ ಅಂದೆ ಪಾಡುನು ಎಂಕ್ ಮಾತ ಇಜ್ಜಿದ ಟಿವಿಡ್ ಪಾಡುನಾ ಪನೊಂದುಲ್ಲೇರು ಎಂಚಿನಿ ಶಾಂತ ಸಿಸ್ ಎಂಚೊಲ್ಲರ್ಕೆ ಏನೊಂದುಲ್ಲೇರು ಕಪ್ಪು ಸಿಸ್ ದೂರ ಪೋತೀನಿ ಕಪ್ಪು ಸಿಸ್ ಅಂದ್ ಮಸ್ತಿ ಇಜ್ಜರತೆ ಕ್ಲಾಸ್ ಸಿಸ್ ದೂರ ಪೋಯಿ ನೀರು ಮರ್ಲು ಹೇಳ್ಬೇಡಿ ನಾವು ಸಮ ಇದ್ದೇವೆ. ಹೌದೌದೌದು ಅದೌದು ಸಮ ಇದ್ದೇವೆ ಸಮ ಇದ್ದೇವೆ ನಾವು ನಾವು ಪದ್ಯ ಹೇಳುದು ಅಷ್ಟೇ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಸಂಧ್ಯಾ ಸಿಸ್ ಮತ್ತೆ ಹೇಮಂತ್. ಕಪ್ಪುನ್ ಟಿವಿಡ್ ಕಪ್ಪುನು ಟಿವಿಡ್ ಆಪುಂಡೇ ಇಜ್ಜೆರಡು ಅದೇ ಹೇಮಂತ್ ಹೆಂಗ್ ಗೊತ್ತಾಪುಜಿ ಹೇಮಂತನ ಸೂಪರ್ ಪಣದಿಲ್ಲ ಶಾಂತ ಸಿಸ್ ಶಾಂತ ಸಿಸ್ಮಾ ಅಂತ ಹೇಳ್ತಾ ಇದ್ದಾರೆ ಮಂದಾರ ಸಿಸ್. ಶಾಂತ ಕವು ಸಾಂಗ್ ಪಲ್ನೆ ಓಯೇ ಸೂಪರ್ ಸಿಸ್ಮಾ ಹೇಮಂತ್ ಹಾಯ್ ಪನೊಂದುಲ್ಲೇರು ಕ್ರಾಸ್ಟ ಸಿಸ್ ಮಂದಾರ ಸಿಸ್ ಇರ್ ಗ್ರೇಟ್ ಏ ಪನೊಂದುಲ್ಲೇರು ಅಂದಂದ್ ಗ್ರೇಟ್ ಸತ್ಯ ಶಾಂತ ಮಂದಾರ ಸಿಸ್ ಶಾಂತ ಸಿಸ್ ಕಪ್ಪು ಸಿಸ್ ಮಾತೆಲ್ಲ ಗ್ರೇಟ್ ನಿಜವಾದ. ಕೊಡಗಾನ ಕೊಡಗ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಪಾನ ನುಂಗಿತ್ತ ಈ ಸಂಪುಲ ಬೇತೇನೆ ವೌ ಹೇಮಂತ್ ಪನೊಂದುಲ್ಲೇರು ಶಾಂತ ಸಿಸ್ ಬಾಯ್ ಪನೊಂದು ಓಕೆ ಬಾಯ್ ಹೇಮಂತ್ ಪೋಪಿನಾ ಓಕೆ ಓಕೆ ದಾಯ ಸಂಪುಕೇನೊಂದುಲ್ಲೇರು ಯಾನ್ ಪೋಪುನು ಪನೊಂದುಲ್ಲೇರು ಶಾನ್ ಕೊಡಪನ ನುಂಗಿತ್ತ ನೋಡವ್ವ ತಂಗಿ ಕೊಡಪನ ನುಂಗಿತ್ತ ಅಂದ್ ಪನೊಂದು ಶಾಂತ ಸಿಸ್ ಯಾನ್ ಹಿಂದಿ ಲೈವ್ ಪೋಪಿನ ಅಂದ್ ಊ ಕ್ರಾಸ್ಟ ಸಿಸ್ ಇತ್ತು ಹಿಂದಿ ಲೈವ್ ಪೋಪಿನ್ಗೆ ಸೌಖ್ಯ ಕಪ್ಪು ಸಿಸ್ ಈರ್ ಎಂಚ ಉಲ್ಲರ್ಕೇನೊಂದುಲ್ಲೇರು ಶಾಂತ ಸಿಸ್ ಸಂಪುನ ನಾಯಿ ಓಡಿಸಿತ ನೋಡವ್ವ ದುರ್ಗಾ ಸಂಪುನ ನಾಯಿ ಓಡಿಸಿತ ಮಂದರ ಸಿಸ್ ಎಡ್ಡೆ ನಾವು ಎಂಚಿನ ಪದ್ಯ ಮಂದರ ಸಿಸ್ನ ಇರೆಗೆ ತುಳು ಬರ್ಪುಜ ದುರ್ಗಾ ಅಕ್ಕ ಇಜ್ಜಿ ಎಂಕ್ ತುಳು ಬರ್ಪುಜ ಯಾನ್ ಕನ್ನಡ ಪಾತೆರ್ನು ಯಾನ್ ಹಿಂದಿ ಪಾತೇರ್ ಅಲೆ ಯಾನ್ಲ ಕ್ರಾಸ್ಟ ಸಿಸ್ ಅಕ್ಕ ನನ ಯಾನ್ಲ ಹಿಂದಿಗೆ ಪೋಪಿನಿ ನಿಕ್ಲೆ ಯಾನ್ ತುಳು ಪಾತೆರ್ಡಲ ಅರ್ಥ ಆಪುಜಿ ಪಂಡ ಚಾಂಡೆ ಕಪ್ಪು ಸಿಸ್ ದಾಯಿಗೆ ಶಾಂತ ಸಿಸ್ ಮಾ ಪನೊಂದುಲ್ಲೇರು ಮಂದಾರ ಸಿಸ್ ಪನೊಂದುಲ್ಲೇರು ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು ಕಪ್ಪು ಹಾಯ್ ಪನೊಂದುಲ್ಲೇರು ಸಂಪತ್ ರಂಜಿತ್ ಮನೋಹರ್ ಅವ್ರು ದಾನೆ ಬೊಲ್ಪು ಬೀಡಿ ಕಟ್ಟೆರೆ ಇಜ್ಜ ಅಂದಂದು ಬೀಡಿ ಕಟ್ಟೆರೆ ಉಂಡಿಯೇ ಬೀಡಿ ಕಟ್ಟೆರೆ ಪೂರ ಇರಕ್ಕೆ ಕಟ್ಟೆರ್ದಿತ್ತು ಬೀಡಿ ಕಟ್ಟುನೆ ನಾನು. ರಾಜೇಶ್ ಮನೋಹರ್ welcome ನಿಮ್ಗೆ. ಶಾಂತ ಸಿಸ್ ಅವು ಪಕ್ಕಿ ಹತ್ತು ಮಾರ್ರೆ ಅವು ಗಾಳಿಪಟ ಅಂದಂದ ಅವು ಪದ್ಯ ಅವು ಒಂದೀರ್ ಪದ್ಯ ತೂತುಜಾರ ಆಪ್ತ ಮಿತ್ರದ ಪದ್ಯ ಅವು ಗಾಳಿಪಟ ಈರ್ ತೂತುಜಾರ ಇದು ಹಕ್ಕಿ ಎಲ್ಲ ಓ ಆಂಡೆ ಕಪ್ಪು ಸಿಸ್ ಕೇನೊಂದುಲ್ಲೇರು ಆಂಡ್ ಈರ್ನ ಆಂಡೆ ಶಾಂತ ಸಿಸ್ ಎರೆಗ್ ಎನ್ನ ನೆನೆಪಿಜ್ಜಿ ಇಜ್ಜಿ ಎಂಕ್ಲೆ ಮಾತಿರ್ಲಿ ನೆನೆಪುಂಡಿಯೆ ಕ್ರಾಸ್ಟ ಸಿಸ್ ಎಂಗುಲ್ ಪ್ರೀತಿ ಸಿಸ್ಗಳ ಕೇಂದ ಕ್ರಾಸ್ಟ ಸಿಸ್ ಬರಿಜ್ಜೆರ ಐಕ್ ಪ್ರೀತಿ ಸಿಸ್ ಬಂಡೇರಿತ್ತೆ ನನ್ನ ಬರ್ಪುಜೆರ್ಗೆ ಕ್ರಾಸ್ಟ ಸಿಸ್ ಬಂಡೇರು. ದುರ್ಗಾ ಪೋರ್ಚುಗೀಸ್ ಭಾಷೆ ಪಾತೇರ್ ನಂದಂದು ಯಾನ್ ಮೊಕ್ಲೆ ಮೇರೆಗ್ ಹೇಮಂತ್ ಅರ್ಥನೇ ಆಪುಜಿಗೆ ಯಾನ್ ತುಳು ಪಾತೇರ್ ಹೌದಾ ನೆಂಚ ಈರ್ ಬೈದುಜರ ಲೈವ್ಗು ಏರ್ನಲ ದಾಯಿ ಕೋಪನ ಕಪ್ಪು ಸಿಸ್ ಶಾಂತ ಸಿಸ್ ಯಾನ್ಲ ಸಂಪು ಬೇತ ಲೈವ್ ಪೋಪಿನಿ ಅಂದಂತು ಸಂಪುಲ ಕಪ್ಪು ಸಿಸ್ಲ ಬೇತ ಲೈವ್ ಪೋಪಿನಿ. ಶ್ರೀ ಏಪಲ ತುಳು ಪಾತೇರ್ನು ಇನಿ ಇಂಗ್ಲಿಷ್ ಪಾತೇರೊಂದುಲ್ಲೇರು ಅಂದಂದು ಇನಿ ಇಂಗ್ಲಿಷ್ ಪಾತೇರ್ನು ಪುಟ್ಟು ಪರ್ಬದ ಎಡ್ಡೆಪ್ಪು ಸಿಸ್ ಪನೊಂದುಲ್ಲೇರು ಬಬ್ಲ ಕಿರೆಗ್ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಗೆ. ದುರ್ಗಾ ಸಿಸ್ ಇಟಾಲಿಯನ್ ಪಾತೇನು ಒಬ್ಬದೇವ್ರು ಯಾರು ಕರ್ದಿಂಚ ಏತು ಭಾಷೆ ಪಾತಿರೋದಿಲ್ಲ ಪೋರ್ಚುಗೀಸ್ ಇಂಗ್ಲಿಷ್ ಇಟಾಲಿಯನ್ ತುಳು ಪಾತಿರಂತೆ ಕರ್ದಿಂಚ ಹೆಂಗೆ ಕನ್ಫ್ಯೂಸ್ ಆಪುಂಡು ಮಾರ್ರೆ ಯಾನ್ ಓ ಭಾಷೆ ಪಾತೆರಿ ಅಂದ ಕಪ್ಪು ಸಿಸ್ ಪನೊಂದುಲ್ಲೇರು ಕಪ್ಪು ಪಂದ್ ತೆಲ್ತೊಂದುಲ್ಲೇರು. ನಾನು ಯಾನ್ಲ ಲೈವ್ ಎಂಡ್ ಮಲ್ಪುನು ಒಂಜಿ 5 ನಿಮಿಷ ಬೊಕ್ಕ ಲೈವ್ ಎಂಡ್ ಎನ್ನ ನೋಡಿ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಸಂಪುಡಕೇನ್ಲೇ ಪನೊಂದುಲ್ಲೇರು ಸಂಪು ಪನೋಡು ಸಂಪು ಇತ್ತೆ ದಾದಿತ್ತಲ ನೀರ್ ಪನೋಡು ಇತ್ತೆ ಹೇಮಂತ್ಗೆ ದಾದಾ ಆತಂಡಿನಿ ಅವ್ವೆ ಹೇಮಂತ್ಗೆ ದಾದಾ ಆತಂಡ ನಿಂಗೆ ಗೊತ್ತಾಪುಜಿನಿ ಹೇಮಂತ್ ದಾದಾ ಆತಂಡಿ ಇರೆಗ್ ಬಾನ್ವಿ ಲೈವ್ ಉಂಡತೆ ಬಾನ್ವಿ ಸಿಸ್ ಲೈವ್ ಎಕಡೆ ಇತ್ತಂಡು ಯಾನ್ ತೂಯಿ ಎಕಡೆ ಶಾನ್ ಓಲುಲ್ಲ ನೇಲೆರೆ ಉಂಡ ನನ ಪನೊಂದುಲ್ಲೇರು ದಾದಾ ಆತಂಡು ಕಪ್ಪುಗು ಸಂಪು ಪನೊಂದುಲ್ಲೇರು. ಇಚ್ಚಿ ದಾಲ ಆತ ಜತೆ ಕಪ್ಪು ಸಿಸ್ ಆರು ವಿಡಿಯೋ ಮಲ್ಪೆರೆ ಪೋತಿನ ಅಂದತೆ ಇಜ್ಜಿ ಬೇಲೆ ಉಂಡು ಎಂಕ್ ಸಂಪ ಬೇಲೆ ಉಂಡು ಎಂಕ್ಲೆ ನನ್ನ ಬೇಲೆ ಉಂಡು ನಿನ್ ದೊಂಬು ಕಾಯ್ದಲತ್ತ ಇನಿ ಬೇಲೆ ಉಂಡು ಎಂಕ್ ದಾಲ ಗೊತ್ತುಜ್ಜಿ ಪನದುಲ್ಲೇರು ಮಂದಾರ ವೈರಲ್ ಬಾರಿ ಕಷ್ಟ ಆಪುಂಡು ಶಾಂತ ಸಿಸ್ ನದಿ ವೈರಲ್ ಲೈವ್ ಬಾರಿ ಕಷ್ಟ ಆಪುಂಡು ಶಾಂತ ಸಿಸ್ ಮಲ್ಲೆಜಿ ಮಲ್ಪುಲೆ ಸಿಸ್ ಒಂಜಿ ಡಬ್ಲ್ಯೂ ಎಚ್ ಮಲ್ತದಿಲೆ ಒಂಜಿ ಚಾನಲ್ ಮೋನ ಆಪುಡತಿ ಇತ್ತೆ ಮಾ ವೈರಲ್ ಉಂಡತ ಆಂಡ್ ಎನನ್ ಒಡೆ ದಿಂಗು ನಾನು ಕಲಿಯುಗ ಕಲಿಯುಗ ಆಡುನು ಆನೆನು ಒಡೆ ಅವು ಪದ್ಯ ಪದ್ಯ ಆಡು ಆಣೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ ಆಡಲು ಬಂದ ಪಾತರದವಳ ಮದ್ದಳೆ ನುಂಗಿತ್ತ ತಂಗಿ ಕೊಡಗಾನ ಕೋಳಿ ನುಂಗಿತ್ತ ಏತ್ ಶೋಕು ಅವು ಪದ ಒಂಜಿ ಪಂತಿರತ್ತೆ ಶಾಂತ ಸಿಸ್ ಇಂದಿರ ಅಕುಲೇನ ನೆರಡೆ ಕೇಂದ್ ಕೇಂದ್ ಕೆಬಿಟ್ ನೆತ್ತೇರು ಬರ್ಪುಂಡು ಪನೊಂದುಲ್ಲೇರು ಸಿಸ್ ಇಂದಿಲ ಇವು ಶೋಕು ಅವಳು ನಮ್ಮ ಏರ್ ಅಂದ್ ಗೊತ್ತಾಪುಜಿ ಜಾಲಿ ಜಾಲಿ ಅವೊಂದು ಮಾತ್ರ ಅಲ್ಲ ನೆರಡೆ ಕೇಂದ್ ಕೇಂದ್ ಕೆಬಿಟ್ ನೆತ್ತೇರು ಬರ್ಪುಂಡು ಶಾನ ನೇಲುನ ಬಲ್ಲನು ಬೇಲೆನೆ ಬುಡ್ಲೆ ಕೊಡಕ್ ವಿಡಿಯೋ ಮಗ ಅಂತ ಹೇಳ್ತಾ ಇದ್ದಾರೆ. ಕೊಡಕ್ video hi welcome Kodak ಅವರೇ, welcome. Like ಲೈವಿಗೆ ಒಂದು ಲೈಕ್ ಕೊಡಿ. Okay okay done, but I am not third class ನನ್ನ ಮಗ. ಓ ಅದೆಂತ ಹಾಗೆ ಕೊಡಕ್ ಅವರೇ welcome, ನಿಮ್ಗೆ welcome. Thank you so much Kodak ಅವರೇ, thank you. ಅವಂದು ಮಂದಾರ ಸಿಸ್ ಪನೊಂದುಲ್ಲೇರು ಬೇಲೆ ಉಂಡು ಸಂಪು ಶಾನ್ ಬಾಯ್ ಅವೆ ಪೋಪಿನಯಾನ್ ಪನೊಂದುಲ್ಲೇರು. ಓಕೆ ಅಂಚನೆ ಲೈವ್ ಎಂಡ್ ಮಲ್ಪೆ ಮಾತಿರಿಗ್ಲ thank you so much. ಲೈವ್ಗೆ ಬತ್ತದು ಎಂಕ್ ಸಪೋರ್ಟ್ ಮಾಡ್ತೀನಿ ಮಾತಿರಿಗ್ಲ thank you so much. ಎರೆಗ್ಲ ಪದ್ಯಕ್ಕೆ ಇಷ್ಟ ಇಜ್ಜಿಡ ಬೇಜಾರ್ ಮಲ್ಪೊಚ್ಚಿ ಅಂಚನೆ ದಾಲ ಪದ್ಯಡ್ ದಾಲ ರಾಗ ಶ್ರುತಿ ಅವು ಪೂರ ತಪ್ಪಿತ್ತಂಡ ಕ್ಷಮೆ ಉಪ್ಪಡು. ಅಂಚನೆ ಮಾತಿರ್ಲ ಎಂಕುಲು ಪೂರ ಕುಸಲ್ಗೋಸ್ಕರ ಪಾತಿರ್ನು ಏರ್ಲವಿನ ಒಂದೇ ತೊನೊಚ್ಚಿ ಐಕ್ ಏರ್ಲ ಬೇಜಾರ್ ಬೇಜಾರಾವೊಚ್ಚಿ ಮಾತ್ ಏರ್ಲ ಲೈವ್ ಬತ್ತ ಸಪೋರ್ಟ್ ಮಲ್ಪಲೆ ಎಲ್ಲೆಲ್ಲ ಎಲ್ಲೆಲ್ಲ ಎನ್ಮಾಂಟೆ ಕಾಂಡೆ ಲೈವ್ ಉಂಡು. ಶಾಂತ ಸಿಸ್ ಚೂರು ಉಂತುಲೆ ಇತ್ತೆ ಎಂಡ್ ಆಪುಂಡು. ಮಂದರ ಸಿಸ್ ಬಾಯ್ ಸೂಪರ್ ಆತಂಡ song. Thank you thank you Mandara sis. Okay ಯಾನ್ ಬಲಿಪುವೆ ಎನಡ ಎರೆಗ್ಲ ಬೇಜಾರಾಂಡ ಸಾರಿ ಜಿಜ್ಜಿ ಶೈಲೇಶ್ ಬ್ರೋ ಬೇಜಾರಾತು ಜೀರ್ಲ ಕುಸಲ್ ಪತಿರೆ ಎಂಗುಲ ಕುಸಲ್ ಪತಿರೆ. ಓಕೆ ಮಾತೆರ್ಲ ಅವಿನ ಕುಸಲ್ ದೆತೊಲ್ನೆ ಏರ್ಲ ಅವಿನ ಗಾತಿಗೆ ದೆತೊನೊಚ್ಚಿ ಅಂಚ. Thank you ಕ್ರಷ್ಟ sis, thank you so much ಕ್ರಷ್ಟ ಸಿಸ್. ಈ ಲೈವ್ ಬತ್ತು ಸಪೋರ್ಟ್ ಮಲ್ದಿನಿ ಅಂಚನೆ ಪೂರೆಗ್ಲ ಶಾಂತ ಸಿಸ್ ಮಂದರ ಸಿಸ್ ಸಂಪತ್ ಮಾತೆರ್ಗ್ಲ ಶೈಲೇಶ್ ಪೂಜಾರಿ ಬಾನ್ವಿ ಸಿಸ್ ಮಾತೆರ್ಗ್ಲ ಏರ್ ಪೂರ ಬತ್ತರ ರಂಜಿತ್ ಬೊಕ್ಕ ಏರ್ನ ಪೂರ ಪುದರ್ ಪಂದಿಜಿ ಏರ್ಲ ಬೇಜಾರ್ ಮಲ್ಪೊಜಿ ಸಿಂಪಲ್ ರಂಜಿತ್ ಹೇಮ ಸಿಸ್ ಬೊಕ್ಕ ನಲ್ಲ ಮಸ್ತ್ ಜನ ಶಾರದಾ ಸಿಸ್ ಗೀತಾ ಸಿಸ್ ಬೊಕ್ಕ ನಮ್ಮಿ ಸಿಸ್ ಅಂಚ ಮಾತ ಮಸ್ತ್ ಪೂರೆಲ್ಲ ಉಲ್ಲೇರ್ ಅಕ್ಲೆ ಪೂರ ಬೊಕ್ಕ ಶ್ರೀಧರ್ ಬ್ರೋ ಮಾತೆರ್ಗ್ಲ thank you so much. ಏರ್ಲ ಬೇಜಾರ್ ಮಲ್ಪೊಚ್ಚಿ ಅಂಚ ನಮ್ಮ ನಿಮ್ಮ ಭೇಟಿ ಮತ್ತೆ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ. ಅಲ್ಲಿಯವರೆಗೂ ಖುಷಿಯಾಗಿರಿ. ಓಕೆ ಬಾಯ್, ಮತ್ತೆ ಸಿಗುವ ಬೇರೆ ಲೈವ್ ಅಲ್ಲಿ. ಎಂಕು ಒಂಜಿ ಅವಕಾಶ ಉಂಡು ಸಂಪು ಉಪನೊಂದಿಲ್ಲ ಅಂದೆ. Okay bye bye Sampath 44. Thank you thank you Sampath, thank you so much ಮಾತಿರಿಗ್ಲ. ಮಾಯಲೋಕದ ಪನುಡ ಅದೇ ಮಾಯಲೋಕದ ಪನುಡು ball super super star ಅಂತ ಹೇಳಿದೆ. Okay okay bye bye tata tata. Okay okay bye bye ಮಕ್ಕ ತಿಕ್ಕ ಬೇತಲ ಇವುಡು. ಓಕೆ.